ಪರ್ಬದ ಪಿಲಿ ದುಂಬರಡು ಪರ್ಬದ ಪಿಲಿ ದಯಮಲ್ತು ದುಂಬರಡು ವೇದಿಕೆ ದುಂಬರು ತ್ರೀ ಟೂ ಒನ್ ಗೋ. ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಮೊಕ್ಲೆಗಳ ಜೋರ್ದ ತಾಟಿಪರ ಡಿಡಿ ತಂಡಗೆ ಮಾತಾ ಫಿಲಿಕ್ಲೆಗ್ಲ ಸೊಲ್ಮೇಲು ಅಂಚನೆ ಅಲ್ಪೆತ್ತಿನಂಚಿನ ತಾಸೆದಕ್ಲೆಗ್ಲ ಸೊಲ್ಮೇಲ್ ಸಂದತ ಮತ್ತೊಂದಿಲ್ಲ ಇಡೀ ತಂಡಗೆ ಸೊಲ್ಮೇಲ್ ಸಂದತ ಮತ್ತೊಂದಿಲ್ಲ. ಈ ತಂಡದ ಪ್ರದರ್ಶನದ ಬಗ್ಗೆ ಈ ತಂಡದ ಈತು ಪುರ್ತುದ ಈ ಪುರ್ಲುದ ಪಿಲಿ ದಾದ ಈ ವೇದಿಕೆ ಡಾಕಲ್ ತುಜುಪಾದ ಕುರಿಯ ನಮ್ಮ ಮಣ್ಣದ ಕಲೆನು ಐತ ಬಗ್ಗೆ ನಮ್ಮ ತೀರ್ಪುಗಾರರ ಕೆನ್ನಂಚಿನ ಪುರ್ತು ನಮ್ಮೊಟ್ಟಿಗೆ ತುಳುನಾಡದ ಪ್ರತಿ ಆಚಾರ ವಿಚಾರ ಸಂಪ್ರದಾಯಕ್ಕೆ ಕಲೆ ಕಾದುಪ್ಪಡ ಜಾನಪದ ಕ್ರೀಡೆಗಳ ಆದುಪ್ಪಡ ತನ್ನ ಜಾನಪದ ಕಲೆಕಲೆಗಳ ಆದುಪ್ಪಡ ನೆಕ್ ಮಾತಾಯ್ಕಲ ಒಂಜಿ ಕನ್ನಡ ಇತ್ತು ನಾವು ಮಾಸ್ಟರ್ ಕೆ ಪೇಜವರ್ ಸರ್ ಅಂಚಾದ ಈ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಸರ್ ಅನ್ರಾಗ್ ಇರೆಗ್ಲ ಸೊಲ್ಮೇಲು ಕುಂಪಲತೆ ಅಂದ್ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಕರೆಕ್ಟ್ ಬಾರಿ ಪುರ್ಲ ಆತಂಡೆ ಒಂದು ವಿಶೇಷ ಪನ್ಪುಣ್ ಬಂದಾಂಡ ರಂಗ್ ಬಾರಿ ಅಡ್ಡಂಡು ಐಟ್ಲ ಆ ಪರ್ತಿಡ್ ಪಾರ್ದ ಮಂಡೆ ಪಿಲಿ ನಲ್ತನದೆ ಅಪ್ಪೆ ಪಿಲಿ ಅತ್ತ ಮಂಡೆ ಪಿಲಿ ನಲ್ತನದೆ ಆ ಅವು ಆತ ಸುಲಭಜ್ಜಿ ಆ ಪರ್ತಿರ್ ಪತ್ತಾರ ಅದೇ ಬಂಗವರುಡು ಆರು ರಂಗ್ ಪಾಟ್ನಾರು ಅವನು ಬಾರಿ ಪುರ್ಲುಡು ನಗತ್ತುಜಿ ಅಂಕಲ್ ದೂರ ಹೊಡ್ದು ಅವು ಅಲ್ಪರ್ದ ಎಂಟ್ರಿ ಆನಾಗ ಅವು ಸ್ಪ್ರೇ ಆತಿನ ಅಂದೆನ್ನಿ ಅಂಕಲ್ ಈ ಪಟ್ಟೆ ಸ್ಪ್ರೇ ಆತಿನದ ನಮ್ಮ ಕೈತಲ್ ಬಣ್ಣ ಗೊತ್ತಾಂಡು ಪರ್ತಿದ ಎಫೆಕ್ಟ್ ಎಂದು ಬಾರಿ ಪುರ್ಲಾತನು ಬೊಕ್ಕ
ನಡೆ ಬಕ್ಕ ಪೌಲ ಎಡ್ಡಂಡು ದಯಕ್ಕೆ ಕೆಂಡ ಕುಲ್ತು ಪೌಲ ಪಾಡರೆ ಬಾರಿ ಬಂಗ ಅದು ಸುಲಭದ ಬೇಲೆ ಅತ್ತವು ಬಾರಿ ಬಂಗದ ಬೇಲೆ ಕುಲ್ತು ಕೆಲವೇರು ಒಂಜಿ ಮಗುಲು ಪೌಲ ಪಾಡ್ದಿರಿ ಅವು ಬಾರಿ ಪುರ್ಲ ಆತಂದ್ರೆ ಮುಡಿ ಒಂಜಿ ಯಾರು ಎದುರು ಬತ್ತುಂತದ ಎಂಗ್ರೆ ಒಂಚೂರು ಅಡ್ಡ ಅಣ್ಣ ಅಣ್ಣಲ್ಲಿ ತೊಂದರೆ ಹಚ್ಚಿ ಅಣ್ಣಲ್ಲ ಸರಿ ಮಗುಲು ಬಾಕಿದಾಗ ತೂತೇರಿ ಒಂಜಿ ಪರವಾಗಿ ಒಂದು ಹಾಕಿದೇರು ಒಂಜಿ ಬರಿಟೆ ಪೋತನ್ನೆಲ್ಲ ಹಾಕಿದೇರಿ ಕಿನ್ನಿ ಪಿಲಿತ ಬೇಲೆ ಅಡ್ಡೆ ಹತ್ತನು ಬಕ್ಕ ಚಿಟ್ಟೆ ಚೂ ಆಯ್ತಾ ಚಿಟ್ಟೆ ಚೂರು ಕಿಲ್ಲಿ ಕೈತಲ್ ಆತನ್ನಲ್ಲ ಎಡ್ಡ ನಲಿಕೆ ಮಲ್ತಿದ್ದೀರ ಆಯ್ತಾ ಒಂದು ಎಡ್ಡಂಡು ಬಕ್ಕ ಬ್ಲ್ಯಾಕ್ ಪಿಲಿ ಭಯಂಕರ ಇರ್ನ ಆ ಸ್ಟ್ರೆಂತ್ಗೆ ಒಂಜಿ ವರ್ಷ ಅಂದು ನನ್ನೊಂದು ಅದೊಂದು ಕೇಂಡ ಬ್ಲ್ಯಾಕ್ ಪಿಲಿ ಇರ್ನ ಆ ಮೋನೆ ಉಂಡತೆ ಈಗಲೇ ದೂರೋಡ್ತು ನಂಗೆ ಮಾಸ್ಕ್ ಪಾಡ್ದಲಾಗ ತೋಜಿಡು ಬಕ್ಕ ಈರು ಬಕ್ಕ ತೂವೆ ಬಕ್ಕ ಈರಲ್ಪೋದು ಕುಲ್ನಾಗ ಎಂಚ ಮಲ್ಪುಳ ಗೊತ್ತಾನ ಒಂದು ಮಾಸ್ಕ್ ಹತ್ತು ಮೋನೆ ಬಂದು ಅವೊಂಜಿ ಡಿಫ್ರೆಂಟ್ ಆದ ಕನೆಯರ ಪ್ರಯತ್ನ ಬೈದೇರಿ ನಮ್ಮ ಏರು ರಂಗು ಪಾಟ್ನಾರು ಅರೆಗ್ಲ ಮಲ್ಲ ಸುಲ್ಮೇಲು ಬಕ್ಕ ತಾಸೆ ಬಕ್ಕ ಕ್ಲಾರಿನೆಟ್ ಸೋಕ್ ಬೈದನ ಮಗ ದೇಪಂಡ ನಿಕುಲು ತರಡ ಅಕುಲು ತರಡ ನಿಕುಲು ಹತ್ತ ಅಂಚೇರಿ ಹಿಡ್ದವ್ರ ಯಾನೆ ಯಾಕಂದ್ರೆ ರೀತಿಲ್ಲ ಪನೊಂದಿಲ್ಲ ನಿಕುಲುದಾದ ಮಲ್ಪೋರ ಡೋಲ ಅವಡು ತಾಸೆ ಅವಡು ಕ್ಲಾರಿನೆಟ್ ಅವಡು ನಿಕುಲು ಎಂಚ ನಲಿಪೋರ ನಿಕ್ಕಲ್ ನಿಮಿತ್ತ ಅಕುಲು ಡಿಪೆಂಡ್ ಆದ ಪೋಡು ಅಕುಲು ನೆಲ್ತಿದಾಗ ನಿಕುಲು ನಲಿಪೋಣ ಅಂಚೆ ಹಿಡ್ದವ್ರ ಬೇರೆ ಸೋಕು ಬಿಡದಾರೆ ಮಾತಾಡಿಲ್ಲ ಸೊಲ್ಮೇಲು ಕೆ ಪೇಜವರ ಮೇರೆಗೆ ಆಯ್ತು ಒಟ್ಟಿಗೆ ಇನಿ ವೇದಿಕೆದ ಮೆತ್ತು ಪಿಲಿಕುಲು ಒಂಜಿ ನಮ್ಮ ಜಿಲ್ಲೆದ ಒಂಜಿ ಪ್ರಸಿದ್ಧವಾದಂಚಿನ ಗಂಡು ಕಲೆ ಎಂದು ಪಡಲಿ ಆಂಡ ನಮ್ಮ ಇಡೀ ಕರಾವಳಿದ ಗಂಡು ಕಲೆ ಅವು ಯಕ್ಷಗಾನದ ಬೇತೆ ಬೇತೆ ಮಜಲ್ನ ಆಯ್ತು ಒಟ್ಟಿಗೆ ಅವು ಯಕ್ಷಗಾನದ ವೇದಿಕೆ ಎತ್ತು ನಾಡ ಐಕ್ ವಿಶೇಷ ರಂಗು ಬೋಡು ನಾಡ ಐಕ್ ಕದ್ರಿ ನವೀನ ಶೆಟ್ರು ಬೋಡು ಪ್ರತಿ ನಮ್ಮ ಪುರಾಣದ ಕಥೆಗಳು ನಂಗೆ ತೆರೆಯೋಡು ನಾಡ ವಾರಬೋಡು ಅಥವಾ ಒಂಜಿ ನಾಟಕ ಸೃಷ್ಟಿ ಆವಡು ನಾಡ ಐಕ್ ಅರ್ನ ಮಲ್ಲ ಸಹಕಾರ ಇಡೀ ತುಳುನಾಡು ಡಾಕ್ಲೆ ಗುರ ಜೋರ್ದ ತಾಟಿದ ಮಾದಿಗಿನ ಕೊರ್ಕ ಬಾಗಿಂದ ಬಂದಾಗ ಅಕ್ಲೇರ್ದವರ ನಮ್ಮ ಸಂಸ್ಕೃತಿ ದುಂಬು ಪೋಂದುಂಡು ನನ್ನ 100 ವರ್ಷ ಗೋರಿ ಉಂಡು ಕದ್ರಿ ನವೀನ ಶೆಟ್ರು ಈ ತಂಡದ ಬಗ್ಗೆ ದಾದ ಬಂತ SKB ಟೈಗರ್ಸ್ ಕುಂಪಲ ಎಂಕುಲು ಮೂಲು ಈ ವೇದಿಕೆ ಹಿಡ್ಕೊಳ್ಳೊಂದು ಆಮೆ ಹಿಡಿದು ಈಮೇಕ್ ಬರ್ಪಿನಂಚಿನ ನಿಕೆಲ್ನ ತಂಡಂದು ಇನೇ ಎಂಕುಲು ಎದುರುಡು ತಾಸೆದ ಕುಲಿತೇರೆ ಐದು ಪಕ್ಕ ಬರ್ಪಿನಂಚಿನ ಪಿಲಿಕುಲು ಐತ ಪಿರವುಡು ಲಟ್ಟೆದ ಮಿತ್ತು ಉಂತುದು ಜಂಡೆ ಬೀಜೊಂದು ಬೈದಿನಂಚಿನ ಆ ಒಂಜಿ ಶೈಲಿ ಮೂಲು ಈಮೆ ಇಟ್ಟು ನಮ್ಮ ವಿಡಿಯೋಗ್ರಾಫರ್ನ ಕುಲಿತ್ತಂಡ ಆ ವಿಡಿಯೋ ಮಿನಿ ದೆತ್ತಂಡ ನಿಜ ಜೀವಂತ ಪಿಲಿಯೇ ಜಂಡೆ ಬೀಜೊಂದು ಬೈದಿನ ಅನುಭವ ಕೋರುಂಡು ಬಾರಿ ಪೊರ್ಲುದ ಒಂಜಿ ನಮ್ಮ ಜಾತಿ ಪಿಲಿಯಿಂದ ಬಂದ್ಬು ಜನ ಬಾರಿ ಪೊರ್ಲುದ ಆ ಒಂಜಿ ಜಂಡೆ ಬೀಜುನಂಚಿನ ಒಂಜಿ ಪೊರ್ಲು ಆ ನಿಖಿಲ್ನ ಎಂಟ್ರಿ ಡೇ ನಿಖಿಲೆಗೆ ಐಕದಾಲ ಅಂಕ ಇಜ್ಜಿಡಲ್ಲ ಜಂಡೆ ಮೆರವಣಿಗೆ ಅಂಕ ಇಜ್ಜಿ ವೇದಿಕೆಗೆ ಬತ್ತಿ ಬೊಕ್ಕ ನಿಖಿಲ್ನ ನೃತ್ಯ ನೆನಪುರ ತೂಪಿನಿ ಆಂಡ ಒಟ್ಟು ಅಂದಾಗ ನಿಕ್ಲೆನ ಜಂಡೆ ಮೆರವಣಿಗೆ ಬಾರಿ ಪೂರಕ ಆದಿತ್ತಂಡು ಬೊಕ್ಕ ಲಟ್ಟೆದ ಜವಣೇರು ಆಮೇಲೆ ತುಂಬೊಂದಿನ ಕುಲ್ಪೂರ ಮುಂಡಾಸ್ ಕಟ್ಟೊಂದಿನ ಜವಣೇರು ಅಕ್ಲೆಗ್ಲ ಒಂಜಿ ಅಭಿನಂದನೆ ಒಂಜಿ ಪಿಲಿತ ಒಂಜಿ ಅಕುಲ ಸೀರಿಯಸ್ ಆದ ಅಕುಲ ಒಂಜಿ ಸಮವಸ್ತ್ರಡೆ ಇತ್ತೇರು ತುಲೆ ಐಡ್ದು ಬೊಕ್ಕ ಮಾತಾ ಪಿಲಿಕ್ಲೆಗೆ ಬೀಲ ಉಂಡು ತುಲೆ ಪ್ರೇಕ್ಷಕರ ಗಮನದ ಈದವರ ತೂಲೆ ಕುಂಪಲದ ಪಿಲಿಕ್ಲೆಗೆ ಬೀಲ ಉಂಡು ಬಜ್ಜಿ ಬೀಲ ಮಾತ್ರ ಬೀಲಡು ಗೊಂಡೆಲ್ಲ ಉಂಡು SKB ಟೈಗರ್ಸ್ ಕುಂಪಲ ಮೊಕ್ಲೆಗಳ ಜೋರ್ದ ತಾಟಿಪರ ಡಿಡಿ ತಂಡಗೆ ಮಾತಾ ಪಿಲಿಕ್ಲೆಗ್ಲ ಒಂಜಿ ಪಿಲಿತ ಪುಂಡುಡು ಏಪಲ ಅಪ್ಪೆ ಪಿಲಿ ಮಾತ್ರ ಒಪ್ಪುಡು ಅಂಡ ಈ ಪಿಲಿತ ಪುಂಡುಡು ಅಮ್ಮೆ ಪಿಲಿಲ ಸುರುರ್ದು ಆ ಕೇರಿ ಮುಟ್ಟ ಇತ್ತು ಅಪ್ಪೆ ಪಿಲಿಲ ಅಮ್ಮೆ ಪಿಲಿಯ ಐಡ್ದು ಬೊಕ್ಕ ಅಲ್ಲ ಒಂಜಿ ಪಿಲಿಕ್ಕೆ ವಿಶೇಷವಾದ ಪರ್ತಿ ಅಂಟಾದೆ ನಿಜ ರೋಮನೆ ಮೈಟ್ ಉಂಡ ಪಿಲಿತ ರೋಮದ ಲೆಕ್ಕನೆ ತೋಜುನ ಒಂಜಿ ಪ್ರಸ್ತುತಿ ನೆಟ್ ನಮ್ಮ ಸ್ಪರ್ಧಾ ನಿಯಮಡ್ ಬಣ್ಣಗಾರಿಕೆ ಕುಣಿತ ಸಂಪ್ರದಾಯ ಹಿಮ್ಮೇಳ ಧರಣಿ ಮಂಡಲ ಅಕ್ಕಿಮುಡಿ ಹಾರಿಸುವುದು ಕಪ್ಪು ಹುಲಿ ತಾಯಿ ಹುಲಿ ಹಾಗೂ ಶಿಸ್ತು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಗಮನಗೆ ದೀಪಿನ ದಾತ್ರ ಈ ನಮ್ನೆದ ಒಂಜಿ ಕ್ರಿಯಾಶೀಲತೆ ಒಂದು ಸ್ವಾಗತಾರ್ಹ ನಿಜ ಪಿಲಿಯೇ ಬತ್ತಿನ ಸಾಂಪ್ರದಾಯಿಕ ರಂಗ್ಲ ಪಾಟ್ರೆ ಗೊತ್ತುಂಡು ನಿಖಿಲೆಗೆ ಒಂಜಿ ತಂಡಡ್ ಒಂಜಿ ಪಿಟ್ಟಿ ಪಿಲಿ ಇತ್ತಂಡ ಐಕ್ ಮಾತ್ರ ಚಿಟ್ಟೆ ಪಾಡುಡು ಪನ್ಪಿನಂಚಿನ ಆ ಸಂಪ್ರದಾಯದ ತಿರ್ಲುಲ ಈ ತಂಡದ ಕೆಲೆ ಗೊತ್ತುಂಡು ಒಂದು ಗೊತ್ತಾಪು ನಮಗೆ ತೂನಗನೆ ಆ ಪಿಟ್ಟಿ ಪಿಲಿಕ್ಕೆ ಮಾತ್ರ ಚಿಟ್ಟೆ ಅಂದೀತೇರಕು ಐದು ಬೊಕ್ಕ ಮಂಡಲ ಅಭ್ಯಾಸ ಬಾರಿ ಪೊರ್ಲುಡು ಮಲ್ತೀರ ಆ ಕಾರನ್ ಜಪ್ಪವನ ಅವು ಒಂಜಿ ಕ್ಲಾಕ್ ವೈಸ್
ಜಪ್ಪ ಒಂದು ಬರ್ಪಿ ನಾವು ಟೈಮಿಂಗ್ ಅವು ಅಭ್ಯಾಸ ಎತ್ತಿನ ಮಾತ್ರ ಬರಿಯರೆ ಸಾಧ್ಯ ಬೊಕ್ಕ ಲಾಸ್ಟ್ ದ ಅಕೇರಿದ ಸುತ್ತದ ನಿಕೆಲ್ನ ಅವೊಂಜಿ ಅಕೇರಿದ ಸುತ್ತದ ನಲಿಕೆ ಬಾರಿ ಪೊರ್ಲಾತಂಡು ಐದು ಬೊಕ್ಕ ಸಾಮಾನ್ಯವಾದ ಮಂಡೆ ಪಿಲಿ ನಡುಟೋರ ಮಂಡೆ ಪಾಡ್ದು ಬೊಕ್ಕ ಮಂಡೆ ದೆತ್ತದ ಟೊಪ್ಪಿ ಪಾಡ್ದು ನಲಿಪುನ ಕ್ರಮ ಇರುವ ನಿಮಿಷಲ ಮಂಡೆ ಪಾಡ್ದು ಮಂಡೆ ಪಿಲಿ ನಲ್ದಿನ ಈ ಟೀಮದ ವಿಶೇಷ ಬೊಕ್ಕೊಂಜಿ ಕೆಬಿ ಪಾತೆರ ನೆಟ್ಟು ಸ್ಪರ್ಧಾ ನಿಯಮಡ್ ಪರ್ಬದ ಪಿಲಿ ಇಂದುಂಡು ವೇದವ್ಯಾಸ ಕಾಮತೇರು ಈ ವರ್ಷದ ಚಾಂಪಿಯನ್ ಪಿಲಿ ಏರೆಂದು ನಿರೀಕ್ಷೆ ಇರಲಿಲ್ಲ ಅದಕ್ಕೆ ಪರ್ಬದ ಪಿಲಿ ಇಂದು ಪ್ರತ್ಯೇಕ 2 ನಿಮಿಷದ ಅವಕಾಶ ಉಂಟು ಬ್ಲಾಕ್ ಟೈಗರ್ಗೆ ಬೇತನೆ ಅವಕಾಶ ಉಂಟು ಬ್ಲಾಕ್ ಟೈಗರ್ ವಿಭಾಗ ಬೇತನೆ ಉಂಟು ಅಂಚಾದ ಪರ್ಬದ ಪಿಲಿಕ್ಕೆ ನಿಕುಲು ಬೇತನೆ ಪಿಲಿನ ಜಪ್ಪ ಅವಡು ಈ ಸೂಚನೆ ತಂಡದ ಕಲೆ ದುಂಬೆ ಎಂಕುಲು ಕೊಡ್ದಿತ್ತ ಐಟು ದಾಯ ಬದಲಾವಣೆ ಆಂಡೆಂದು ಗೊತ್ತಿಜ್ಜಿ ಐಕೊಂಜಿ ಅವಕಾಶ ಎತ್ತಂಡು ಐದು ಬೊಕ್ಕ ನಳಿನೇರ್ನ ಪಾತೆರ ಬೊಕ್ಕರ ಬನ್ಪೆ ಒಂದು 15 ತಂಡಲ ವೇದವ್ಯಾಸರ್ನೇ ತಂಡ ಬೇತ ಕಡೆ ಟಾಪಿನಂಚಿನ ಸ್ಪರ್ಧೆಲೆಗ್ಲ ನಿಕುಲು ಪೋವಡು ಇನಾಮ್ ಗೆಂದೋಡು ಅವಳು ಲೋಪ ಮಲ್ಪರೆ ಬಲ್ಲಿ ಒಂಜಿ ಎಲ್ಯ ಲೋಪ ಪನ್ಪೆ ಲೋಪದಾಲತ್ತವು ನಿಖಿಲ್ನ ಅಗ್ಗೇರಿದ ಆ ಫಿನಿಶಿಂಗ್ ಟೈಮ್ ಉಂಡತ್ತ ನಿಕುಲು ಏಪವರ 20 ನಿಮಿಷ ಆಯ್ಜಿಂದ ಕಾತೊಂದಿತ್ತು ಲೆಕ್ಕ ಗೊತ್ತಾಪುಂಡು ಯಾನೊಂಜಿ ಕಲಾವಿದೆ ಹೆಂಗ್ ಗೊತ್ತಾಪುಂಡು ಏಪ ತಾಸೆದಕ್ಕಲು ಉಂತಾವೇ ನಿಕುಲು ಒಂಜಿ ವೇಳೆ 19 ನಿಮಿಷ 15 ಸೆಕೆಂಡ್ಗೆ ಮಿನಿ ಆ ಪೀಕ್ ಉಡುಪುನಾಗ ಉಂತಾದಿತ್ತಂಡ ನಿಖಿಲಿಗೆ ಅದ್ಭುತವಾಯಿನ ಚಪ್ಪಾಳೆ ಪ್ರೇಕ್ಷಕರಿಗೆ ಬೈದು ಸೊಲ್ಮೆಲು ಶ್ವೇತ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಐತ ಒಟ್ಟಿಗೆ ಇನಿ ಈ ವೇದಿಕೆ ಈತ ಪಿಲಿಕುಲುಲ್ಲ ಅಂಚ ಈ ವೇದಿಕೆ ಉಂತು ನಂಚಿನೊಂಜಿ ಕಾರ್ಯಕ್ರಮ ಆಕ್ಲೆಗೆ ದಿಕ್ಕಿರುಂದಾಂಡ ಐಕ್ ಮಸ್ತ್ ವೇದಿಕೆ ಸೃಷ್ಟಿ ಮಂತ್ ಕೊರ್ನಂಚಿನ ಶ್ವೇತ ವೆಂಕಟೇಶ್ ಭಟ್ನೊಟ್ಟಿಗೆ ಪ್ರತಿ ಪಿಲಿತ ತಂಡದೊಟ್ಟಿಗೆ ಆರ್ಲ ಒಂಜಿ ಪಿಲಿ ಅದು ಉಪ್ಪು ನಂಚಿನಾರು ಅಂಚಾದ ಈ ಪೊರ್ತುಡು ಈ ತಂಡದ ಬಗ್ಗೆ ಇಲ್ಲೊಂಜಿ ರಡ್ಡು ಪಾತ್ರ ನಮ್ಮ ಸಂಸ್ಕೃತಿ 100 ವರ್ಷ ಗೊರಿಯುಂಡು ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಈ ತಂಡ ಸಾಂಪ್ರದಾಯಿಕವಾದ ಎಂಚೊಪ್ಪಡು ಒಂದು ಪಂಡದ ತೋಜಾದ ಕೊರ್ನ ಈ ತಂಡ ಅಂತ ಪಂಡ್ರೆ ಅನ್ನು ಬಯಕುವೆ ಪ್ರತಿ ಒಂಜಿ ನೆಟ್ ಪಿಲಿಕಲೆಗ್ಲ ಬೀಲ ಇತ್ತನ ಒಂಜಿ ತಂಡದ ಸುರುತ ತಂಡ ಬಣ್ಣ ಒಂದೇ ತಂಡ ಕುಣಿಕೆ ಬಾರಿ ಎಡ್ಡೆ ತಂಡ ತಾಸೆದಾಕುಲು ಹಿಡ್ದು ಟ್ರಂಪೆಟ್ ಡೋಲ್ ದಾಕುಲು ಬಾರಿ ಡೋಲ್ದಾರ್ ಬಾರಿ ಎಡ್ಡೆ ಒಂದೇಟ್ ಮಲ್ತ ಹೊಂದಿದ್ದೇವೆ ಬಾರಿ ಇನ್ವಾಲ್ವ್ಮೆಂಟ್ ಟ್ರಂಪೆಟ್ ದಾಕಲ್ನಲ್ಲ ಬೊಕ್ಕ ನವನೀತ್ ಸರ್ ಬಂದ್ಲೆಕ್ಕನೆ ಸುರುಟು ಬರ್ಪಿನ ಒಂಜಿ ಜಂಡೆ ಮೆರವಣಿಗೆ ಬಾರಿ ಹೋಗುತ್ತಂಡು ಹಿಡ್ದು ಬೊಕ್ಕ ಆ ರೋಮದ ಪಿಲಿ ಅವು ಬಾರಿ ಹೋಗುತ್ತ ಒಂದು ತಂಡೋಡು ಎಂಗ್ಲ ಇನ್ನಿತ ವೇದಿಕೆ ಒಂದು ಶುರು ಇದರದ್ದು ಬೈದಿಜಿ ರೋಮದ ಪಿಲಿ ಬಾರಿ ಎಡ್ಡೆ ತಂಡು ಟೋಟಲಿ ಬಂದ್ಬಿಡಂದ ಸಾಂಪ್ರದಾಯಿಕವಾದ ಬಾರಿ ಫುರ್ಲುಡು ಮಲ್ದಾರು ಸೊಲ್ಮೇಲ್ ಸೊಲ್ಮೇಲು ನಮ್ಮ ತೀರ್ಪುಗಾರರಿಗೆ ಐತ ಒಟ್ಟಿಗೆ ಇಡೀ ತಂಡಕ್ಕೆ ಕುಡರ ಜೋರ್ದು ತಾಟಿ ಬರಡು ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಮೊಗ್ಲಿಗೆ ಈ ಕೂಟಾಗಿ ವೇದಿಕೆಗೆ ಬತ್ತದ ಪೊರ್ಲು ಮಂತು ಕೊರ್ನಕ್ಕೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ ವೇದಿಕೆಗೆ ಇನ್ನಿತ ನಮ್ಮ ಈ ಪೊರ್ಲುದ ಪುಗಾರ್ಥದ ಕುಡ್ಲದ ಪಿಲಿ ಪರ್ಬಗ್ ಹೊಸ ವೇದಿಕೆಗೆ ಒಂಜಿ ವಿಶೇಷ ಮೆರುಗು ಕೊರ್ರೆ ಐತ ಒಟ್ಟಿಗೆ ಇನಿಕ್ ಇಡೀ ತನ್ನ ಜೀವನನ ನಮ್ಮ ಹಿಂದೂ ಸಮಾಜಗೋಸ್ಕರ ಮುಡಿಪಾದಿದ್ದು ಹಿಂದೂ ಹೃದಯ ಸಾಮ್ರಾಟ್ ಪಂತನಂಚಿನ ಪುಗರ್ತಿನ ಪಡೆಯುವಂಚಿನ ನಮ್ಮ ಮಾತಿನೆಲ್ಲ ಮೋಕೆದ ಗತ್ತದ ನಾಯಕರು ಡಾಕ್ಟರ್ ಜಿ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರನ ವೇದಿಕೆಗೆ ಎದುಕೊಂಡುಲ್ಲ ನಿಖಲ ಮಾತಿನ ಜೋಡದ ಕೈತಾಟಿ ಅರ್ನೊಟ್ಟಿಗೆ ಪಡು ಅಂಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಕಚ್ಚೂರು ಮಾಲ್ದಿಕ್ ಕ್ಷೇತ್ರ ಇನಿಕ್ ಕೋರ್ದಬ್ಬು ದೇವರನ ಒಂಜಿ ಮೂಲ ಸ್ಥಾನ ಇತ್ತಿನ ಅವು ಕಚ್ಚೂರು ಮಾಲ್ದಿಕ್ ಕ್ಷೇತ್ರದ ಮುಖ್ಯಸ್ಥರ ಶ್ರೀಯುತ ಶಿವಪ್ಪ ನಂತೂರು ಅರೆಲ್ಲ ವೇದಿಕೆಗೆ ಗೌರವ ಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ ಮಾಜಿ ಉಪಾಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಮತಿ ಕಸ್ತೂರಿ ಪಂಜನ ಮೊಟ್ಟಿಗಳು ಅರೆಲ್ಲ ವೇದಿಕೆಗೆ ಗೌರವ ಪೂರ್ವಕ ದಿಕ್ಕುದೊಂದಿಲ್ಲ ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ತದ ಮುಖ್ಯಸ್ಥರ ಶ್ರೀಯುತ ಶಿವಾನಂದ್ ಮೆಂಡನ್ ನಮ್ಮೊಟ್ಟಿಗಳು ಅರೆಲ್ಲ ಈ ಪೊರ್ತು ವೇದಿಕೆಗೆ ಮೋಕೆಡ್ ಎದುಕೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಅಂಚನೆ ಸಹಕಾರ ಕೊಡದು ಆತು ಮಾತ್ರ ಹತ್ತು ಕುಡ್ಲದ ತಿಂಡಿ ತೆನಸನ ಯಪಗ್ಲ ಪೊರ್ಲು ಶುಚಿ ಅಂಚನೆ ಎತ್ತರ ಗೋನೈನ ಅಂಚನೆ ಒಂದು ಸಂಸ್ಥೆ ಅವು ಹೋಟೆಲ್ ಫುಡ್ ಲ್ಯಾಂಡ್ಸ್ ಮಂಗಳೂರು ನೆತ್ತ ಮಾಲಕರ ಅಂಚನೆ ಶ್ರೀಯುತ ಆಶೀಶ್ ಶೆಟ್ಟಿ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂದಿಲ್ಲ ಮಾತಾ ಬಿನಿರ್ಲ ವೇದಿಕೆಗೆ ಬತ್ತದು ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಮೊಕಲ್ನ ಈ ಪೊರ್ಲದ ಒಂಜಿ ಕೂಟಕ್ಕೆ ಬತ್ತದು ಈ ಕಾರ್ಯಕ್ರಮಕ್ಕೆ ಮೆರುಗು ಕೊರ್ನೈಕ ಅಕ್ಲಿಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಮಾತಾ ಪಿಲಿತ ಕಲಾಭಿಮಾನಿಲ್ನ ಪರವಾದ ಅಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಭಿನಂದನೆ ಸಲ್ಲಿಸೋಡೊಂದು ಕೇಳೊಂದಿಲ್ಲ ಐತ ಒಟ್ಟಿಗೆ ನಿಖಲ್ನ ಮಾತಿರಲ್ಲ ಜೋರ್ದ ಕೈತಾಟಿಲ ಬರಡು ಇಡೀ ತಂಡದ ಈ ಒಂಜಿ ಪೊರ್ಲದ ವೇದಿಕೆಗೆ ನಮ್ಮ ಈ ಕೂಟನ ಒಂದು ಮಂತಿನಂಚಿನ ನಮ್ಮ ಮೋಕಿದ ಶಾಸಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಅದೇ ರೀತಿ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೊಕ್ಲೆಲ್ಲ ವೇದಿಕೆ ಎದುಕೊಂದಿಲ್ಲ ಆ ಪಿಟ್ಟಿ ಬಿಲಿಕ್ಕೆ ಮಾತ್ರ ಚಿಟ್ಟೆಂದಿತ್ತಿರ ಐದು ಪಕ್ಕ ಮಂಡಲ ಅಭ್ಯಾಸ
ಬಾರಿ ಪೊರ್ಲುಡು ಮಲ್ತೀರ ಆ ಕಾರನ್ನು ಜಪ್ಪವನ ಅವು ನಮ್ಮ ಮಾತಿನ ಮೋಕ್ಯದ ಸಂಸ್ಥೆಯರಂದು ಪ್ರತಿಯೊಂದು ನಮ್ಮ ಕಾರ್ಯಕ್ರಮಕ್ಕೆ ಪರಿಸಾಯ ಮಾರ್ಗದರ್ಶಕರ ನಂಚಿನ ಬಹುಶಃ ಅರ್ನ ಪರಿಚಯ ನೀವು ವೇದಿಕೆ ಉಂಟು ನಮ್ಮ ಓಲ್ಲ ವೇದಿಕೆ ಉಂಟು ಮನ್ಪಡೊಂದಿಜ್ಜಿ ಎಕಡೆ ಪಂಡೆ ಹಿಂದೂ ಹೃದಯ ಸಾಮ್ರಾಟ್ ಡಾಕ್ಟರ್ ಜಿ ಕಲ್ಲಾಡ್ಕ ಪ್ರಭಾಕರ್ ಭಟ್ ನಮ್ಮ ಒಟ್ಟಿಗುಲರ್ ಓರ 6 ಮಂತಿನಂಚಿನ ಸೇವೆಗೋಸ್ಕರ ಜೋರ್ದ ಕೈತಾಟಿ ಮೂಲಕ ಮಾತೆರ್ಲ ಜೋಡ್ ಬಡದು ಕೋಡು ಐತೊಟ್ಟಿಗೆ ಈ ವೇದಿಕೆ ಒಂದು ರಡ್ಡು ಪಾತ್ರ ವಿನಂತಿ ಮಂತಂದುಲ್ಲ ಸರ್ ನಲಿಪನ ಕಾಲ ಪಾತ್ರ ಮಲ್ಲ ಅವಶ್ಯಕತೆ ಇಜ್ಜಿ ಅಂಡ್ಲ ನಮ್ಮ ಸಂಸ್ಕೃತಿನಿ ನಮ್ಮ ಧರ್ಮ ನಮ್ಮ ಜೀವನ ಮೌಲ್ಯಗಳನ್ನು ಒಳಿಪಾರಕ್ಕೋಸ್ಕರ ನಮ್ಮ ಸಂಸ್ಥೆಯಲ್ಲೂ ಈ ರೀತಿಯ ಕಾರ್ಯಕ್ರಮಗಳು ವಿಶೇಷವಾದ ವೇದವಾಸ ಕಾಮತೆರುವರಿ ರಾಜಕೀಯ ವ್ಯಕ್ತಿ ಅನ್ನೋಲ್ಲ ಧರ್ಮ ಮೂಲಡ್ ಬತ್ತನಂಜನ ವ್ಯಕ್ತಿ ಆ ಕಾರ್ಯ ಮಲ್ತೊಂಡುಲ್ಲೇರಿ ಮಾತಾಡಲ ವಿಜ್ಞಾಪನೆ ಬಜಿ ಪೀಲಿತ ವೇಷ ಪಾಟ್ನಕ್ಲು ಮಾತ್ರ ಪಿಲಿ ಆಪುನತ್ತೆ ಇಡೀ ಹಿಂದೂ ಸಮಾಜ ಪಿಲಿಯಾದ ಲಕ್ಕದೊಂದು ಅವಶ್ಯಕತೆ ಉಂಟು ಇನ್ನಿತ ಪರಿಸ್ಥಿತಿ ಮಾತಾಡಲ ಅರ್ಥ ಮಾಡ್ಕೊಂಡವ್ರಿಗೆ ಪಿಲಿಯಾಲೆ ಸಿಂಹಾಲೆ ಇಡೀ ದೇಶದ ಒರಿಪಾನಂಜನ ಮಲ್ಲ ಕೆಲಸ ಮಲ್ಪಲೆ ಮಾತಾಡಲ್ಲ ಆಯ್ತಾ ಒಟ್ಟಿಗೆ ಏನಕ್ಕೆ ಇಡೀ ತನ್ನ ಜೀವನ ನಮ್ಮ ಹಿಂದೂ ಸಮಾಜಗೋಸ್ಕರ ಮುಡಿಪಾದಿದ್ದು ಹಿಂದೂ ಹೃದಯ ಸೊಲ್ಮೇಲು ವೇದಿಕೆಗೆ ಬತ್ತಿನ ನಮ್ಮ ಬಿನ್ನೆರೆಗೆ ಹಾಕ್ಲಿಕ್ಕೆ ಕುಡೋರ ತಾಟಿದ ಮಾನದಿಕ್ಕಿಂತ ಕೊರೊಂದು ನಾ ದುಂಬಗೆ ಈ ವೇದಿಕೆದ ಮಿತ್ತು ಮಲ್ಲ ಮಲ್ಲ ಪಿಲಿಕುಲು ಬರ್ರಲ್ಲ ಐಗೋಸ್ಕರ ನಿಗುಲು ಕಾತೊಂದುಲ್ಲರ ಆಂಡ ಈ ಮಾತಾ ಪಿಲಿಕುಲು ಬರ್ಪನ ಒಟ್ಟಿಗೆ ಇನ್ನು ನಮ್ಮ ಈ ಮಣ್ಣದ ಒಂಜಿ ಸಂಸ್ಕೃತಿನ ದೆರ್ತು ಪತ್ತುನಂಚಿನ ವೇದಿಕೆ ಹೊಂದೊಂದ ಈ ವೇದಿಕೆದ ಮುಖಾಂತರ ನಮ್ಮ ಗತ್ತದ ಪಿಲಿಕುಲು ಇಡೀ ಲೋಕೋರ್ಮೆ ಒಂಜಿ ಪ್ರಖ್ಯಾತನ ಪಡೆಯುವ ಒಂದು ಪೋಪುಡು ಆಂಡ ತುಳುನಾಡು ಒಂದು ಪನ್ನಾಗ ಅವು ಖಾಲಿ ಒಂಜಿ ಎಲ್ಲಿಯ ಊರತ್ತು ಈ ತುಳುನಾಡು ಪರಶುರಾಮ ಕುಡೇಡು ಪುಟ್ಟಿನಂಚಿನ ಊರು ಇಂಚಿನ ಒಂಜಿ ಊರು ಕುಡ ನಮ್ಮ ಇಡೀ ವಿಶ್ವಡ್ ನಾಡಿನಂದಾಂಡಲ ಇತಿಹಾಸ ಉಪ್ಪು ನಾವು ತಿಕ್ಕಂದು ಈ ಮಣ್ಣಡು ಉಪ್ಪುನಂಚಿನ ಪ್ರತಿಯೊಂದು ಕಲೆಕಲ ಅವಿನವೇ ಆಯನಂಚಿನ ಒಂಜಿ ವಿಶೇಷತೆ ಉಂಡು ಮುಲ್ಪ ಪ್ರತಿ ಕಲೆಲ್ಲ ನಮ್ಮ ಆ ದೇವರಿಗೆ ಅರ್ಪಿಸಾವ ಅಂಚಾದ ಕಲೆಲ ಒಂಜಿ ರೀತಿ ಧರ್ಮದ ನಮ್ಮ ಮನ್ಪುನಂಚಿನ ಒಂಜಿ ಆರಾಧನೆ ಇನಿಕ್ ಕುಡ್ಲಡ್ ಒಂಜಿ ಊರು ಇಂದು ಆ ಊರದ ಜನಕುಲು ಎಂಚಾಂದ್ ಅಲ್ತ ಆಚಾರ ವಿಚಾರ ತಗೊಂಡ ಗೊತ್ತಾಪ ನಮ್ಮ ಊರ್ದ ತಿಂಡಿ ತಿನಸು ಪ್ರತಿ ತಿಂಡಿ ತಿನಸಿಗೆ ನಮ್ಮ ತಾರಾಯಿನ ಪಾಡುವ ಕಲ್ಪವೃಕ್ಷದ ಬೈದನಂಚಿನ ಒಂಜಿ ಸತ್ವ ಅಂಚಾದ ಈ ಊರು ಸಮೃದ್ಧವಾದ ಅಂಚನೆ ಕಲ್ಪವೃಕ್ಷದ ಲಕ್ಕನೆ ಬುಳೆಯೊಂದು ಉಪ್ಪುನಂಚಿನ ಊರು ಆ ಜನಕುಲ್ಲ ಆತೇ ಸಮೃದ್ಧವಾದ ಬುಳೆಯೊಂದುಲ್ಲೇರು ಐತ ಒಟ್ಟಿಗೆ ಈ ಊರುಡು ನಡಪುನಂಚಿನ ಪ್ರತಿಯೊಂದು ವಿಚಾರ ತೂವೊಂದು ಬತ್ತನಂದಾಂಡ ಈ ಊರದ ಭಾಷೆನ ತೂಂದಾಂಡ ಬಾರಿ ಹಿತಮಿತವಾಯಿನಂಚಿನ ಭಾಷೆ ಅಂಚಾದ ಈ ಊರ್ದ ಕುಲು ಸೌಮ್ಯ ಸ್ವಭಾವದ ಕುಲು ಇಡೀ ಊರು ಪುಗರ್ತೇನೆ ಪಡೆಯೊಂದು ಆಂಡ ಊರ್ದ ಕಲೆನ್ ತೂನಾಗ ಒಂಜಿ ಮೇಟಿ ಯಕ್ಷಗಾನ ಐಟೆಲ್ಲ ಒಂಜಿ ಐತನೇ ಆಯ್ನಂಚಿನ ವಿಭಿನ್ನವಾಯ್ನಂಚಿನ ಒಂಜಿ ಗರ್ವ ಉಂಡು ಇಂಚಿದ ಮೇಟಿ ನಮ್ಮ ಆಚಾರ ವಿಚಾರಡು ಈ ಮಣ್ಣದ ಕೋಲ ಅತನ ನೇಮನ ತೂನುಂದಾಂಡ ಐಕಲ ಆಯ್ನಂಚಿನ ದೈವಿಕವಾಯ್ನಂಚಿನ ಸ್ವತ್ತು ಐತ ಒಟ್ಟಿಗೆ ಆ ಒಂಜಿ ಗತ್ತು ಉಂಡು ಘನತೆ ಉಂಡು ಪಿಲಿಕ್ಲೆನ್ ತೂಂಡ ಐತ ಬಗ್ಗೆ ಪನೊಡುಂದಿಜ್ಜಿ ನೆಡ್ದು ಗತ್ತದ ಒಂಜಿ ಕಲೆ ಬೇತ ಓಲ್ಲ ಇಜ್ಜಿ ಅಂಚಾದ ಈ ಊರ್ದಕುಲು ತಾರಾಯಿ ತಿಂದು ಏತು ಹಿತಮಿತವಾದ ಪಾತಿರೋರ ಆತೇ ಗತ್ತಡು ಪಿಲಿತಲಕ ಗರ್ಜನೆ ಮನ್ಪುನಂಚಿನ ಕುಲು ಈ ಊರ್ದ ಪುಗರ್ತಿ ಏತುಂಡು ಪಂಡ ಒಂಜಿ ಎಲ್ಲಿಯ ವಿಚಾರ ಬಂದ ನಮ್ಮ ಊರ್ದಕುಲು ಎಂಚಾಂದು ಪಂಡ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮುಟ್ಟ ಮಾತಲ್ಲ ನಮ್ಮ ಕುಲೆ ನಮ್ಮ ಊರ್ದೆ ಫುಡ್ ಬಲತಿನಕುಲು ನಮ್ಮ ಕುಲೆ ಪುದರ್ ಮಂತ್ರಿನಂಚಲು ಅವು ಈ ಕುಡ್ಲದ ಪುಗರ್ತೆ ಈ ಕುಡ್ಲದ ಮಣ್ಣದ ಸ್ವತ್ತಿನ ಕಾಲಿ ಕುಡ್ಲಗ ಮಾತ್ರ ಒರಿಪ ಒಂದೇ ಇನಿಕ್ ಲೋಕೋರ್ಮೆ ಪ್ರಖ್ಯಾತಿ ಮಂತ್ರಿನಂಚಿನ ಒಂಜಿ ಸಿನಿಮಾ ಇತ್ತನಂದಾಂಡ ಅವು ಕಾಂತಾರ ಆ ಸಿನಿಮಾದ ನಟೆ ಮಂತಿನಂಚಿನ ಕೆಲಸ ಎಲ್ಲಿ ಹತ್ತು ವಿಶ್ವನೇ ನಮ್ಮ ಒಂಜಿ ಮಣ್ಣದ ಸೊಗಡನ ತೂಪುನಂಚಿನ ಪೊರ್ಲು ಆ ಒಂಜಿ ಪೊರ್ಲುದ ನಟೆ ಗತ್ತದ ನಟೆ ಗರ್ವದ ನಟೆ ಈ ಮಣ್ಣದ ಪೆರ್ಮೆದ ನಟೆ ರಿಷಬ್ ಶೆಟ್ರು ನನ್ನ ಒಂತೆ ಪೊರ್ತುಡು ಈ ವೇದಿಕೆಗೆ ಬರ್ರ ಅರ್ನಲ ನಮ್ಮ ಒಂಜಿ ಆಗಮನನ ಕಾತೊಂದುಲ್ಲ ಈ ವೇದಿಕೆ ಆರ್ ಬತ್ತದ ಕುಡೊಂಜಿ ಪಿಲಿಯಾದ ಮೆನ್ಕುರು ಆಂಡ ಈ ಪೊರ್ತುಡು ವೇದಿಕೆಗೆ ಬರ್ಪುನಂಚಿನ ಪಿಲಿ ಒಂದು ಸುಮಾರು ವರ್ಷದಿಂಚಿ ಪಿಲಿತ ಕ್ಷೇತ್ರ ಸಾಧನೆ ಮಂಚಿನಂಚಿನ ಪಿಲಿ ಪುಳಿನಾಪುರ ಪನ್ಪಿನಂಚಿನ ಊರು ಆ ಊರ್ದ ಅಪ್ಪೆನ ಸೇವೆಗಾದ ಆ ಅಪ್ಪೆ ಪಿದಡ್ನಾಗ ಅಪ್ಪೆನ ಒಟ್ಟಿಗೆ ಮಾರಿಗಿಡರ ಬರ್ಪುನಂಚಿನ ಪಿಲಿ ಇನಿಕ್ ಇಡೀ ಜಿಲ್ಲೆಡು ಪುಗಾರ್ತಿನ ಪಡೆಯೋನಂಚಿನ ಪಿಲಿ ಒಂಜಿ ಕಾಲಡು 100 ಪಿಲಿಕ್ಲೆಲ್ಲ ಕಂತಿನಂಚಿನ ಪಿಲಿ ಮುಖ್ಯವಾದ ಅಕಲ್ನ ಒಂಜೇ ಧ್ಯೇಯ ಅವು ನಮ್ಮ ಪುದರತ್ತು ಅವು ಅಪ್ಪೆನ ಆಶೀರ್ವಾದ ಅಂದ್ ಇಡೀ ಊರು ಪೋದು ಅಕ್ಲೆಗೆ ಬರ್ಪುನಂಚಿನ ಸಂಕಟನಕ್ಕೆ ನಂಚಿನ ಅಪ್ಪೆ ಈ ತಂಡದ ಮಿತ್ತ ಅಕಲ್ನ ಅಭಯ ಹಸ್ತಂದಿದ್ದು ಈ ತಂಡನು ದುಮ್ಮುಕೊನ ಒಂದು ವೇದಿಕೆಡು ಬರ್ಪುನಂಚಿನ ತಂಡ ಬೇತೆ ಓಲತ್ತು ಪುರಾಲ್ದಪ್ಪನ ಮೋಕೆದ ಜೋಕುಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾಟಿಬೇಡ ವೇದಿಕೆಗೆ ಎದುಕೊನುಗ ಪುರಾಲ್ದಪ್ಪನ ಮೋಕೆದ ಜೋಕುಲೆನ್
ಹಲ್ ಅಕೇರಿದ 2 ನಿಮಿಷ ಅಕೇರಿದ 2 ನಿಮಿಷ ಹಲ್ ಪೊಳಲಿ ಟೈಗರ್ಸ್ ಪರ್ಬದ ಪಿಲಿ ದುಂಬರಡು ಪರ್ಬದ ಪಿಲಿ ಜಪ್ಪುನ ಪೊರ್ತು ಪರ್ಬದ ಪಿಲಿ ಪುರಾಲ್ ದಪ್ಪೆನ ಮೋಖ್ಯದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್ ನೆತ್ತ ಪರ್ಬದ ಪಿಲಿ ದುಂಬರಡು 3, 2, 1 ಸ್ಟಾರ್ಟ್.
ಹಲ್ ಹೊರ ಜೋರಾಯಿನ ತಾಟಿ ಬರಡು ಪುರಾಲ್ ದಪ್ಪೆನ ಮೋಖ್ಯದ ಬೊಳ್ಳೆಲು ಪೊಳಲಿ ಟೈಗರ್ಸ್ ದ ಇಡೀ ತಂಡಗೆ ವೇದಿಕೆದ ಮಿತ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಐದು ಒಟ್ಟಿಗೆ ತಿರ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಜೋರ್ದು ತಾಟಿ ಬರಡು ಬಾರಿ ಒಂಜಿ ಪುಗಾರ್ತೆದ ತಂಡ ಐತ ಒಟ್ಟಿಗೆ ಪುರಾಲ್ದ ಅಪ್ಪೆನ ಸೇವೆನ ಮಲ್ಪನಂಚಿನ ತಂಡ ಎಕಡೆ ಪಂಡ ಅಂದು ಆ ದೇವರನ ಆಶೀರ್ವಾದ ವೇದಿಕೆ ಬರ್ಪನಂಚಿನ ತಂಡ ಅಂದು ಸೊಲ್ಮೆಲು ಇದಿ ತಂಡಗೆ ಈ ತಂಡದ ಮುಖ್ಯಸ್ಥರು ದಯಮಲ್ತು ವೇದಿಕೆ ಬರಡು ಒಂಜಿ 4-5 ಜನ ಮುಖ್ಯಸ್ಥರು ಪೊಳಲಿ ತಂಡದ ಮುಖ್ಯಸ್ಥರು ಒಂಜಿ 5 ಜನ ವೇದಿಕೆ ಬರಡು ಅಂಚನೆ ಈ ತಂಡಗೆ ಇನಿ ಮೊಕಲ್ನ ಈ ಪೊರ್ಲದ ಕುಣಿತದಾದೊಂಡ ಈ ವೇದಿಕೆ ನಿಕುಲು ಕೊರ್ನಂಚಿನ ಈ ಸೇವೆದಾದೊಂಡ ಇಂದು ಎಂಚ ಆತನಂದು ಪಂದು ಮಾತೆಲ್ಲ ಕಣ್ಣು ಜಿಂಜಾದಿರು ಆಂಡ ಐಡುಪ್ಪು ನಂಚಿನ ಲೋಪದೋಷಗಳು ದಾದೊಂಡು ಅತ್ತನ ಐಡುಪ್ಪು ನಂಚಿನ ಪೊರ್ಲು ದಾದೊಂಡು ನಮ್ಮ ತೀರ್ಪುಗಾರ ತೆರಿಪಾದ ಕೊರ್ಪಿರು ಅಂಚೊಟ್ಟಿಗೆ ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀತ ಕತ್ರಿ ನವನೀತ್ ಶೆಟ್ಟಿ ಸರ್ ಈ ಒಂಜಿ ತಂಡದ ಬಗ್ಗೆ ಮೊಕಲ್ನ ಪೊರ್ಲದ ಈ ಒಂಜಿ ನಲಿಕೆದ ಬಗ್ಗೆ ಇನ್ನೊಂಜಿ ರಡ್ಡು ಪಾತ್ರ ಪುರಾಲ್ದಪ್ಪೆ ಪೊಳಲಿ ಟೈಗರ್ಸ್ ಈ ತಂಡ ಬನ್ನಗನೆ ಮಾತಿನ ನಿರೀಕ್ಷೆದ ತಂಡ ದಯಪಂಡ ಪಿಲಿ ಪರ್ಬ ಸೀಸನ್ 1ದ ಚಾಂಪಿಯನ್ ನಕಲು ಅಂಚಾದ ಪ್ರೇಕ್ಷಕರು ಪೂರ ನಿರೀಕ್ಷೆಡೆ ಈ ತಂಡ ಎಂಚಾಪುಣೊಂದು ನಿರೀಕ್ಷೆಡೆ ಇತ್ತೇರು ಆ ನಿರೀಕ್ಷೆ ದಾಲ ಹಾಳಾವಂದಿ ಲೆಕ್ಕ ಭಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರಿಯರು ನಿಖಲ್ನ ಎಂಟ್ರಿ ಲಟ್ಟೆಡೆ ಬತ್ತಿನ ಪಿಲಿ ಲಾಗಿದು ಎಂಟ್ರಿ ಕೊರುಂಡು ಅವೊಂಜಿ ಹೊಸ ನಮ್ನದ ಎಂಟ್ರಿ ಲಟ್ಟೆಡೆ ಬತ್ತಿನ ಪಿಲಿಯೇ ಸುರುಕು ಹೆಜ್ಜೆದಿ ಇದು ರಂಗಪ್ರವೇಶ ಮಲ್ತಂಡು ಪಿಲಿ ನಲಿಕೆ ಪಿಲಿತ ನಲಿಕೆಡು ಕೈ ಕಾರು ತಿಗಲೆ ಒಂದು ಪೂರ ಪಂದೋಡು ಐತ ಒಟ್ಟಿಗೆ ತರೆ ಪಂದುನ ಅವೊಂಜಿ ಭಾರಿ ವಿಶೇಷ ಪುರಾಲ್ದ ಪಿಲಿಕುಲು ಬನ್ನಗನೆ ಅವೊಂಜಿ ತರೆ ಪಂದ ಒಂದು ಬನ್ನಗನೆ ಐತ ಒಂಜಿ ದೇಕಿ ಭಾರಿ ಪೊರ್ಲುದ ಆ ದೇಕಿ ಅಂಚನೆ ಅಪ್ಪೆ ಪಿಲಿತ ಬೀಲದ ಬಣ್ಣ ಅವಂತ ವ್ಯತ್ಯಾಸ ಇತ್ತಂಡು ಅಪ್ಪೆ ಪಿಲಿತ ಬೀಲ ಮೇಯ್ತ ರಂಗ್ ಬೊಕ್ಕ ಐತ ಬೀಲ ಅವರ ಬೀಲ ತೋಜಲೆಗೆ ಮಂಡೆ ಬೊಕ್ಕ ಬೀಲ ಐತ ಒಂಜಿ ಕಾಂಬಿನೇಷನ್ ಅವು ಮಂಡೆ ಪಾಡ್ದು ಆ ಬೀಲಗೆ ಭಾರಿ ಪೊರ್ಲುದ ಕಾಂಬಿನೇಷನು ಈ ತಂಡದ ಬಗ್ಗೆ ಪಂಪಿನಿಂದ ಅಂಡ 15 ಕಲಾವಿದರ್ಲ ಸರ್ವಸಮರ್ಥ ಕಲಾವಿದರೆಂದು ನಿಖಲ್ನ ನಲಿಕೇಡು ನಿಖಲ್ನ ಎಂಟ್ರಿಡೆ ಗೊತ್ತಾಪುಂಡು ನೆಟ್ಟು ಮಾತೆರ್ಲ ಪಲ್ಟಿ ಹಾಕಿದ್ರೆ ಸಾಮರ್ಥ್ಯ ಇತ್ತಿನಕಲು ಉಂದ್ಲ ಗೊತ್ತಾಪುಂಡು 11ನೇ ನಿಮಿಷದ ನಿಖಲ್ನ ಒಂಜಿ ನಿಮಿಷದ ಒಂಜರ ನಿಮಿಷ ನಿಖಲು ನಲ್ದರ್ ಅದ್ಭುತ ಅವೇನು ಬಿಡ್ತಾನೆ ಯೂಟ್ಯೂಬ್ ರಿಮೈಂಡ್ ಮಲ್ತು ತೂಲೆ ಎನ್ಮ ದಿಕ್ಕಿಡ್ಲ ಜನ ಉಂಡು ವೇದಿಕೆದ ಮೇಟಿತ್ತಿನ ಜನರ್ದಲ ಜಾಸ್ತಿ ಆ ಮೇಟಿ ಜನಕಲು ಉಳ್ಳೇರು ಅಕುಲು ಪೂರ ನಿಖಲ್ನ ಪರ್ಫಾರ್ಮೆನ್ಸ್ ತೂತೇರು ದಾಯಪಂಡ ಇಡೀ ಕಲನ ನಿಖಲು ಉಪಯೋಗ ಮಲ್ದಾರೆ ಇಡೀ ರಂಗಸ್ಥಳನ ಬರ್ಪಿ ವರ್ಷ ಎಂಕಲ್ನ ಅಧ್ಯಕ್ಷರು ಈ ಕಲಾ ಏತ ಅಗಲವು ಪೊಡಿ ಏತು ಉದ್ದವು ಪೊಡಿ ಯೋಚನೆ ಮಲ್ಪನೆತ ಒಟ್ಟಿಗೆ ಹೈಟ್ ಏತು ಬೋರ್ಡು ಪಂಡದು ಪುರಲ್ದ ಕೆಲ್ನ ಇನ್ನಿತ ನೃತ್ಯ ತೂದು ಆಲೋಚನೆ ಮಲ್ಪೋಡು ಆಪುಂಡು ಏತು ಎತ್ತರದ ಒಂಜಿ ವೇದಿಕೆ ಬೋರ್ಡು ಪಂಪಿನೆಲ್ಲ ನಿಖಲ್ನ ಆ ಕಸರತ್ತು ನಿಖಲು ತೋಜಾದು ಕೊರಿಯರು ಐದು ಬೊಕ್ಕ ತಾಸೆ ಬ್ಯಾಂಡ್ ದಕ್ಕೆಲ್ನ ಬಗ್ಗೆ ಪನೋಡೆ ನಿಖಲು ಆ ಧರಣಿ ಮಂಡಲ ಪದ್ಯಗೆ ಆರಂಭಡೆ ಸಾಂಪ್ರದಾಯಿಕವಾದ ನಮ್ಮ ಮಾತೆರ್ಲ ಕೇಳಿನಂಚಿನ ಧರಣಿ ಮಂಡಲ ಐತ ಬೆರಿಕೆ ಕೀರ್ತನೆಯನ್ನು ಪಾಡಿಯಾರು ಭಾರಿ ಪೊರ್ಲದ ಒಂಜಿ ಕಾಂಬಿನೇಷನ್ ಅಡೆಗೆ ಧರಣಿ ಮಂಡಲದ ಅವೇ ಟ್ಯೂನುಗೂ ನಮ್ಮ ಪರಾಶೈಲಿದ ಕೀರ್ತನದ ಸೇರಿಗೆ ಐತ ಒಟ್ಟಿಗೆ ಅಕೇರಿಗಾನಾಗ ಅಯ್ಯಪ್ಪನ ಕೀರ್ತನೆ ಸ್ಪರ್ಧೆಗೆ ಅಭ್ಯಾಸ ಮಲ್ತಿದ್ದು ಬೈದಿನ ತಂಡ ಪಂಡದ ನಿರೂಪಣೆ ಮಲ್ದೇರಿ ಅಭಿನಂದನೆಗಳು ಅಂಚನೆ ಬನ್ನಗನೆ ನೋಟದ ಮಾಲೆ ಪಾಡೊಂದೇ ಬೈದೇರು ಅವು ಸಾಮಾನ್ಯವಾದ ನಂಗೆ ಪಿಲಿವೇಷಡ್ ಒಲ್ಲ ತೋಜುನನೆ ಅವೇನು ಪ್ರದರ್ಶನಕ್ಕೆ ಬೋಡಾದೆ ಲಟ್ಟೆಡೆ ಬನ್ನಗನೆ ಆ ಮಾಲೆ ಪಾಡೊಂದು ಬೈದಿನಲ್ಲ ಅವಳ ಅಟ್ರಾಕ್ಷನೆ ಅವದಾಲ ಎಕ್ಸ್ಟ್ರಾ ಪರಿಕರದಾಲತ್ತಿ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಅತ್ತು ನಮ್ಮ ಪಿಲಿವೇಷದ ಒಂಜಿ ಭಾಗವಾದ ಅವೆಲ್ಲ ಪ್ರೇಕ್ಷಕರಿಗೆ ತೋಜಾವನ ದೃಷ್ಟಿಡು ನಿಖಲ್ನ ಒಂಜಿ ನಾವೀನ್ಯತೆ
ಆ ನೋಟದ ಮಾಲೆಟ್ಲ ಇತ್ತುಂಡು ಪೊರ್ಲಾತುಂಡು ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ಬರಿ ಬರ್ಲುದ ನುಡಿ ಸಬಿದೆ ಸೇನೆ ನಮ್ಮ ಪುರಲ್ದ ತಂಡ ಕೊಡ್ತೇರು ಅಂಚಾದ ಇರಗ ಸೊಲ್ಮೆಲು ನನ್ನ ದುಂಬುಗು ನಮ್ಮ ತೀರ್ಪುಗಾರಿಕೆದ ಮಹೋನ್ನತ ಪೇಟೆಡುಪ್ಪು ನಂಚಿತ್ತಿನ ನನ್ನೊಂದಿ ತೀರ್ಪುಗಾರರು ಕೆ ಪೇಜಾವರ್ ಪುರಲ್ದ ಈ ಪಿಲಿಕ್ಲೆಗೆ ಈರ್ ದಾದ ಬನ್ಪರ್ ಪುರಲ್ದಪ್ಪನ ಈ ಒಂಜಿ ಪಿಲಿಕ್ಲೆಗೆ ಅಪ್ಪನ ಮಲ್ಲ ಆಶೀರ್ವಾದ ಉಂಟು ಅಡಿಲ ಮಲ್ಲ ಪಿಲಿ ನಮ್ಮ ಎದುರುಡು ಸಂತನ್ನೆ ಅವು ಪುರಲ್ದ ಮಲ್ಲ ಪಿಲಿ ಅವು ಸಂತನ್ನ ನೆತ್ತ ಸಂತ ಕಲ್ಪದಿನಾರಿಯರು ಮಕ್ಕಳೇ ಕಲ್ಪದಿನಾರಿಯರು ಕೈದರ್ ಪಿಲೇಜೂರು ಸರ್ ಹರೀಶರ ಎಂಕ್ ನವನಿತ್ಯರ ಪಂಡಿಲಕ್ಕನೆ ಜಂಡ ಮೆರವಣಿಗೆ ಆವಾಡು ಮಂಡ್ಯದ ಆವಾಡು ಮಂಡ್ಯ ಮಾತ್ರ ಉಗ್ರೋಡು ತೋಜ ಇರಂದಾಂಡ ನಿಕುಲ ಮಂಡ್ಯನ ಬಾರಿ ಮೈಲ್ಡ್ ಅದು ತೋಜಾದಾರೆ ಅವು ಕುಸ್ಯಾಂಡಿ ದೇಪಂಡ ಪೂರ ಲೇಪಲ್ ಉಗ್ರ ಉಪ್ಪರಬಲ್ಲಿ ಅವು ಕೆಲವು ಮಂಡ್ಯಲ್ಲಿ ಉಗ್ರರು ಉಪ್ಪುಂಡು ಒಂದು ಮೈಲ್ಡ್ ಅದು ಬೈದೇನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅವಡು ಕಿನ್ನಿ ಪಿಲಿಯಾಡು ತನ್ಕಲ್ನ ಎಂಚೆಂಚಿನ ಕಸರತ್ತುಂಡ ಅವು ಪೂರ ಮಲ್ತದ ತೋಜಾದೇರು ನಾನೊಂಜಿ ಹರೀಶರ ತೆಪ್ಪದಾರಿರ್ನ ಹರೀಶರ ಎಂಕ್ ಮಸ್ತು ಖುಷಿಯನೊಂಜಿ ಭಾಗದ ಪಂಡ ಈ ಪೌಲ ಪಾಡ್ನಾಗ ಬೌಲ್ಸ್ ಪಾಡು ಇರತ್ತೆ ಎದುರದ ಕಾರಣ ಪಾರ್ದು ಬಕ್ಕ ಪಿರೋದ ಕಾರಣ ದೀಪಿನಿ ಅವು ಈತಿನೆಟ್ಟದ ನಿಗುಲು ಸುರುವು ಐಕ್ ಬೌಲ್ಸ್ ಪಾಡ್ನು ಅನ್ಪಿನಿ ಬೌಲ್ಸ್ ಪಾಡ್ನಂದು ಪದ್ಯ ದೆಪ್ಪುನಾಗ ನಮ್ಮ ಪೌಲ ಪಾಡ್ನಾಗ ಎದುರ್ದ ಕಾರಣ ದೀದ್ ಬೊಕ್ಕ ಕಡೆ ಕಾರಣ ದೀಪಿನೊಳ್ಳದೆ ಅವನು ಮಾತ ಹೆಚ್ಚಿನ ಪಿಲಿಕಿಲಿಡಿ ಅಂತ ಏನು ಅವು ಇರಗೊಂಜಿ ಮಲ್ಲ ಸ್ವಲ್ಪ ಸಂದಾಯ್ತು ಮಲ್ಪ ಪರಿಚರ ದೇಪಂಡ ಅವು ಇಂಪಾರ್ಟೆಂಟ್ ಬೋರ್ಡು ದುಂಬುದ ಪಿಲಿಕಿಲಿಡಿ ಬೌಲ್ಸ್ ಪಾಡ್ದೆ ಗೊಬ್ಬ ಹೊಂದುತ್ತೇರಿ ಇತ್ತದಾದ ಆತನ ಡಾನ್ಸ್ ಆಯ್ನ ಹೇಳಿದ್ರ ಚಡಕ್ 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 ಬಂದು ಹಾಕುವೇರು ಅವು ಅತ್ತ ಆ ಚಡಕ್ ಚಡಕ್ ಹಾಕುನತ್ತ ಅವು ಈ ನಮ್ಮನ್ನ ಪ್ಲಾಟ್ಫಾರ್ಮ್ ಅಂದಲ್ಲ ಐಟ್ ಅವು ಆ ಶಬ್ದ ಬರ್ರೆ ಬಲ್ಲಿ ದ್ಯಾ ಶಬ್ದ ಬರ್ಪೂಜೆ ಕೆಂಡ ಅವ್ರು ಬೌಲ್ಸ್ ಪಾಡುವೇರು ಬೌಲ್ಸ್ ಪಾಡ್ ನೀಡ್ದವ್ರ ಶಬ್ದ ಬರ್ಪೂಜವು ಅವು ಒಂಜಿ ಮಸ್ತ್ ಖುಷಿ ಅಂಡೆ ಬಕ್ಕ ಪರ್ಬದ ಪಿಲಿಲ ಬಾರಿ ಪೊರ್ಲು ನಲ್ತಾರೆ ಎಡ್ಡೆ ಎನರ್ಜಿ ಇತ್ತನೆ ಯಾನಾರು ಒಂಜಿ 2 ನಿಮಿಷ ನಲಿಪೇರ ಅಜ್ಜ ಅನ್ನದೈತೆ ಸುರುತ್ತ ಎನರ್ಜಿ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಿರಾರು ಸುರುತ್ತ ಎನರ್ಜಿ ದಾದ ಉಣ್ಣತೆ ಅವಿನ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಾರೆ ಸೂಪರ್ ಹಿರೇಗೆ ನಾನೊಂಜಿ ದಾದ ಬಂಡ ಬ್ಯಾಂಡ್ ಸೆಟ್ ತಗೊಳ್ಳು ಡೋಲ್ದಾರ್ ಕೈದರ್ ಪ್ಲೇ ಮಚ್ಚೂರು ಬಾರಿ ಸೋಕುದ ಡೋಲ್ ಅವಿನ ಕುಲ್ಲ ಅವನ ಪೊರ್ಲು ಉಣ್ಣತೆ ಅವು ಪಾತ್ರ ರಜ್ಜವು ಅವಿನ ಎಂಚ ಕುಲ್ಲಾಡ್ ಬಂದು ಈರು ಕುಲ್ಲನಾಗಲೇ ತಾಸದಾಗಲೇ ಆ ಪೊರ್ತುಡೇನು ಕುಲ್ಲದ ಬಿಡ್ಪೇರು ಇವ್ರಿಗೆ ಅಂಚೆ ತಾಸದ ಕುಲ್ಲ ದೋಲ್ದಾಗಲ್ಲ ಬಕ್ಕ ಬಾರಿ ಒಂಜಿ ಕಾಂಬಿನೇಷನ್ ಅಂದು ಪಂಡ ಕ್ಲಾರಿನೆಟ್ ತಗೋ 4 ಜನ ಇತ್ತೇರಿ ಒರಿಯನ ಶ್ರುತಿಲ ಮಿತ್ತು ತಿರ್ತಾತ ಯಾತು ಸೋಕುಡು ಕ್ಲಾರಿನೆಟ್ ತಗಲು ಬಾರಿ ಪೊರ್ಲುಡು ಇರ್ತದಾರೆ ಬ್ಯಾಂಡದ ಅಕ್ಲೇಲ್ ಒಂಜಿ ಮಲ್ಲ ಸೊಲ್ಮೇಲು ಒಟ್ಟು ಪನ್ಪುಡುಂದಂಡ ಇಡೀ ಕೂಟ ಬಾರಿ ಪೊರ್ಲುದ ಒಂಜಿ ಪಿಲಿನ ತೋಜದ್ರೆ ನಿಕ್ಲೆ ಮಲ್ಲ ಸೊಲ್ಮೇಲ್ ಸಂದೇತ ಮಲ್ಪೆ ಸೊಲ್ಮೇಲು ಶ್ವೇತ ಕೆ ಪೇಜರ್ ಮೇರೆಗೆ ಐತ ಒಟ್ಟಿಗೆ ಯಾರು ಒಂಜಿ ಪಾತ್ರ ಬಂದಿರಿ ಡೋಲ್ ದಕುಲು ಅತನ ವಾದ್ಯ ದಕುಲು ಅತನ ಮೂಲು ತಾಸೆ ದಕುಲು ಬಹುಶಃ ವೇದಿಕೆದ ಮಿತ್ತು ತೋಜುನ ಪಿಲಿಕುಲುಂದು ಅಂದಣ್ಣಲ್ಲ ಆ ತಾಸದ ಪೆಟ್ಟು ಅತನ ಡೋಲು ಅತನ ವಾದ್ಯ ದಕುಲು ಇಜ್ಜಿಂದಾಂಡ ನೇ ಈ ಕಲೆಗಳ ಪೊರ್ಲಿಜ್ಜಿ ಬಹುಶಃ ಅವಳು ಪುನಂಚಿನ ಮಾತ ಮೋನೆಲ್ಲ ತಾಸೆದ ಅತನ ವಾದ್ಯದ ಅತನ ಡೋಲ್ದ ವಿಚಾರ ಬಾರಿ ಪುಗಾರ್ತನೆ ಪಡೆಯುವಂಚಿನ ಮಾತಾ ಕಲಾವಿದ್ರ ಅಲ್ಲಿ ಪುಲರಾಕ್ಲೆ ಗುರ ಚೋರ್ದ ಕೈತಾಟಿ ಬರೋಡು ಅನುರಾಗ್ ನಿಜವಾದಲ ಮೊಗಲು ಪಿಲಿ ಆದಪ್ಪು ಅಕುಲ್ ಮೊಗ್ಲೇನ್ ಗೊಪ್ಪವನ್ ಪಿಲಿ ಅಕುಲ್ ಉಂಡತೆ ತಾಸೆ ಡೋಲು ದಕುಲು ಗೊಬ್ಬರ ಸುರುಮಲ್ತೆರಡ ಮಾತ್ರ ಮೊಗಲು ಗೊಬ್ಬರು ಮೊಗ್ಲೆಂದು ದಕಲು ಗೊಬ್ಬುನೇ ಅತ್ತೆ ದೋಲ್ದಾರ ಅಂತ ಅಜ್ಜಿ ತೂಪಿನೇ ಹಚ್ಚಿ 6 ಕಾಲಿ ತಾಸದ ಪೆಟ್ಟು ಮಾತ್ರ ತೂಂದುತ್ತೇರು ಬಾರಿ ಪೊರ್ಲು ಖುಷಿ ಆಯ್ತು ಮಸ್ತ್ ಖುಷಿ ಆಯ್ತು ಸೊಲ್ಮೇಲು ಸರ್ ಅಂಚನೆ ಇಡೀ ತಂಡಕ್ಕೆ ಅಭಿನಂದನೆ ಆಯ್ತು ಒಟ್ಟಿಗೆ ನಮ್ಮೊಟ್ಟಿಗೆ ವೆಂಕಟೇಶ್ ಸರ್ ಲೋಲ್ಲೇರು ಸೊ ಈ ಒಂಜಿ ಪೊರ್ಲದ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಯಾನ ದಾಲ ಪಣರಗಜ್ಜಿ ಪ್ರೇಕ್ಷಕರು ಪೂರ ಬಂತೇರು ಪೇಜಾವರು ಬಂತೇರು ನವನಿತೇರು ಬಂತೇರು ಯಾನು ಒಂಜಿ ಪಂಡ್ರೆ ಬಯಕುವೆ ಏತು ಕಲ್ತಂಡಲ್ಲ ನನ್ನ ಕಲ್ಪರ ಉಂಡು ಒಂದು ಪಂಪಿನ ನಿಕಲ್ ತಗೊಂಡು ಅವು ತಾಸೆ ಪರೆಯಾವು ಡೋಲು ಪರೆಯಾವು ಕ್ಲಾರ್ನೆಟ್ ಪರೆಯಾವು ಅಥವಾ ಪಿಲಿತ ಪೌಲ ಪರೆಯಾವು ಅಥವಾ ವಿಭಿನ್ನ ರೀತಿದ ಒಂಜಿ ಪ್ರಸ್ತುತಿ ಧರಣಿ ಮಂಡಲ ಉಡುಪಡು ಅಥವಾ ಬಾಕಿದ ಪೌಲ ಕುಣಿತ ಉಡುಪಡು ಪ್ರತಿ ಒಂಜಿಯನ್ನ ನಿಕುಲು ನವೀನ ಮಾದರಿಡು ವಿಶೇಷವಾದ ಪೊರ್ಲುಡು ಪೇಜಾರ್ಪಣ ಲೆಕ್ಕನೆ ಒಂಜೊಂಜಿ ಪೌಲಲಿನ ಗುರುತಿಸಾವಿನಂಚಿನ ಒಂಜಿ ಉಂದೇನಿ ಅಂಕಲೆಗೆ ತೋಜಾದು ಕೊಡ್ತಾರೆ ಅವು ಪುರಲ್ದಪ್ಪನ ವರ ಅಂದೇನು ಬಾರಿ ಪೊರ್ಲುಡು ಮಲ್ದಾರು ದಾಲ ಪಣರಗೆಜ್ಜಿ
ಭಾರಿ ಪುರ್ಲಾತಂಡು ಬೊಕ್ಕ ಪರ್ಬದ ಪಿಲಿ ಪೇಜಾವರ್ ಪಂಡ್ಲೆಕ್ಕನೆ ಸುರುಟು ಬನ್ನಾಗ ಒಂಚೂರು ಸೋತಿತ್ತಂಡಲ್ಲ ಕಡೆದ 2 ನಿಮಿಷಡ್ಲ ಭಾರಿ ಪುರ್ಲುಡು ಭಾರಿ ಜಪ್ಪುಡು ಒಂಜಿ ಒಂಜಿ ಹೆಜ್ಜೆ ದೀದು ಭಾರಿ ಪುರ್ಲುಡು ಮಲ್ತದ ಹೆಜ್ಜೆ ಬರ್ತಾರೆ ಸೊಲ್ಮೇಲು ಪುರಲ್ದಪ್ಪೆ ಪುರ್ಲುಡು ಮಾತಾಡಿನ ಎಡ್ಡೆ ಮಲ್ಪಡಂದು ಎನ್ನ ಆಸೆ ಸೊಲ್ಮೇಲು ಇಡೀ ಈ ಒಂಜಿ ಊರುನು ಕಾಪನಂಚಿನ ಅಪ್ಪೆ ಇಡೀ ಸೀಮೆನ್ ಕಾಪನಂಚಿನ ಅಪ್ಪೆ ಅಪ್ಪನ ಆಶೀರ್ವಾದನ ಪತ್ತೊಂದು ವೇದಿಕೆಗೆ ಬೈದನಂಚಿನ ತಂಡ ಇಡೀ ತಂಡಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದು ವೇದಿಕೆಗೆ ನಮ್ಮ ಬಿನ್ನೆರನ್ನು ಎದ್ದುಕೊಂಡಲ್ಲ ಈ ಪೊರ್ತುಡು ಬಹುಶಃ ಈ ಒಂಜಿ ಪೊರ್ಲುದ ಕಲೆದಾದೊಂಡ ನಮ್ಮ ಊರುಡು ಜೋಕುಲು ಪುಟ್ಟಿ ಪೆಟ್ಟಿಗೆ ಪರಪೋಗೆ ಒಂಚೂರು ನಡಪರೆ ಶುರು ಮಲ್ಪು ಅವು ಆಯಿ ಬೊಕ್ಕಾಕುಲು ಪಿಲಿನಲ್ಲಿಪುನು ಬೊಕ್ಕಾಕುಲು ಪಾತಿರ್ನು ಸೊ ಅಂಚಾದು ಪಿಲಿ ಪಂಡ ಬಾಕಿದ ಊರುಡು ಪೋಡಿ ಇರುಂದಾಣ ನಮ್ಮ ಊರುಡು ಬಾರಿ ಮೋಕೆಡು ಜೋಕುಲು ಪಿಲಿನ ಪೋದು ಮುಟ್ಟುದು ಪಾತಿರುವ ಜೋಕ್ಲೆಗ್ ಬಾರಿ ಇಷ್ಟ ನಂಚಿನ ಕಲೆ ಅವು ಈ ಒಂಜಿ ಪೊರ್ಲುದ ಪಿಲಿ ಐತ ಒಟ್ಟಿಗೆ ಇನಿಕ ಕುಡ್ಲಡು ಪಿಲಿನ ಬುಂಡುಂದಾಂಡ ಜೋಕ್ಲೆಗೆ ಬಾರಿ ಇಷ್ಟ ನಂಚಿನ ಒಂಜಿ ವ್ಯಕ್ತಿ ಇತ್ತಿರಂದಾಂಡ ಅವು ನಮ್ಮ ಊರ್ದ ಜಿಲ್ಲಾಧಿಕಾರಿಗಳು ಅವರನ್ನು ವೇದಿಕೆ ಎದುಕೊಂಡು ನಂಚಿನ ಪೊರ್ತು ಇಲ್ಲಿರುವಂತಹ ಎಲ್ಲ ಮಕ್ಕಳಿಗಾಗಿರ್ಬೋದು ನಮ್ಮ ಜಿಲ್ಲೆಯ ಪ್ರತಿ ಮಕ್ಕಳಿಗೂ ಕೂಡ ಹುಲಿ ವೇಷದ ಜೊತೆಗೆ ಇನ್ನೊಂದು ವಿಚಾರ ಇಷ್ಟ ಇದ್ರೆ ಅದು ನೀವು ಸರ್. ಹಾಗಾಗಿ ನಿಮ್ಮನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ಶ್ರೀಯುತ ಮುಳ್ಳೈ ಮುಗಿಲ ನಂಚಿನ ಇಡೀ ಅವ್ರನ್ನ ಕುಟುಂಬ ಮುಲ್ಪೊಂಡು ಅಕ್ಲೇನ ವೇದಿಕೆಗೆ ನಮ್ಮ ಬಾರಿ ಗೌರವಪೂರ್ವಕವಾದ ಎದುಕೊಂದಿಲ್ಲ ನಿಮ್ಮೆಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬೇಕು. ಈ ಜಿಲ್ಲೆಯ ಬಗ್ಗೆ ವಿಶೇಷ ಕಾಳಜಿ, ಅದರಲ್ಲೂ ಕೂಡ ಪ್ರತಿ ವಿಷಯಕ್ಕೂ ಕೂಡ ಕೂಲಂಕುಷವಾಗಿ ಪರಿಶೀಲನೆ ಮಾಡಿ ನಮ್ಮ ಜಿಲ್ಲೆಗೆ ಇನ್ನಷ್ಟು ಖ್ಯಾತಿಯನ್ನ ತರ್ತಾ ಇರುವಂತಹ ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅದೇ ರೀತಿಯಾಗಿ ಅವರ ಕುಟುಂಬವೂ ಕೂಡ ಇಲ್ಲಿ ಇದೆ, ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದೀವಿ. ದಂಪತಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಆಮ್ಸ್ಟರ್ಡ್ಯಾಮ್ ಒಂಜಿ ಬಿನ್ನರ್ ಬೈದರು ಅರೆಲ್ಲ ವೇದಿಕೆಗೆ ಎದುಕೊಂದಿಲ್ಲ. ಮಿಸ್ಟರ್ ತಿರುಪತಿ is here all the way from Amsterdam. We are very glad to have you here with us. We welcome you on stage, sir. We want you to be here as we present our proud culture and heritage in front of you. So we welcome you on stage. ಅಂಚನೆ ನಮ್ಮ ಕುಡ್ಲದ ಡಿಸಿಪಿ ಅಂಶುಕುಮಾರ್ ಸರ್ ನಮ್ಮೊಟ್ಟಿಗೊಳ್ಳಿರು ಸರ್. ದಯವಿಟ್ಟು ತಾವು ಕೂಡ ವೇದಿಕೆ ಬರಬೇಕು ಅಂತ ತಮ್ಮಲ್ಲಿ ವಿನಯಿಸ್ತಾ ಇದ್ದೇನೆ. ಅಂಶುಕುಮಾರ್ ಕುಡ್ಲದ ಡಿಸಿಪಿ ಸರ್. ಎಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ನಮ್ಮ ಎಲ್ಲ ಅತಿಥಿಗಳನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಂದರ್ಭದಲ್ಲಿ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್, ಹಾಗೆ ಶ್ರೀಯುತ ಗಿರಿಧರ ಶೆಟ್ಟಿ, ಹಾಗೆ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಇವತ್ತು ಈ ಒಂದು ಹೆಮ್ಮೆಯ ಕುಡ್ಲದ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವೇದಿಕೆಯನ್ನ ಸೃಷ್ಟಿ ಮಾಡಿದಂತಹ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀಗ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ನಾವು ಸಲ್ಲಿಸ್ತಾ ಇದ್ದೀವಿ. ಈ ವೇದಿಕೆ ಈ ತಂಡಕ್ಕೆ ನಮ್ಮ ಸ್ಮರಣಿಕೆಯನ್ನು ಕುರಿದು ಈ ಒಂಜಿ ಕೂಡದ ನೆಂಪು ಏಪಲಾಕಲೊಟ್ಟಿಗೆ ಉಪ್ಪುಡು ಪಂಚನ ನಮ್ಮ ಒಂಜಿ ಇಲ್ಲಿಯ ಪುರದ ಮೊಕೆದ ಬೊಳ್ಳಿಲು ಪರಿಶುದ್ಧ ಪರಿಪಕ್ವ ಬೊಕ್ಕ ಪರಿಪೂರ್ಣವಾಯನ ಅನ್ಸಿತ್ತಿನ ಒಂಜಿ ಪಿಲಿಗೊಬ್ಬನು ವೇದಿಕೆ ಕಂತಿನ ಅನ್ಸಿತ್ತಿನ ತಂಡ ಅಂದು ಪನ್ಪನ ಉಲ್ಲೇಖನ ನಮ್ಮ ಮೂಜನ ತೀರ್ಪುಗಾರರ ಕೊರಿಯರು ಅಂಚಾದ್ ಅಕ್ಲೆಗೆ ಗೌರವನ ಮಾನಾದಿಗೆ ನೀ ಪೊರ್ತುಕು ಸಂದಾಯ ತಮಲ್ಪನ ಅನ್ಸಿತ್ತಿನ ಪೊರ್ತು ವೇದಣ್ಣೆ ಕಟ್ಟಿನ ಅನ್ಸಿತ್ತಿನ ಲೇಸು ಪಿಲಿಗೊಬ್ಬು ನಿತ್ಯ ನಿರಂತರವಾದ ಪೊಡು ಅಂಚನೆ ಎಕಡೆ ಪಂಡಿಲಕ್ಕನೆ ಆಗ್ಲೇ ನಾವು ಹೇಳಿದ ಹಾಗೆ ನಮ್ಮ ಜಿಲ್ಲಾಧಿಕಾರಿಗಳು ವೇದಿಕೆಯಲ್ಲಿದ್ದಾರೆ. ಎಲ್ಲರಿಗೂ ಕೂಡ ಇವರು ಚಿರಪರಿಚಿತರು, ಎಲ್ಲರಿಗೂ ಕೂಡ ಇವರು ಆಪ್ತರು. ಆದರೆ ಮಕ್ಕಳಿಗಂತೂ ಮಾತ್ರ ಇನ್ನೂ ತುಂಬಾ ನೆಚ್ಚಿನ ನಮ್ಮ ಜಿಲ್ಲಾಧಿಕಾರಿಗಳು. ಎಲ್ಲ ಮಕ್ಕಳು ಒಂದ್ಸಲ ಜೋರಾದ ಚಪ್ಪಾಳೆ ಕೊಡಬೇಕು. ಯಾಕಂತ ಹೇಳಿದ್ರೆ ನಿಮಗೆ ಸಿಕ್ಕಿರುವಷ್ಟು ರಜೆ ಬೇರೆ ಯಾರಿಗೂ ಸಿಕ್ಕಿರ್ಲಿಕ್ಕೂ ಕಾರಣ ಇಲ್ಲ. ಆದ್ರೆ ಅದು ನಿಮ್ಮ ಮೇಲೆ ಕಾಳಜಿಯನ್ನ ಇಟ್ಟು ಅವರು ತೆಗೆದುಕೊಂಡಂತಹ ನಿರ್ಧಾರ. ಒಂದೆರಡು ಮಾತನಾಡಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೂ ನಮಸ್ಕಾರ. ಇಲ್ಲಿ ಬಂದಿರುವಂಥ ಎಲ್ಲರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಈ ಕುಡ್ಲ ದೇಶದಲ್ಲಿ ಸಂಸ್ಕೃತಿಯಲ್ಲಿ ನಮ್ಮ ಮಂಗಳೂರಿನ ಒಂದು ವಿಭಿನ್ನತೆಯನ್ನು ನೇರವಾಗಿ ಕಾಣಲಿಕ್ಕೆ ನೋಡಲಿಕ್ಕೆ ನಮಗೆ ಒಂದು ಅವಕಾಶ. ಮಂಗಳೂರಿನ ಈ ಜನತೆಯ ಜೊತೆ ಅವರ ಒಂದು ಬದುಕಿನಲ್ಲಿ ನಾವು ಸಹ ಭಾಗಿಯಾಗಲಿಕ್ಕೆ ನಮಗೆ ಒಂದು ಅವಕಾಶ ಸಿಕ್ಕಿದೆ ಇಲ್ಲಿ DC ಆಗಿ ಬಂದಿದ್ದ ಮುಖಾಂತರ. ಅದರಲ್ಲಿ ಇದು ಒಂದು ಹೈಲೈಟ್ ಥರ ಈ ದಸರಾದಲ್ಲಿ ಪ್ರತಿದಿನವೂ ಸಹ ನಾವು ನೋಡ್ತಾ ಇದ್ದೇವೆ. ಇಲ್ಲಿ ಬಂದಿರುವಂಥ ಪ್ರತಿಭೆಗಳು, ಇಲ್ಲಿ ಯುವಕರು ಇದರಲ್ಲಿ ಪ್ರತಿ ಸಾರಿ ಭಾಳಷ್ಟು ಪ್ರಯತ್ನಗಳನ್ನ ಮಾಡಿ ಈ ಥರ ಅವರ ಪ್ರತಿಭೆಗಳನ್ನ ತೋರಿಸ್ತಾ ಇದ್ದಾರೆ. ಇವರ ಎಷ್ಟು ಎತ್ತರಕ್ಕೆ ಇವರು ಹೋಗ್ತಾ ಇದ್ದಾರೆ, ಅದರಲ್ಲಿ ಮಂಗಳೂರಿನ ತಲಾಂತರದಿಂದ ಬಂದಿರುವಂಥ ಕಲೆಯನ್ನು ಸಂಸ್ಕೃತಿಯೂ ಸಹ ಅವರು ಅದರ ಅಷ್ಟೇ ಎತ್ತರಕ್ಕೆ ತಗೊಂಡು ಹೋಗ್ತಾ ಇದ್ದಾರೆ, ಉಳಿಸಿ ಬೆಳೆಸ್ತಾ ಇದ್ದಾರೆ. ಅಂದರೆ ಅವರಿಗೆ ನಾವೆಲ್ಲರೂ ಸಹ ಕೃತಜ್ಞತೆಗಳನ್ನ ಸಲ್ಲಿಸಬೇಕು. ಅಭಿನಂದನೆ ಜೊತೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸುವುದಕ್ಕೂ ಸಹ ಅವರಿಗೆ ಧನ್ಯವಾದಗಳನ್ನ ಹೇಳಿ, ಇನ್ನೂ ಇಂಥ
ಸಂಸ್ಕೃತಿಯ ವಿಚಾರಗಳು ಬೆಳೆಯಲಿ ಅಂತ ಆಶಿಸ್ತಾ ಈ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಧನ್ಯವಾದ. ಹಲೋ, ಮಾನ್ಯ ಜಿಲ್ಲಾಧಿಕಾರಿ ಅವರಿಗೆ ಪ್ರೀತಿಪೂರ್ವಕ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮಾತಾ ಕುಡ್ಲದ ಜನ ಸೇರ್ನಂಚಿನ ಜನಕ್ಲೆಡ ವಿಶೇಷವೈನಂಚಿನ ಮನವಿ ಈ ಒಂಜಿ ವಿಶೇಷವೈನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬ ನಡಪಡೊಂದ ನಮ್ಮ ಜಿಲ್ಲಾಧಿಕಾರಿನ ಪೂರ್ಣ ಸಹಕಾರ ಅರೆಗೊಂಜಿ ಪೂರೆಲ್ಲ ತಾಟಿಬಿಟ್ಟದು ಧನ್ಯವಾದ ಕೊರಡು ಆರೊಂಜಿ ನಂಕ್ ಈ ಒಂಜಿ ಕೇಂದ್ರ ಮೈದಾನದ ಅವಕಾಶ ಮಲ್ತು ಕೊರನೆಕ್ ಯಾನ್ ಶಾಸಕೆ ಬಕ್ಕ ಕುಡ್ಲದ ನಮ್ಮ ಪೂರ ಜನಕಲ ಪರವಾದ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ ಪರವಾದ ಅರೆಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರಪೆ ಯಾನ್ ಪೊಳಲಿದ ಈ ಒಂಜಿ ತಂಡದ ಕಡೆ ಒಂಜಿಯನ್ನ ಬೇಡಿಕೆ ನಿಖಲು ಕುಡರ 2 ನಿಮಿಷ ತಾಟಿನ ಕುಡಾ ವಪಾಸ್ ತಾಸೆನ್ನು ಬೊಟ್ಟೋಡು ಐತ ಮುಖಾಂತರ ರಡ್ಡು ಎಲ್ಲೆಲ್ಲೆ ಜವನೇರು ಕೂಡ ಒಂಜಿ 4 ಪಲ್ಟಿ ಪಾಡ್ದು ಡಿಸಿಗೆ ಈ ವೇದಿಕೆದ ಮುಖಾಂತರ ತೊಜಿಪಾದ ಕೊರಡು ಅರೆಗೆ ಈ ಜೋಕುಲು ಎಲ್ಲ ಕಿನ್ನೆ ಪಿಲಿ ಈ ರೀತಿಯ ಪಲ್ಟಿ ಪಾಡ್ನ ತೂದು ಅರೆಲ್ಲ ಭಾರಿ ಖುಷಿಯ ಒಂದುಂಡು ಆರು ಪಂಡ್ಯರು ಈ ಮಕ್ಕಳ ಪ್ರತಿಭೆಯನ್ನು ನೋಡಿದ್ರೆ ಬಹಳ ಖುಷಿ ಆಗತ್ತೆ ಸರ್. ಮಂಗಳೂರಿನ ಹುಲಿಗಳು 50-100 ಫೀಟ್ ಮೇಲಿನಿಂದ ಕೂಡ ಹಾರಿ ಹುಲಿವೇಷ ನಡೆಸುವಂತ ತಾಕತ್ತಿರುವಂತ ಮಂಗಳೂರಿನ ವಿಶೇಷವಾದಂತ ಕಲೆ ಅದು ಹುಲಿವೇಷ. ಅದಕ್ಕಾಗಿ ಎಲ್ಲ ಬಂಧುಗಳಿಗೆ ಪುನರಪಿ ಎಲ್ಲರೂ ಶ್ರಮೆ ಕೊಡಬೇಕು. ಈ ಸಂದರ್ಭದಲ್ಲಿ ಜಿಲ್ಲಾಧಿಕಾರಿಗಳು ಬಂದಂತ ಸಂದರ್ಭದಲ್ಲಿ ಕೊಳಲಿ ತಂಡಕ್ಕೆ ಅವಕಾಶ ಸಿಕ್ಕಿದೆ. 2 ನಿಮಿಷ ವೇದಿಕೆಯಲ್ಲೇ ಡಿಸಿ ಅವರು ಇರ್ತಾರೆ. 2 ಹುಲಿಗಳು ಮಾತ್ರ, ಎಲ್ಲರೂ ಬೇಡ. ಉಳಿದ ಎಲ್ಲ ಹುಲಿಗಳು ದಯವಿಟ್ಟು ಕೆಳಗಡೆ ಇಳಿಬೇಕು. ಕೇವಲ 2 ಸಣ್ಣ ಹುಲಿಗಳು ಪಲ್ಟಿ ಹಾಕ್ತಾ ಮೇಲೆಯಿಂದ ಕೂಡ ಹಾರ್ಲಿಕ್ಕೆ ಅವಕಾಶ ಇದ್ರೆ ಹಾರಿ ತೋರಿಸಬೇಕು ಅಂತೇಳಿ 2 ನಿಮಿಷದಲ್ಲಿ ಕೇಳ್ತಾ ಇದ್ದೇನೆ. ಹಲೋ, 2 ಕಿನ್ನಿ ಪಿಲಿಕಲು ನಮ್ಮ ಜಿಲ್ಲಾಧಿಕಾರಿ ಅವರಿಗೆ ಈ ಹುಲಿವೇಷದ ವೈವಿಧ್ಯತೆಯನ್ನ ತೋರಿಸುವಂತ ಒಂದು ಪ್ರಯತ್ನವನ್ನ ಈ ವೇದಿಕೆಯಲ್ಲಿ ಮಾಡ್ತಾ ಇದ್ದೇವೆ. ದಯವಿಟ್ಟು ಒಂದು ಜೋರಾದಂತ ಕೈ ಚಪ್ಪಾಳೆ ಗೌರವವನ್ನ ಕೊಲ್ಲಳ್ಳಿ ಟೈಗರ್ಸ್ಗೆ ಮತ್ತೊಮ್ಮೆ ಕೊಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಈ ಮಕ್ಕಳ ಮುಖಾಂತರ ಬೇರೆ ಮಕ್ಕಳ ಧನ್ಯವಾದಗಳನ್ನ ನಾವು ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ಈ ಮೂಲಕ ಅರ್ಪಿಸ್ತಾ ಇದ್ದೇವೆ. ಮಾತನ್ನೆಲ್ಲ ಒಂಜಿ ಜೋರ್ದ ಕೈ ತಾಟಿ ಬರಡೆ ಬಾರಿ ಬರ್ಲದೊಂದು ನಲಿಕೆ ಅಂಡ್ ತೀರ್ಪುದಾರರ ಗಮನಕ್ಕೆ ಈ ವಿಶೇಷವಾದಂತ 2 ನಿಮಿಷದಕ್ಕೆ ಯಾವುದೇ ಅಂಕಗಳಿರುವುದಿಲ್ಲ, ಕೇವಲ ಮನೋರಂಜನೆಗಾಗಿ ಆಡಿಸಿದ್ದು. ಧನ್ಯವಾದ. ಮತ್ತೊಮ್ಮೆ ವೇದಿಕೆಗೆ ಆಗಮಿಸಿದಂತ ನಮ್ಮ ಅತಿಥಿಗಳಿಗೆ, ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿ ಅವರಿಗೆ, ಹಾಗೆ ನಮ್ಮ ಡಿಸಿಪಿ ಸರ್ ಅಂಶುಕುಮಾರ್ ಸರ್, ಹಾಗೆ ವೇದಿಕೆಗೆ ಆಗಮಿಸಿದಂತ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್, ಋತ್ವಿಕ್ ಕದ್ರಿ, ಇವರೆಲ್ಲರಿಗೂ ನಾವು ಅಭಿನಂದನೆಗಳನ್ನ ಧನ್ಯವಾದ ತಿಳಿಸ್ತಾ ಇದೀಗ ಓಕೆ, ನಮ್ಮ
ಪುರಲ್ದ ಪಿಲಿಕುಲು ಸ್ಟೇಜಿ ಬತ್ತಾಂಡ್ ನನ್ನ ದುಂಬುಗು ಈ ಕಾರ್ಯಕ್ರಮಕ್ಕೆ ನನೊಂಜಿ ಬಿನ್ನೇರು ಕೇಂದ್ರ ಬಿಂದು ಅದು ಬರ್ರಲ್ಲೇರಿಂದ ಎಕಡೆ ಚೀರ್ಪನಂತಾರೆ ಅವು ಬೇತೇರ್ಲಾತ್ ಕಾಂತಾರ ಸಿನಿಮಾದ ಮುಖಾಂತರ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಣ ಇಡೀ ಜಗತ್ತ ಆದ್ಯಂತ ಕೊನೆಯಂಚೆತ್ತಿನ ಬೆರ್ಮೆದ ತುಳುವೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಬಂದುಲ್ಲೇರು ನಿಗಲ ಮಾತೇನಲ್ಲ ಜೋರ ನಂಚಿತ್ತಿನ ರಟ್ಟಿಗೆ ಒಟ್ಟು ಮಲ್ತು ಕೊರಕು ನಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ಒಂದು ನಿಮಿಷ ಇತ್ತೆ ರಿಷಬ್ ಶೆಟ್ಟಿ ಬಂದಾಗ ನಮ್ಮ ಇಡೀ ಊರಿಗೂ ಬಾರಿ ಕೈತಲ್ದಾರು ನಮ್ಮ ಸಂಸ್ಕೃತಿನ ಬಾರಿ ಎತ್ತರ ಕೊರತಿನಾರು ಆರು ಏತು ಜೋರುಡು ನಮ್ಮ ಸಂಸ್ಕೃತಿ ಇಡೀ ವಿಶ್ವಡ್ ಸದ್ದು ಮಲ್ತದನ್ನ ಐದು ಜಾಸ್ತಿ ಸದ್ದು ನಮ್ಮ ಮಲ್ಪೇರು ನಾಲ್ಕು ತಾಕತ್ತುಂಡ ಇಜ್ಜ ಅಂದೊಂದು ಎಲ್ಲಿಯ ವಿಷಯ ನಮ್ಮ ಚೆಕ್ ಮಲ್ಪೇರು ಪೋಂದಿಲ್ಲ ಅಂಚಾದ ನಿತೇಶ್ಲ ಮುಲ್ಪುಲ್ಲೇರು ಹಲ್ ಇತ ಆರು ವಾ ಒಂಜಿ ಗೌಜಿಡು ವಾ ಗಮ್ಮತ್ತಿಡು ಆರು ನಮಕ್ ಮನೋರಂಜನೆ ಕೊಡ್ತಾರೆ ಆತೇ ಒಂಜಿ ಗೌಜಿ ಗಮ್ಮತ್ ನಮ್ಮಲ್ಲ ಈ ವೇದಿಕೆ ತೊಡಸ್ಪಾಡು ಅಂಚನೆ ಈ ಪೊರ್ತರು ನಮ್ಮೊಟ್ಟಿಗೆ ವೇದಿಕೆಗೆ ಕುಡಂಜಿ ಬಿನ್ನೇರ ಜೊತೆ ಒಂದುಲ್ಲೇರು ತುಳು ಸಿನಿಮಾ ರಂಗಡ್ ವಿಶೇಷ ಭಾಷ್ಯ ಬರೆಯಿನ ಚಿಂತಿನ ಒಂಜಿ ಚಿತ್ರನಟೆ ಆತ ಮಾತ್ರ ಅತ್ತು ಇನಿಕ್ ತುಳು ಸಿನಿಮಾ ರಂಗಡ್ ವಿಶೇಷ ಪ್ರಯೋಗಗಳನ್ನು ಮಂತೊಂದು ಜನಕ್ಲಿನ ನಲಿಪ ತುಳು ಸಿನಿಮಾ ಖಾಲಿ ತುಳು ನಾಡಿಗೆ ಮಾತ್ರ ಸೀಮಿತ ಅತ್ತು ತುಳು ಪಾತ್ರ ನಂಚಿನ ಒಂಜಿ ತುಳು ಪ್ರಪಂಚದ ವಾ ಮೂಲೆ ನಾಡಲ್ಲ ಆ ಮೂಲೆಗೆ ತುಳು ಸಿನಿಮಾಲು ಎತ್ತೊಡು ಪಂಡದ ಒಂಜಿ ನಿರ್ಧಾರನ ಮಲ್ತದ ಸಿನಿಮಾಲೇನು ನಮ್ಮ ದುಂಬು ಕನಪಂಚಿನ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾಡಿ ಎಂಗಳೊಟ್ಟಿಗೆ ಜೋರದ ಕೈತಾಡಿದ ಸ್ವಾಗತನ ಕೋರುಡು ಅಂಚನೆ ನಮ್ಮೊಟ್ಟಿಗೆ ಕಾಂತಾರ ಸಿನಿಮಾದ ಕುಡಂಜಿ ನಟೆ ಕಾಂತಾರ ಮಾತ್ರ ತಂದೆ ಮಸ್ತ್ ಸಿನಿಮಾಲಿಡು ನಟನ ಮಂತ್ರಿನ ಶ್ರೀಯುತ ಸನಿಲ್ ಗುರು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತು ಬೆಂಗಳೂರು ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ ಸಂದೀಪ್ ಮೇರೆಗಿಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮದ ಮೋಕದ ಸ್ವಾಗತನ ಬೈಕೊಂದಿಲ್ಲ ನಿತ್ಯ ಶಾನ್ ಫಂಡಿಂದ ಬಂದಾಗ ಬಿನ್ನೇರು ಬರ್ಪೇರು ಅಂದ್ ಆಂಡ ಬಿನ್ನೇರು ಬಂದಾಗ ನಮ್ಮ ಎದುಕೋ ನೋಡು ಕುಡ್ಲದ ಕುಲೊಂದು ಪಂಡಿ ಪೆಟ್ಟಿಗೆ ಹೂವೇ ಮೂಲೆಗೆ ಪೋಣ ಹೋಟೆಲ್ ನಮ್ಮನೆ ಅಂಚಾದ ಕಾಂಡೆ ಚಾಪ ಹೊಡುದಾಣಲ್ ನಮ್ಮ ಹೋಟೆಲ್ ಬೋಡು ಮಧ್ಯಾಹ್ನ ಒಂಜಿ ಮೀನ್ ದೊನಸ್ ಮಲ್ಪೊಡುದಾಣಲ್ ನಮ್ಮ ಹೋಟೆಲ್ ಬೋಡು ಕತ್ತಲಿಗೆ ಕೆಲವರು ಜೆಪ್ಪೊಡುದಾಣಲ್ಲ ನಮ್ಮನೆ ಹೋಟೆಲ್ ಬೋಡು ಕೆಲವೊಂದು ಜಾತಿ ಒನಸ್ ಮಲ್ತದು ಐದು ಬೊಕ್ಕ ನಿದ್ರೆ ಬರ್ಪನಂಚಿನ ಕೆಲವೊಂದು ವಿಚಾರಗಳು ಇಡೀ ವಿಶ್ವ ನಮ್ಮ ಉಂಡು ಅಂಚಾದ ಗತ್ತುಂಡು ನಮ್ಮಡ ಮಾತಾಡಲ ಒಂಜಿ ಪುಗರ್ತೆ ಉಂಡು ನಮಕ ಒಂಜಿ ಇತಿಹಾಸ ಉಂಡು ಆಂಡ ತಾಟಿ ಬೊಟ್ಟು ನೈಟ್ ನಮ್ಮ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು ಬೊಬ್ಬೆ ಪಾಡ್ ನೈಟ್ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು ಈ ವೇದಿಕೆ ನಮ್ಮ ಪಿಲಿಪರ್ಬ ಬರೀ ಪೊರ್ಲುಡು ಮಾತಕರೆಟ್ಲ ಜನ ಎಂಜ ಕಿಕ್ಕಿರಿದು ಒಂದು ಪನಲ್ ಯಾತ ಜನ ಸೇರ್ದೇರೆ ನಮ್ಮ ನವನೀತ ಅಣ್ಣೆ ಪಲ MC ಮಲ್ಪಲ ಕೊಂಚ ರಡ್ಡು ಶಬ್ದ ಪನ್ಪೇರು ದಾದಂದು ಕೆಂಡ ಅಲ್ಪ ಕಾರ್ ಪಾಡ್ರೆ ಜಾಗ ಇಜ್ಜಿಂದು ಐಡ್ತಿಲ ಜಾಸ್ತಿ ಜನತ್ತನ ಅಂಡ ದಾಸೇಮೆ ಬಿರ್ಕೇರ್ಲ ಜಾಗ ಇಜ್ಜಿಂದು ಅಂಚಾದ ಮುಲ್ಪ ದಾದಂದು ಕೆಂಡ ತುಳುತ್ತ ಶಬ್ದ ದಾಸೇಮೆ ಬಿರ್ಕೇರ್ಲ ಜಾಗ ಇಜ್ಜಿಂದು ಪನಲಿ ಅಂಚಾದ ಇನಿ ಆತು ಸಂಖ್ಯೆಡ್ ಜನಕುಲು ಸೇರೊಂದುಲ್ಲೇರು ಕಾರ್ಯಕ್ರಮದ ಅಕೇರಿದ ಒಂತ ತಂಡಲು ಬಾಕಿ ಉರಿದಿನಿ ಅಂಚಾದ ತುಳೊಂದು ಪನಂಚೆತ್ತಿನ ನಮ್ಮ ಜನಕ್ಕೆಲ್ಲ ಎನರ್ಜಿ ಎಂಚಂಡು ಚೆಕ್ ಮಲ್ಪನಂಚೆತ್ತಿನ ಪೊರ್ತು ಅಂಚಾದ ಎಂಜ ಮಲ್ಪಗತ್ತೆ ಇನ್ನ ಪ್ರಕಾರ ವಾ ಸೈಡ್ ಎನರ್ಜಿ ಜಾಸ್ತಿ ಉಂಡು ಒಂದಿರೆಗೆ ತೋಚುಂಡು ಎನ್ನ ಲೆಕ್ಕೋಡು ಯಾನ್ ಉಪ್ಪನಂಚಿತ್ತಿನ ಈ ಸೈಡ್ ಅಪೆದ ಮೇಟ್ ಅಪೆದ ಮರ್ಗಿಲ್ ಅವು ಇರ್ನಾನ್ ಅಂಚಿದ ಮೇಟ್ ಪತ್ತದ ಪೂರ ಇರ್ನ ಸೈಡ್ ಅತೆ ಸರಿ ಅವಾಗ ಇಂಚಿದಕುಲು ಆತ ಜೋರು ಇಜ್ಜರಿಂದ ನಿತೇಶ್ ಪನೊಂದುಲ್ಲೇರು ಯಾನತ್ತು ಎಂಕ್ ನಲ್ಲ ನಿಖಿಲ ಮಿತ್ತ ನಂಬಿಕೆ ಉಂಡು ಸುಮಾರು ಜೋರು ತಾಟಿ ಬೊಟ್ಟು ನಂಚಿನ ಬೊಬ್ಬೆ ಪಾಡುನ ಮಸ್ತ್ ಜನ ಮುಲ್ಪೊಳ್ಳೇರು ಅಂಚಾದ ಇಂಚಿಡಿ ಕುಲ್ನಕುಲು ಕನ್ಫ್ಯೂಸ್ ಆವಚ್ಚು ಆರ್ ಅಂಚಿಡ್ದು ಇಡೀ ಯಾರು ದೆತ್ತೊಂದರಿ ಇಂಚಿಡ್ದು ಈತಿ ಯಾನ್ ದೆತ್ತೊಂಡು ಅರೆಗೆ ದಾಲ ಬೇಜಾರಿಚ್ಚಿ ಅಂಚಾದ ಇಂಚಿಡಿ ಮೂಲ್ ಡಿವೈಡ್ ಮಾಡ್ಬೇಕು ಮೂಲ್ ನಡು ಹಿಡ್ದು ಆರ್ ಕೆಮರದವರು ತಾರ್ನ ನೆಡ್ದು ಇಂಚಿದೆ ಇಂಕ್ ನಿಕುಲು ಏರ್ ತಾಟಿ ಬೊಟ್ಟು ನಗಲ ಏರ್ ಬೊಬ್ಬೆ ಪಾಡ್ನಗಲ್ ನಿಕುಲು ಅಕ್ಲೆ ಗೊಂಜಿ ಸಪೋರ್ಟ್ ಕೊಂಡು ನಾನು ಅವೇ ಈ ತಂಡ ಮುಲ್ಪೊಪ್ಪಡು ಅಂಡ ಅಂಚಿದ ಮೇತ ತಂಡ ಉಂಡು ಇಂಚಿದ ಮೇತ ತಂಡ ಉಂಡು ಅಂಚಾದ ಮೂಜಿ ವಿಚಾರ ಒಂಜಿ ತಾಟಿ ಬಾರಿ ಸುಲಭ ಓಕೆ ಅಂಚಾದ ತಾಟಿ ಬೊಟ್ಟು ನಕುಲು ತಾಟಿ ಬೊಟ್ಟೊಲಿ ತಾಟಿ ಬೊಟ್ಟರೆ ಆವೊಂದಿಜ್ಜಿ ಕೈಟ್ ಮೊಬೈಲ್ ಉಂಡು ಮೆಸೇಜ್ ಮಲ್ತೊಂದುಲ್ಲರು ಸ್ಟೋರಿ ಪಾಡೊಂದುಲ್ಲರು ವಿಡಿಯೋ ದೆತ್ತೊಂದುಲ್ಲರು ಅತನ ದಾದ ಬೇತೆ ತಗೊಂಡಿತ್ತು ನಲ್ಲ ಮಲ್ಲೆಜ್ಜಿ ತಾಟಿ ಬೊಟ್ಟು ರಾಬುಜಿನ ಬೊಬ್ಬೆ ಪಾಡೊಲಿ ಓಕೆ ಅವು ಕಲ್ಪಾದ ಕೋಡುಂದಿಜ್ಜಿ ನಮ್ಮ ಕುಡಂಜಿ ಆಡ್ ಮನ್ಪಗ ದಾದೊಂದು ಕೆಂಡ ಏರೆಗ್ಲ ವಿಸಿಲ್ ಪಾಡ್ರೆ ಗೊತ್ತುಂಡ ವಿಸಿಲ್ ಪಾಡೊಲಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ ಎಲ್ಲೆಡ್ದು ಬೊಕ್ಕ ಬೇಲೆ ಉಂಡು ಕೂಡ ನನ್ನ ದಸರಾ ರಜೆ ಮುಗಿಯೊಂದು ಬತ್ತು ನಂಚಾದ ದಸರಾ ರಜೆ ಅಂದು ಒಟ್ರಾಸಿ ವಿಸಿಲ್ ಪಾಡ್ರೆ ಹೋಚಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ ರೆಡಿ ಆತ ಟೀಮ್ ನಿತೇಶ್ ಹಂಚಿದುಂಡು ಟೀಮ್ ಅನುರಾಗ್ ಇಂಚಿದುಂಡು ಓಕೆ ಕೌಂಟ್ ಡೌನ್ ಕೊಡ್ದು ಇದು ಶುರು ಮನ್ಪ್ಲೆ ಯಾನೇ ಮನ್ಪಡ ಸ್ಟಾರ್ಟ್ ಓಕೆ ಇಮೇಟ್ ಮಸ್ತ್ ಜನ ಒಳ್ಳೆಯರು ಮಾತೆಲ್ಲ ಸೇರ್ದುಲ್ಲಾರು ಅಂಚಾದ ಎಂಕ್ ಧೈರ್ಯ ಉಂಡು ಎಂಕ್ ಖಂಡಿತವಾದ ಧೈರ್ಯ ಉಂಡು ದಾಯಗೆಂದು ಕೇಂಡ ನಮ್ಮ ಈ ಸೇರಿದ ಟೀಮನ್ನು ಬೊಕ ಎನ್ನ ಮರ್ಯಾದೆ ನಿಕ್ಕುಲು ಪೋಯಾರ ಬುಡುಪೂಜಾರ ಒಂದು ಧೈರ್ಯ ಉಂಡು ಅಂಚಾದ ಎಂಚ ರೆಡಿಯುಲ್ಲಾರು ಓಕೆ ಒಂದು ಕುಡ್ಲದ ಪಿಲಿಕಲ್ನ ತಾಕತ್ ರೆಡಿ 1 2 3 ಹಿಯರ್ ವಿ ಗೋ ದೇವ್ ಮಾತ್ ಮಾತಾಡು ಮಹಿಷಾಸುರ ಬತ್ತಿಲೆ ಕಾಂಡು ಒಂದು ಎನ್ನ ಸೇರಿದ ಕಲ್ನ ತಾಕತ್ ತೀರ್ನದ ಅದು ಅಂತೂ ಓಡಿಂಕ್ ಯಾನ್ ದಾಲ ಪನ್ಪುಚ್ಚು ನಿಕ್ಲೆ ಗೊತ್ತು ಯಾನ್ ದಾದ ಪನ್ಪೆನ್
ಇದೆ ನಲ್ಲ ನಲ್ಲ ಯಾನ್ ಒಂದೇ ನಿಮಿಷ ನಲ್ಲ ಯಾನ್ 3, 2, 1 ಬಂತು ಜೈಡ್ ತುಂಬೆ ಇತ್ತು ಜೋರುಲ್ಲಿರಿ ಅವಾಗ 3, 2, 1 ಕೆಲವರು ಕಾತೊಂದುಲ್ಲೇರಿ 3, 2, 1 ಟೀಮ್ ಅನುರಾಗ್ ಅಂಡ ಕೊಡೊಂಜಿ ದಾದಾನಿಗೆ ನೆಟ್ಟಿಯಿಂದ ಮಹಿಷಾಸುರ ಪಿರವೇ ಪೋಣ ಅಂದು ಮೋಸ್ಟ್ ಅದೇ ಅಂಡ ಒಂಜಿ ವಿಷಯ ದಾದಾನಿಗೆ ಎಕಡೆನ್ಸಿ ನಮ್ಮ ಜಡ್ಜಸ್ ಬಂದೊಂದುಲ್ಲೇರು ಒಂಜಿ ಶಿಸ್ತು ಒಂದು ಡಿಸಿಪ್ಲಿನ್ ಎಂದು ಎನ್ನ ಸೇರಿದ ಕಲಮೆ ತೆಂಕ ಬಾರಿ ಹೆಮ್ಮೆ ಉಂಟು ಯಾನ್ ಪನ್ಯ ಕೌಂಟರ್ ನಕಲ್ ಫಾಲೋ ಮಾಡ್ತೀರಿ ಶಿಸ್ತುದ ಬೌಂಡ್ರಿ ತೊಲ್ಲ ಇತ್ತೀರಿ ಒಂಜಿ ಜೋರದ ಅತ್ತೆ ಅಕಲು ಶಿಸ್ತು ಅಕಲು 5 ತುಂಬೆ ಕೊಂಚ ಭರವಸೆ ಕೊರು ನೀರು ಅಂದ್ರಾಗ 3, 2, 1 ಪಲ್ಲೆ ಕುಡರ ತೂಕ ಅಪ್ಪಕಣ್ಣ ಕುಡರ ತೂಕ ಸರಿ ಅಂಚಂಡಾವು ಯಾನ್ ರೆಡಿ ಈ ರೀತಿ ಫಸ್ಟ್ ನೀರ್ ಮಲ್ಪ್ಲೆ ಆಮೇಲೆ ಟೀರಾ ಸರಿ ಸರಿ ಚೂರ್ ಪೋಡಿಯರ ಅಂದ್ ನಿತೀಶ್ ಸರಿ ಏತ್ ಬೊಬ್ಬೆ ಪಾಡ್ರೆ ಆಪಣ ಆತ ಬೊಬ್ಬೆ ಪಾಡ್ಲೆ ಏತ್ ವಿಸಿಲ್ ಪಾಡ್ರೆ ಆಪಣ ಆತ ವಿಸಿಲ್ ಪಾಡ್ಲೆ ಏತ್ ತಾಟಿ ಬೋಟ್ರೆ ಆಪಣ ತಾಟಿ ಬೋಟ್ಲೆ ಒಂದು ಕಾಂಪಿಟೇಷನ್ ಅತ್ತು ಎಂಕುಲು ರಡ್ಡಿ ಜನಲಂದೇನು ಮಲ್ಪನ ಒಂಜೇ ಕಾರಣಗ್ ಇಂಚಿಂತಿನ ವೇದಿಕೆ ಸೃಷ್ಟಿ ಆಪನ ಬಾರಿ ಬಂಗೊಂಡು ಸುಲಭಡು ಈತ್ ಮಲ್ಲ ವೇದಿಕೆ ಸೃಷ್ಟಿ ಆಪುಜಿ ಆಂಡ ಈ ವೇದಿಕೆ ಸೃಷ್ಟಿ ಅನಾಗ ಒಂದು ಸೃಷ್ಟಿ ಆಪನು ನಿಖಿಲೆಗೋಸ್ಕರ ನಿಖಿಲು ಕೊರ್ನ ತಾಟಿ ನಿಖಿಲು ಪಾಡಿನ ಬೊಬ್ಬೆ ನಿಖಿಲು ಕೊರ್ನ ವಿಸಿಲ್ ಖಾಲಿ ಕೇಂದ್ರ ಮೈದಾನ ಮಾತ್ರ ಒಂದು ಒವೇ ಕೇಂದ್ರ ನಾಡಲ ಕೇನೋಡು ನಮ್ಮ ಕಲೆದಾದ ನಮ್ಮ ಸಂಪ್ರದಾಯದಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂಡಾಯ್ತ ಗತ್ತದಾದ ಅಂದ್ರೆ ನಮ್ಮ ಇಡೀ ವಿಶ್ವಕ್ಕೆ ತೊಜಿಪಾಡು ಆ ಬೊಬ್ಬೆ ಆತ ದೂರ ಕೇನೋಡು 3, 2, 1 ಗೋ ಅದ್ಭುತವಾದತ್ತಂದ್ರೆ ಒಂದು ಕೆಲಸ ಮಾಡ್ಬೇಕ ನಿತೇಶ್ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸ್ವಲ್ಪ ಯಾನತ್ತು ಈರತ್ತು ನಮ್ಮ ಶಾಸಕರತ್ತು ನಮ್ಮ ಅಧ್ಯಕ್ಷರತ್ತು ಏರ್ಲತ್ತು ಇಡೀ ಕುಡ್ಲ ಒಟ್ಟಾನಂದಾಂಡ ಎಕಡೆ ಪಂಡೆ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮಟ್ಟ ನಮೊಂಡು ಕುಡ್ಲ ಒಟ್ಟಾನಂದಾಂಡ ಕುಡ್ಲದು ಮಿತ್ತದು ಮಲ್ಲ ಊರಿಜ್ಜಿ ಅಂಚದು ಪೂರ ಒಟ್ಟು ಸೇರಿದು ಹೊರ ಬೊಬ್ಬೆ ತಾಟಿ ವಿಸಿಲ್ ಪಾಡಿರೋದಾಂಡ ಮುಲ್ಪ ಕೇಂದ್ರ ಆದರೂ ಅಂದೆ ವಿಶೇಷವಾದ ಕುಡ್ಲ ಅಂತ ಬಂದಾಗ ಕಡಲ ನಗರಿಯಿಂದ ಬಂಪ ಆಮೇಲೆ ಪಡ್ಡ ಇಡಿ ಕಡಲ ದಡಿಗೊರುಪಿನ ನಮ್ಮ ತೂಪ ಬಾರಿ ಸುಯಿಂತದ ದಡಿಗೊರುಪುಂಡು ಆ ಕಡಲ ದಡಿನ ಮೀರ್ದು ಬರ್ಪನಂಚಿತ್ತಿನ ಶಬ್ದ ಇತ್ತ ಮುಲ್ಪಾವಡು ಕುಡ್ಲಡೆ ನೇರು ಮೈದಾಂಡ್ ಕುಡ್ಲ ಪ್ರತಿಷ್ಠಾನದ ದಾದಾನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು ತುಳುನಾಡದ ಆಚಾರ ವಿಚಾರಕ್ಕೆ ಬೆಲೆ ಕೊರ್ಪನಂಚಿತ್ತಿನ ಕಾರ್ಯಕ್ರಮ ಆವೊಂದುಂಡು ಒಂದು ಬಂದ್ಬಿನ ಅವು 4 ದಿಕ್ಕಿಗೆ 4 ಬುಲೆಗೆ ಕೇನ್ ಅಂಚಿತ್ತಿನ ಒಂಜಿ ಸ್ವರ ಮುಲ್ಪರ್ದ ನಮ್ಮ ಲಕ್ಕವಡು ಎಂಚ ಈ ರೆಡಿ ಇಲ್ಲಾರತ ನಿಖುಲ್ ರೆಡಿ ಇಲ್ಲರತ್ತ ಈ ಮೇಟ್ ರೆಡಿ ಇಲ್ಲ ನಿಖುಲ್ ರೆಡಿ ಇಲ್ಲರತ್ತ ಅಂದ್ ನಿಖುಲ್ ಎಕಡೆ ಇಂಚಿ ಬೊಟ್ಟು ಜಾರು ತೋಜೋಣಿ ದವನ ಇಂಚಿಡ್ದು ಸೌಂಡ್ ಏನೊಂದು ಇಜ್ಜ ಅಲ್ಪಲ ರೆಡಿ ಇಲ್ಲರತ್ತ ಸೊ ಒಟ್ಟಿಗೆ ಶುರು ಮಾಡ್ಬೇಕ 3, 2, 1 ತಾತಿ ಕಂಟಿನ್ಯೂ ಒಂದು ಪಾಡು ದಯಗಂಡು ಬಂದಾಗ ಈ ವೇದಿಕೆಗಿತ್ತ ಬರೋದಿಲ್ಲದೆ ಕುಡ್ಲದ ಪುಗರ್ತೆ ಕರ್ನಾಟಕ ಸಿನಿಮಾ ರಂಗದ ಪುಗರ್ತೆ ಇಡೀ ಭಾರತದ ಪುಗರ್ತೆ ನಮ್ಮ ಮಂಡದ ನಮ್ಮ ಕಲತ ನಮ್ಮ ಸಂಪ್ರದಾಯನ ಎತ್ತರಕ್ಕೆ ಕೊನೆಯ ನಂಚಿನ ನಮ್ಮ ಒಂದು ಖಾಲಿ ಡೆಮೋ ಮಾತ್ರ ಚೆಕ್ ಮಾಡ್ತೀನಿ ನಿಕ್ಲೇನ್ ಶೋಕಾತನೆಂದು ಬಂದಿರಿ ನೇನೆ ಬೊಕ್ಕ ಒಂತ ಕೊಡ್ತಾ ಬೊಕ್ಕ ಕುಡರ ಮಲ್ಬಕ 5 ತುಂಬು ನಮ್ಮ ಪಿಲಿಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಪುರಂದ ತಂಡ ವೇದಿಕೆ ಬತ್ತಾಂಡು ನನ್ನ ತುಂಬುಗು ವೇದಿಕೆಗೆ ಎದುಕೊಂಡು ಅನ್ಸುತ್ತೇನೆ ಪೊರ್ತು ನನ್ನ ತುಂಬುದ ತಂಡ ಅದು ವೇದಿಕೆ ಬರೋದುಂಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಜೋರೇ ನಂಚುತ್ತಿನ ಕೈ ತಾಡಿದೊಟ್ಟಿಗೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ತು
ಹಾಲ್ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುರಿಹಿತ್ತು ಒಂದು ಅದ್ಭುತమైన ಚಿತ್ರಣ ಪ್ರದರ್ಶನ ವೇದಿಕೆ ಕೊಡ್ತೀರಿ ದಯಮಲ್ದೊಂದು ಜೋರಾದ ಕೈತಾಡದೊಟ್ಟಿಗೆ ಗೌರವವನ್ನು ಸಲ್ಲಿಕೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಐತೊಟ್ಟಿಗೆ ಪರ್ಬದ ಪಿಲಿ 2 ನಿಮಿಷದ ಅವಕಾಶ ದಯಮಲ್ತು ಪಿರಬರಡು ಪಿರಬಲ ಇಂಚು ಬೆಲೆ ಮಾತಾ ಪಿಲಿಕುಲ್ಲ ಒಂಚೂರು ಫಿರಾಗ್ ಬರೋಡು ಐದೊಟ್ಟಿಗೆ ಪರ್ಬದ ಪಿಲಿ ತಯಾರಾದುಣ್ಣತೆ ನಿತೇಶ್ ಪರ್ಬದ ಪಿಲ್ ನಲ್ಪನಾಗ ಅಕಲೆ ಬೋಡಿತಿಲಕ ಕೊಲ್ಲೋಲಿ ಆಗುಲು ಕೊಲ್ಲೋಲಿಯಾ ಅನ್ನದ ಅಕಲ್ನ ಸರಿ ಪರ್ಬದ ಪಿಲಿ ನಲ್ಪನಾಗ ನಿಕ್ಲೆ ಬೋಡ್ತಿಲಕ ಕೊಲ್ಲೋಲಿ ನಿಕಲ್ನ ಆಯ್ಕೆ ಎಂಚಲ ಕೊಲ್ಲೋಲಿ ಪರ್ಬದ ಪಿಲಿ ಎದುರು ಬರೋಡು ಎದುರು ಪಲೆ ತಯಾರಾತೆ ರೆಡಿ ಆತಾ 3, 2, 1 here we go. ಮುಳಿಬಿತ್ತಿಲ್ದ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗರು ಜೋರ್ದು ತಾಟಿ ಬಾಡು ಅಂಚನೆ ಈ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು 4 ಜನ ಮುಖ್ಯಸ್ಥರು ತಂಡದ 4 ಜನ ಮುಖ್ಯಸ್ಥರು ವೇದಿಕೆ ಬರಡು ಆಯ್ನತ್ತು ಬೇಗ ಬಲೆ ಮುಳಿತ್ಲದ ಪುಗಾರ್ತದ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗೆ ಕುಡರ ಜೋರ್ದ ತಾಟಿ ಖಾಲಿ ವೇದಿಕೆ ಉಪ್ಪುನಂಚಿನ ಪಿಲಿಕ್ಲೆಗೆ ಮಾತ್ರ ಹತ್ತು ವೇದಿಕೆದ ತಿರ್ತುಮಾಗಿ ಉಪ್ಪುನಂಚಿನ ಮಾತಾ ಪಿಲಿಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ತಂಡದ ಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ಆಯ್ತು ಒಟ್ಟಿಗೆ ಹೊಸ ಮಕ್ಕಳ ತಾಟಿ ವಿಸಿಲುಡೆ ನಂಗೆ ಒಂಜಿ ಬಾರಿ ಖುಷಿ ಕೊರ್ಪುನಂಚಿನ ವಿಚಾರ ಆಂಡ ನಮ್ಮ ತೀರ್ಪುಗಾರನಕುಲು ಇಡೀ 22 ನಿಮಿಷದ ಆದೊಂಡ ಐಟು ಪ್ರತಿ ಸೆಕೆಂಡ್ ಅಕುಲು ಅಲ್ಪರ್ದು ತೂದು ಐಕ್ ಅಂಕನು ಕೊರ್ಪುನಂಚಿನವು ಅಂಚಾದು ದಾಯಗ ಅಂಕ ಕಡಿಮೆ ಆಂಡ್ ಅತನ ದಾಯಗ ಅಂಕ ಜಾಸ್ತಿ ತಿಕ್ಕಿನಿಂದ ಆ ಪಾತ್ರ ನಮ್ಮ ತೆರಿಯ ನೋಡು ಅಕ್ಲ ಹೇಳ್ಬೋಕ ಅಂಚಾದ ಸುರುಕಾದ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರು ಈರ್ನಲ್ತು ಸುರುಮಲ್ ತೊಂದೊಲ್ಲ ಮುಳಿ ಎತ್ತದ ಈ ಪ್ರದರ್ಶನ ತುಯಿನ ಈರ್ ದಾದ ಬನ್ಪರ್ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಯಿತ್ಲು ನಿಖಿಲೆಗೆ ಈ ಟೈಮ್ ತಿಕ್ಕಿನ ನಿಖಿಲ್ನ ಭಾಗ್ಯ ಚೀಟಿ ದೆತ್ತದ ನಿಖಿಲೆಗೆ ಈ ನಂಬರ್ ತಿಕ್ಕಿದ್ದೀನಿ ನಿಖಿಲ್ನ ಟೀಮ್ ಬಂದಾಗನೇ ಚಲನಚಿತ್ರಡೆ ಕಾಂತಾರ ಚಿತ್ರನ ನಿರ್ಮಾಣ ಮಾಡ್ತದೆ ವಿಶ್ವವಿಖ್ಯಾತಿನಿ ಪಡೆಯಿನ ರಿಷಬ್ ಶೆಟ್ರ್ ಬಂದಾಗನೇ ನಿಖಿಲ್ನ ಪ್ರಸ್ತುತಿ ಯಾವಂದಿತ್ತಳು ರಿಷಬ್ ಶೆಟ್ರ್
ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆದ ಮೂಲಕ ನಮ್ಮ ಕನ್ನಡದ ಅಸ್ಮಿತೆಯನ್ನು ಲಕ್ಕಾದುಂತಾಯಿನಾರು. ಕಾಂತಾರದ ಮೂಲಕ ಭೂತಾರಾಧನೆ ಬೊಕ್ಕ ಕಂಬಳ ಐಕೆ ಒಂಜಿ ವಿಶ್ವಮಾನ್ಯತೆಯನ್ನು ಒದಗಾದು ಕೊರ್ನಾರ. ಈ ಸಲ ಕಂಬಳ ಭೂತಾರಾಧನೆದ ಒಟ್ಟಿಗೆ ನಮ್ಮ ಪಿಲಿ ಪರ್ಬಗೆ ಆರು ಬಿನ್ನೆರ ಅದು ಬೈದೇರು ಅಂಚಾದ ಈ ಪಿಲಿ ಪರ್ಬನ ಈ ಪಿಲಿಕ್ಲೇನು ಚಲನಚಿತ್ರ ಎಂಚ ಉಪಯೋಗ ಮನ್ಪೊಲಿಂದ ಆರ ಆಲೋಚನೆ ಮಲ್ಪೊಂದು ಉಪ್ಪುನಗನೆ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ತಕ್ಕೆಲ್ಲ ಮುಳಿಬಿತ್ತಿಲ್ದ ಪ್ರವೇಶ ಅಂಡ್ ಅವಳು ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಜಂಡೆ ಮೆರವಣಿಗೆಡು ಈ ಕಲಕ್ ನಿಕುಲು ಸುತ್ತು ಬನ್ನಗ ಒಂಜಿ ಮಲ್ಲ ಐಕೆ ದಾದ ಮನ್ಪಿನಿ ಮಾಸ್ಟ್ರೆ ಬಾರಾಟ ಅವೇನು ಪತ್ತೊಂದು ಬತ್ತಾರೆ ಐಟ್ ಚಡ್ಡಿ ಬೊಕ್ಕ ಜಂಡೆ ಅವರ ದಿರ್ತ ಬತ್ಲೆ ಅಣ್ಣವರ ಅವು ಸಭೆಗೆ ಅಡ್ಡಾಯರ ಬಲ್ಲಿ ಪಣ್ಣದು ಐತ ಬಗ್ಗೆ ಗೌರವ ದೀದ್ ತುಲೆ ಅವೇನು ಏರೆಗ್ಲ ಪ್ರೇಕ್ಷಕರಿಗೆ ಅಡ್ಡ ಮಂದಿ ಲೆಕ್ಕ ದೀಯಾರು ನಿಖಿಲ ಅಭಿನಂದನೆ ಕೊರ್ಪ ವೇದಿಕೆಡೆ ಬೇತೆ ಒವ್ವೇ ವಸ್ತುನ ಉಪಯೋಗ ಮಲ್ಪರೆ ಬಲ್ಲಿ ವೇದಿಕೆದ ಪಿದ ಇಡೆ ಜಂಡೆ ಮೆರವಣಿಗೆ ಎಂಚಲ ಬರೋಲಿಂದ ಪಂದಿತ್ತ ತುಲ ಐಟಿತ್ತಿನ ಸೊತ್ತು ಐಟ್ ಪ್ರತಿಕೃತಿ ಉಪ್ಪುನು ಚಡ್ಡಿ ಬೊಕ್ಕ ಜಂಡೆ ಟೊಪ್ಪಿ ಒಂದು ಪಿಲಿವೇಷದ ಸಾಂಪ್ರದಾಯಿಕ ಜಂಡೆ ಮೆರವಣಿಗೆ ಉಪಯೋಗ ಮಲ್ಪುನ ಸೊತ್ತುಲು ಅವೇ ನಿಕುಲು ತೋಜಾಯರು ಕಿನ್ನಿ ಪಿಲಿಕ್ಲ ಮಂಡೆ ದಿಯಾರ್ ನಿಕುಲು ಒಂದು ಈ ತಂಡದ ವಿಶೇಷ ಮಂಡೆ ಪಿಲಿಕ್ ಮಾತ್ರ ಮಂಡೆ ಉಪ್ಪುನು ಅಂಡ ಮುಳಿಪಿತ್ಲದ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ದ ಕಿನ್ನಿ ಪಿಲಿಲ ಮಂಡೆ ದಿ ಒಂದೇ ಬತ್ತುಂಡು ಮಾತ ಪಿಲಿಕ್ಲಿಗೆ ಒಂಜೊಂಜಿ ಮಾಲೆ ಅಂಡ ಅಪ್ಪೆ ಪಿಲಿಕ್ಕೆ ರಡ್ಡು ಮಾಲೆ ಇತ್ತುಂಡು ಅಪ್ಪೆ ಪಿಲಿನ ಬೀಲದ ಬಣ್ಣಲ ಒಂಜಿ ಪೊಸ ದೇಕಿಡಿತ್ತುಂಡು ಅಕೇರಿ ಮುಟ್ಟಲ ಮಂಡೆ ಜಾಂಡಲ ಆ ಬೀಲನಾರು ಒರ್ತೊಂದೇ ಬತ್ತರು ಈತ ಮಲ್ಲ ಸ್ಟೇಜ್ ಉಂಡು ಐಟ್ ಧರಣಿ ಮಂಡಲ ಮಲ್ಪುನಾಗ ಈ ಜಾಗದ ಪುದರಿ ಕೇಂದ್ರ ಮೈದಾನ ಅಂದು ನಮ್ಮ ದಕ್ಷಿಣ ಕನ್ನಡದ ಕೇಂದ್ರವು ಒಂದು ಕೆಂಡ ಮಂಗಳೂರದ ಕೇಂದ್ರವು ಒಂದು ಕೆಂಡ ಈ ಕೇಂದ್ರ ಮೈದಾನದ ಕೇಂದ್ರ ಅಡುಲ್ಲ ನಮ್ಮ ಐಟ್ ಮಂಡೆ ಪಿಲಿ ಉಪ್ಪುಡಾಯಿನ ಕೇಂದ್ರವಂತೆ ತತ್ತದು ನಿಕೆಲ್ನ ಮಂಡಲವಂತೆ ಗಿದಿರ್ಲೆಕ್ಕ ತೋಜುಂಡು ಇಜಿಡ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ಪ್ರೇಕ್ಷಕ ವರ್ಗದ ನಿಖಿಲ ಕಡೆ ಬೈದು ಬೊಕ್ಕೊಂಜಿ ಈ ತಂಡದ ಬಗ್ಗೆ ಪನೊಡೆ ಆಯ್ನ ವಿಷಯ ರಂಗಿಗೆ ವಿಶೇಷ ಮಾನ್ಯತೆ ಉಂಡು ಬಣ್ಣಗಾರಿಕೆ ಆ ಬಣ್ಣಗಾರಿಕೆ ನಿಖುಲು ಬಣ್ಣಗ ವರ ಅವಿನ ದಾಖಲೀಕರಣ ಮಲ್ಪುವ ಗೊಬ್ಬಿ ಬೊಕ್ಕಲ ನಿಖಲ್ನ ಬಣ್ಣ ತೂಂಡ ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ತುಲೆ ಕಪ್ಪು ಪಿಲಿಲ ಸೇರ್ದು ಯಾನು ಒತ್ತುದು ಬನ್ಪೆ ಕಪ್ಪು ಪಿಲಿಲ ಸೇರ್ದು ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ಒಂದು ನಿಖಲ್ನ ರಂಗ್ ಗೊರ್ಪಿನಂಚಿನ ಮಾರ್ಕ್ ಬೊಕ್ಕ ಪರ್ಬದ ಪಿಲಿ ಬನ್ನಾಗ ಸ್ಯಾಕ್ಸೋಫೋನ್ ಉಪಯೋಗ ಮಲ್ತಾರೆ ಅಲ್ಲೇ ಸ್ಯಾಕ್ಸೋಫೋನ್ಗಳ ಒಂಜಿ ಅಕ್ಕೆನ ಅರೆಗೊಂಜಿ ತಾಟಿ ಬೊಟ್ಲೆ ವಿದ್ಯಾಶ್ರೀ ಬಹುಶಃ ಇಡೀ ನಮ್ಮ ಕೂಟಾಡು ಸುರೂತ ಸರ್ತಿ ಒಂಜಿ ಪೊಣ್ಣು ಈ ವೇದಿಕೆ ಒಂದು ಸ್ಯಾಕ್ಸೋಫೋನ್ ವಾದನ ಮಂತೊಂದು ನಂಚ ದೂರ ಜೋರ್ದ ತಾಟಿ ಬರೋಡರೆಗೆ ವಿದ್ಯಾಶ್ರೀಗೆ ಪಿಲಿವೇಷಡ್ ಸ್ಯಾಕ್ಸೋಫೋನ್ ಐಡ್ದ ಬೊಕ್ಕರೆಗೆ ನಿಖಲ್ನ ಸುರುತ 20 ನಿಮಿಷದ ಅವಧಿ 21 ನಿಮಿಷ ಮುಟ್ಟಾಣಗಳ ನಿಖಲೆ ಗೊತ್ತಾಯಿಜಿ ಆಂಡ ರಡ್ಡನೇ ಸಲ ಪರ್ಬದ ಪಿಲಿ ನಲ್ಪುನಾಗ ನಿಖುಲು ಐಕ್ ಫೋಕಸ್ ಮಲ್ದರೆಂದು ಗೊತ್ತಾಪುಂಡು ಯಾನ ಐಕೆ ನಿತೇಶ್ರ ಬಣ್ಣಿ ಅಕುಲು ಎಂಚ ಬೊಡಿತಿನ ಕುಲ್ಲಡ ಅಕುಲು ಪ್ರಿಪೇರ್ ಆದ ಬೈದೇರು ಪರ್ಬದ ಪಿಲಿ ಅವು ನಮ್ಮ ವೇದವ್ಯಾಸ ಕಾಮತೆರ್ನ ಒಂಜಿ ಕನಾವು ಪ್ರತಿ ವರ್ಷ ಒಂಜಿ ಪಿಲಿ ಟೋರಿಯ ಚಾಂಪಿಯನ್ ಈ ವರ್ಷದ 2023 ಪರ್ಬದ ಪಿಲಿ ಏರೆಂದು ಅಕಲ್ನ ಪುದರ್ ಅವು ದಾಖಲೆ ಆಪುಂಡು ಐಕ್ ಟೀಮ್ ದಕುಲು ಗಮನ ಕೊರೋಡು ನಿಖುಲ್ ಗಮನ ಕೊಡ್ತಾರೆ ಅಂಚಾದೆ ಐಕ್ ಪ್ರತ್ಯೇಕವಾಯಿನ ಸ್ಯಾಕ್ಸೋಫೋನ್ ದಿಯರು 2 ನಿಮಿಷ ಆನಗನೆ ಕಾಲಿ ಅಕೇರಿಗೆ ಒಂಜಿ 15 ಸೆಕೆಂಡ್ ಉಪ್ಪುನಾಗ ತೀವ್ರ ಗತಿಟ್ಟು ಐತ ಲಯನ ವಿನ್ಯಾಸನ ಚೇಂಜ್ ಮಲ್ತದೆ ಒಂಜಿ ಪೀಕಡ್ ಅವೇನು ಉಂತಾಯರು ಪೊರ್ಲಾತಂಡು ಧನ್ಯವಾದ. ಹಲ್ ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ನನ್ನದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ಪುನಃ ನನ್ನೂರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಇನ್ನಿತ ಈ ಪ್ರದರ್ಶನ ಈ ತಂಡಗೆ ಈರ್ನ ಅಭಿಪ್ರಾಯ. ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಈ ತಂಡದಾಗಲು ಸಾಂಪ್ರದಾಯಿಕವಾದ ಎಂಚಿನ ಮಲ್ತ ಮಲ್ಪುಡ ಅವೇನು ಮಾತ ಮಲ್ದಾರೆ ಭಾರಿ ಖುಷಿತ ಒಂಜಿ ತಂಡ ಅನ್ಪಂಡ್ರೆ ಬಯಕೋಯಾನ ಬಣ್ಣಗಾರಿಕೆ ನವನಿತ್ಯರ ಪಂಡ್ ಲೆಕ್ಕನೆ ಬಣ್ಣಗಾರಿಕೆ ಫೀಲಿ ಈತ 22 ನಿಮಿಷ 42 ಇತ್ತೆ ಪಾಡ್ ಲೆಕ್ಕನೆ ಉಂಡು ಬಣ್ಣ
ಬಾರಿ ಸೋಕದ ಪೇಂಟ್ ದಾರಿಗೆ ಎಂಕಲ ಒಂಜಿ ಸೊಲ್ಮೇಲು ಜಂಡೆ ಮೆರವಣಿಗೆ ಬಣ್ಣದಾಂಡ ಎಂಚ ಬಣ್ಣದ ನಿಗಲು ಕರೆಕ್ಟ್ ಆದ ಲಾಯಕ್ ಅದು ಪೊರ್ಲುಡು ತೋಜಾದು ಕೊರಿಯಾರು ಪೊರ್ಲಾತನು ಮರಿ ಪಿಲಿಕುಲ ಮಂಡದಿದ್ದು ಅವಲ ಬಾರಿ ಒಂಜಿ ಪೊರ್ಲುಡು ರಡ್ಡು ಪಿಲಿಕುಲ್ಲ ಅಪ್ಪೆ ಪಿಲ್ಲ ಮರಿ ಪಿಲಿಲ್ಲ ಮಂಡದಿದ್ದು ಬೈದಿನ ಬಾರಿ ಪೊರ್ಲು ತೋಜೊಂದಿತ್ತಂಡು ಪ್ರಸ್ತುತಿ ಲಾಯಕ್ ಆತಂಡು ಧರಣಿ ಮಂಡಲದ ಪ್ರಸ್ತುತಿ ಸೂಪರ್ ಬಾರಿ ಸೋಕಾತಂಡು ಬೇತ ರೇತಿಡಿ ತೋಜಾಯರು ಪೌಲ ಕುಣಿತ ಪಿಲಿಟ್ ಉಪ್ಪುನೆ ಪೌಲನು ಪ್ರತಿ ಒಂಜಿ ಪೌಲನ್ನು ತಪ್ಪಂದೆ ಅಜೆ ತಪ್ಪಂದೆ ಡೋಲ್ದ ಪೆಟ್ಟಗೆ ತಾಸಿದಾಕಲ್ನ ಒಂದೇಕ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಒಂಜಿ ರಡ್ಡು ಮೂಜಿ 4-5 ಜನಗಳ ಒಟ್ಟಿಗೆ ನಲ್ಪುಣ ಹೂಲ ಬೇತ ಅವಂದೆ ಬಾರಿ ಪೊರ್ಲುಡು ಹೊಂದಾಣಿಕೆ ನಿಗಲ್ನ ಬಾರಿ ಎಡ್ಡೆತ್ತಂಡು ಮರಿ ಪಿಲಿತ ನಲಿಕೆ ಬಾರಿ ಸೋಕತ್ತಂಡು ಎಲ್ಲೇ ಮೂಜಿ ಪಿಲಿಂಡ್ ಆಯ್ತು ಓ ಮರಿ ಪಿಲಿಂದ ಎಂಗ್ಲೇ ಗೊತ್ತಾಪುಜಿ ಅಂಡ ಮೂಜಿ ಪಿಲಿಕುಲ್ಲ ಸೂಪರ್ ಆಯ್ತು ಸಿಂಗಲ್ ಆದ ಒಂಜಿ ಪಿಲಿ ನಲ್ತ ದಿನ ಬಾರಿ ಸೂಪರ್ ಇತ್ತು ಮಸ್ತು ಕೊಡ್ತು ನಲ್ದೇರು ಮರಿ ಪಿಲಿ ಪರ್ಬದ ಪಿಲಿ ತಡೆ ಬತ್ತಂಡ ಪರ್ಬದ ಪಿಲಿತ ಸೂಪರ್ ಅವು ಸೆಕ್ಸಫೋನ್ ಉಡ್ಲ ಬಾರಿ ಪೊರ್ಲಾತಂಡು ಆಯ್ತ ಪದಲ ಬಾರಿ ಎಡ್ಡೆತ್ತಂಡು ಪದಕ್ಕೂ ಸರಿಯಾದ ಪರ್ಬದ ಪಿಲಿತಾರು ಬಾರಿ ಎಡ್ಡೆ ಮಲ್ದೇರು ಬ್ಲ್ಯಾಕ್ ಟೈಗರ್ಲ ಎಡ್ಡೆತ್ತ ಅರಿತ ಮುಡಿ ಬಾರಿ ಸೋಕುಡು ಲಗ್ದಗದಾರು ಅರಿತ ಮುಡಿ ಬಾರಿ ಸೋಕಾತ ಒಟ್ಟಾರೆ ಈ ತಂಡದ ಒಂಜಿ ಪ್ರಸ್ತುತಿ ಬಾರಿ ಪೊರ್ಲಾತನಂತ ಬಂದ್ರೆ ಬಯಕು ಏನು ಸೊಲ್ಮೇಲು ಮಾಸ್ಟರ್ ಆಯ್ತೊಟ್ಟಿಗೆ ಈ ಕಾರ್ಯಕ್ರಮದ ಖಾಲಿ ಪಿಲಿತ ಒಂಜಿ ಗೊಬ್ಬು ಅತನ ಐತ ಸಂಪ್ರದಾಯನ ಮಾತ್ರ ತೆರೆಯೋನ್ನತ್ತು ಈತ ಜನ ಸೇರಿದ ಕಣ್ಣು ತಂಪೊಂದು ಮಾತಾತು ಆಯ್ತೊಟ್ಟಿಗೆ ಇಂಚಿಂತಿನ ತೀರ್ಪುಗಾರ ಇತ್ತಿನ ಹಿಡಿದವರ ತುಳು ಭಾಷೆ ಏತು ಪೊರ್ಲುಂಡು ತುಳು ಭಾಷೆ ಏತು ಮಾತ ಹೊಸ ಪದಕುಲು ನಮಗೆ ಓಯ್ನ ಮಾತ ಉಪಯೋಗ ಮಲ್ಪುಲಿ ಪನ್ಪನೈನಕುಲು ಕಲ್ಪಾದ ಕೊರೊಂದುಲು ರಂಚ ದಕ್ಲೆ ಗೊರ ಜೋರ್ದ ತಾಟಿ ಬರಡು ಬಹುಶ ತುಳು ಭಾಷೆ ಒರಿಯೊಂದು ಪೋಡಂದ ನಮ್ಮ ಆಯ್ತ ಪ್ರತಿಯೊಂಜಿ ಮಜಲ್ನ ತೆರೆಯೋಡಾಪುಂಡು ಅಂಚಿಂತಿನ ಒಂಜಿ ಕಲಾವಿದರು ಅಂಚನೆ ಹಿರಿಯರು ಕೆ ಪೇಜಾವರ್ ಸರ್ ಎಂಗಲೊಟ್ಟಿಗುಲರು ಈ ಒಂಜಿ ತಂಡದ ಬಗ್ಗೆ ಇನ್ನ ರಡ್ಡು ಪಾತ್ರ ನವನಿಷ್ಠಿಟ್ರಲ್ಲ ಭಟ್ರಲ್ಲ ಬಾರಿ ಪೊರ್ಲುಡು ಪಂಡೇರು ನನವೇನು ಕೂಡ ಬೊಕ್ಕೊರ ರಿಪೀಟ್ ಮಾಡ್ಕೊಂಡು ಬಿಡ್ಚಿ ಒಂಜಿ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿತ ಮಂಡೆ ಒಟ್ಟಿಗೆ ಇತ್ತಂದಂಡ ನನ್ನೊಂಜಿಯಾನ ಗಮನಿಸಿನ ವಿಚಾರದಾದಂದು ಕೇಂಡ ಆಯ್ತು ರಡ್ಡೆತ್ತಲ ರಂಗು ಒಂಜೇ ಲಕ್ಕ ಅಪ್ಪೆ ಪಿಲಿತ್ತಲ ಕಿನ್ನಿ ಪಿಲಿತ್ತಲ ಆಯ್ತು ರಡ್ಡೆತ್ತಲ ರಂಗು ಒಂಜೇ ಲಕ್ಕ ಮೂರ್ದು ಬೈದಿನ ಐಕ್ ಒಂಜಿ ಅಪ್ರಿಸಿಯೇಷನ್ ಕೊರೋಡು ಒಂಜಿ ಸರ್ ನೇತು ಗುರುಕುಲ್ ಏರ್ ಪನ್ಲೆ ಕಲ್ಪಾದಿನಾರೆ ಪುದರ್ ದಾದಮ್ಮ ಪುದರ್ ಪ್ರಭು ಎಮ್ಮೆ ಕೆರೆ ಪ್ರಭುವಾ ನಿತೇಶ್ ಪ್ರಭು ಎಮ್ಮೆ ಕೆರೆ ಸರಿ ಯಾನು ಅರೇನ್ ಪ್ರತ್ಯೇಕದ ಕೇಂಡನ್ ಪಂಡ ಪೌಲದ ಒಟ್ಟಿಗೆ ದೆರ್ಪುನ ಕಾರು ಉಂಡತ ಅವು ವ್ಯಾಪ ಶೋಲ್ಡರ್ದ ಮಿತ್ತು ಪೋಂಡು ಅವು ನಿಜವಾಯಿನ ಪಿಲ್ಲಿಂದು ಕಾಲು ದೆಪ್ಪುನಾಗ ಅವು ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಆ ಪೌಲ ದೆಪ್ಪುನಾಗ ಶೋಲ್ಡರ್ ಹಿಡ್ದು ಮಿತ್ತು ಯಾಪ ಕಾರು ಪೋಂಡ ಯಾನತ್ತ ಇತ್ತ ತುಂಡಲ್ಲ ಆಕಲ್ನ ಆತ ಪೊರ್ಲುದ ಪ್ರತಿವರಿಯನ್ನಲಿಕ್ಕೆ ಆ ಮೂಜಿ ಜೋಕಲ್ನ ಸಮೇತ ಆತ ಪೊರ್ಲುಡವೇನು ನಲ್ತೋದು ಬೈದೇರಿ ಆಕಲ ಇಂಜಿ ಮಲ್ಲ ಒಂಜಿ ಸೊಲ್ಮೆ ಸಂದಾಯ್ತು ಮಲ್ಪ ಮೂಜಿ ಜೋಕ್ಲೆ ಇಲ್ಲ ಬೊಕ್ಕ ಮಲ್ಲಕುಲ್ನಲ್ಲಿ ಪುಲ್ಲಂಚೇನೆ ಪ್ರತಿವರಿಯನ್ನೆಲ್ಲ ಕಾರಣ ಗಮನಿಸೊಂದಿಲ್ಲ ಪೂರ ಶೋಲ್ಡರ್ ಮಿತ್ತೆ ಅವು ಗುರುಕುಲಂಚ ಪಂಡ ಮಾತ್ರ ಸಾಧ್ಯ ಆಪನು ಇಜ್ಜಿಂದ ಸಾಧ್ಯ ಆಪುಜಿ ಬೊಕ್ಕ ಕೋಆರ್ಡಿನೇಷನ್ ಒಂತೆ ಕೆಲವು ನಮ್ಮ ರಂಗ ಕಲಟ್ಟು ಒಂಚೂರು ಅಂಚಿಂಚ ಆಂಡಲ ಕೋಆರ್ಡಿನೇಷನ್ ಎಡ್ಡೆತ್ತು ಒಲ್ಪಲ್ ಕೋಆರ್ಡಿನೇಷನ್ ಒಲ್ಲ ತತ್ತದಿಜಿ ಕೋಆರ್ಡಿನೇಷನ್ ಎಡ್ಡೆತ್ತನೆ ಬೊಕ್ಕ ಪರ್ಬದ ಪಿಲಿ ಎಡ್ಡೆ ಎನರ್ಜೆಟಿಕ್ ಅದು ಅಂದ್ ಬಾರಿ ಪೊರ್ಲುಡು ನಲ್ತದೇರಿ ಪರ್ಬದ ಪಿಲಿತಿ ಬೊಕ್ಕ ತಾಸೆ ದೋಲು ಸೆಕ್ಸಫೋನು ಬೊಕ್ಕ ಕ್ಲಾರನೆಟ್ ಒಂದು ಇದು ಕಾಂಡೇಡ್ ದಿಂಚಿಲ್ಲ ಈ ತಾಸ ದಕ್ಕಲ ಕ್ಲಾರನೆಟ್ ದಕ್ಕಲ ಒರಿಯನವರಿ ಬಿಡ್ತು ಕೊಡ್ತೀನಿ ಹೆಚ್ಚಿ ಇದು ಐಕ ಪೂರಕವಾದ ಮೊಕ್ಕುಲ್ಲ ತಾಸೆ ಆವಾಡು ದೋಲ್ ಆವಾಡು ಕ್ಲಾರನೆಟ್ ಆವಾಡು ಒಂಜಿ ಸ್ಪೆಷಲ್ ದಾದಂದು ಕೇಂಡ ವಿದ್ಯನ ಸೆಕ್ಸಫೋನ್ ಓದನ ಎಂಥ ಅಂದ ಎಂಥ ಚಂದ ಶಾರದಮ್ಮ ಆ ಪದ ಉಂಡತೆ ಅವು ಬಾರಿ ಇಡೀ ನಮ್ಮ ಆಡಿಯನ್ಸ್ ಉಂಡತೆ ಅಕ್ಕಲೆಗವೇನು ಕೂಡ ಹೊರಡ ನಲಿಪುಗ ಅಂದಾತನ್ ಏರು ಈರ್ನ ಆ ಪೊರ್ಲದ ಶ್ರುತಿಬದ್ಧವಾಯಿನ ಚೆತ್ತಿನ ಆ ಪದ ಅವು ಕೂಡ ನಲಿಪುಗ ಅಂದಾತನ್ ಒಟ್ಟು ಪನ್ಪುಣಂದಂಡ ಈ ಟೀಮು ಎಡ್ಡೆ ಕೋಆರ್ಡಿನೇಷನ್ ಎಡ್ಡೆ ಪೌಲಡ್ ಎಡ್ಡೆ ಆ ಶೋಲ್ಡರ್ ಮಿತ್ತು ಬೈದಿನ ಕಾರು ಅಡ್ದಾಗ ರಂಗಡ್ ಮಾತೆಟ್ಲ ಒರಿಯನೊರಿ ಪುಡ್ದು ಕೊಡ್ತು ಏರು ನಿಕ್ಲೆ ಮಲ್ಲ ಸೊಲ್ಮೇಲು ಕೆ ಪೈಜಾವರೆಗೆ
ಅಂಚನೆ ನಮ್ಮ ಇಡೀ ತಂಡಕ್ಕೆ ಬಾರಿ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ತೀರ್ಪುಗಾರರಿಗೆ ಕೊಡ್ತಾರೆ. ನಿಖಿಲ್ ಮಾತಾಡಲಿಕ್ಕೆ ಖುಷಿ ಆದುಪ್ಪುಂದ್ಯ ನೆನ್ವೆ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಲಿಹಿತ್ಲು ಇಡೀ ತಂಡಕ್ಕೆ ಬಕ್ಕೊರಂಜಿ ಮಾನದಿಗದ ಜೋರ ಏನನ್ಸಿತ್ತಿನ ಕೈತಾಟೇನು ಕೊರಡು ಬಂದ ನಿಕಲ್ಡ ವಿನಂತಿನ ಮಲ್ತೊಂದು ನನದುಮ್ಮಗು ಮಾನಾದಿಗೆದ ಮನೆಕ್ ಬಿನ್ನೀರೇನು ಎದುಕೊಂಡು ಅನ್ಸತ್ತಿನ ಹೊರತು ದಯ ಮಲ್ತದ್ದು ನಮ್ಮ ವೇದಿಕೆಗೆ ನಮ್ಮ ಬಿನ್ನರೇನ ಎದುಕೊಂಡು ಅಂಚಿನ ಹೊರತು ಬಹುಶಃ ಒಂದು 22 ನಿಮಿಷಗಳ ಹಿಂದೆ ಈ ಹುಲಿ ವೇದಿಕೆಗೆ ಬರುವುದಕ್ಕಿಂತ ಮುಂಚೆ ಇಲ್ಲಿದ್ದಂತಹ ಒಂದು ವಾತಾವರಣ ಅದನ್ನು ಸೃಷ್ಟಿಯಾದದ್ದು ನೀವು ಬರ್ತಿರುವಂತ ಕಾರಣಕ್ಕೆ. ಹಾಗಾಗಿ ಮತ್ತೆ ವೇದಿಕೆಯಲ್ಲಿ ತಾವು ಮಾಡಿದಂತ ಸಾಧನೆಯನ್ನು ನಾವು ಎಲ್ಲೂ ಹೇಳಬೇಕು ಅಂತ ಇಲ್ಲ. ಆ ಸಾಧನೆ ನೀವು ಬಂದ ತಕ್ಷಣ ಅದು ಎಲ್ಲ ಕಡೆಯೂ ಎಲ್ರಿಗೂ ಗೊತ್ತಾಗುವಂಥದ್ದು. ನಮಗೆಲ್ರಿಗೂ ಒಂದೇ ಒಂದು ವಿಚಾರ, ರಿಷಭಣ್ಣ ನೀವು ನಮ್ಮ ಹೆಮ್ಮೆಯನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಈ ಮಣ್ಣಿನ ಸಂಸ್ಕೃತಿಯನ್ನ, ಸಂಪ್ರದಾಯವನ್ನ, ಆಚಾರ ವಿಚಾರವನ್ನ ನಾವು ಬಹಳ ಹೆಮ್ಮೆ ಪಟ್ಟುಕೊಂಡು ಇನ್ನೊಬ್ಬರಿಗೆ ಹೇಳಬೇಕು ಅಂತಾದ್ರೆ ಅದಕ್ಕೆ ಒಳ್ಳೆಯ ಉದಾಹರಣೆ ಅದು ಕಾಂತಾರ. ಬರೀ ನಮ್ಮ ಸಂಪ್ರದಾಯವನ್ನು ಎತ್ತಿ ಹಿಡಿದದ್ದು ಮಾತ್ರ ಅಲ್ಲ, ನಮ್ಮ ದೈವಗಳ ಶಕ್ತಿ ಏನು, ಅವುಗಳು ಒಲಿದ್ರೆ ವಿಶ್ವದ ಯಾವ ಮೂಲೆಯಲ್ಲೂ ಕೂಡ ನಾವು ಯಾವ ಸಾಧನೆಯನ್ನ ಕೂಡ ಮಾಡಬಹುದು ಅನ್ನುವಂತ ಅಭಯವನ್ನ ಕೊಟ್ಟಂತಹ ಒಂದು ಸಿನಿಮಾ ಕಾಂತಾರ. ರಿಷಬ್ ಶೆಟ್ಟಿಯನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅಭಯ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ಥದ ಕಲಾವಿದರು, ನಾಯಕ ನಟ, ನಮ್ಮ ಮಾತಿನ ಎತ್ತೊಂದಿಲ್ಲ. ಈ ವೇದಿಕೆ ನಿಮಿತ್ತ ಒಂಜಿ ಕಿನ್ನಿ ಪಿಲಿಂದ ಎತ್ತೊಂದಿಲ್ಲ. ದಾಯಗೆಂದು ಪನ್ನಾಗ ಮಲ್ಲ ಪಿಲಿ ನಮ್ಮೊಟ್ಟಿಗುಲ್ಲೇರು ಆ ಪಿಲಿ ಹಿತ್ತಿನ ಹಿಡ್ದ ಹತ್ರ ಕುಡ್ಲಾಡು ಪ್ರತಿಯೊಂದು ವಿಚಾರ ಬಾರಿ ಪೊರ್ಲು ನಡ್ತೊಂದು ಪೋಂದುಂಡು ಅವೇನ್ ದುಂಬು ಕೊನೆಯರೆ ವೇದಾಂತ ಮುಲ್ಪ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳೇರು. ನಮ್ಮ ಶಾಸಕರ ಮಗೆ ಅರೆಗೊರ ಜೋರ್ದ ಕೈತಾಟಿ ಬರಡು ಈ ವೇದಿಕೆ ನನಾತ್ ಮಲಮಲ್ಲ ವೇದಿಕೆ ಅರೆ ಕೊರಡೊಂದಿಗಳು ಈ ಮೂಲಕ ಕೇನೊಂದಿಲ್ಲ. ನಮ್ಮ ತಂಡಗ ಸುರುಕೊಂಜಿ ಮಾನಾದಿಗೆ ಮನ್ಪುಗ ವೇದಿಕೆ ಪುನಂಚಿನ ಪುರ್ಲುದ ತಂಡಗ ವೇದಿಕೆ ನಮ್ಮ ಒಂಜಿ ಮಾನಾದಿಗೆ ಮಂತ ದಕ್ಲೆಗೆ ನಮ್ಮ ಗೌರವವನ್ನು ಸೂಚಿಸುವ ನಂಚಿನ ಪುರ್ತು ನೆಂಪದ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪುರ್ತು ಮುಳಿಯುತ್ತದ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮಲ್ತೊಂದಲ್ಲ ನವನೀತ ಅಣ್ಣ ಈ ಕಡೆ ಉಲ್ಲೇಖ ಮಲ್ತೇನೆ ಮೇಕಲಿಗೆ ಚೀಟಿಡ್ ಬಾರಿ ಅದೃಶ್ಯ ಅಂದ್ ಯಾಕಂದ್ರೆ ರಿಷಭಣ್ಣ ವೇದಿಕೆಯಲ್ಲಿರುವಾಗ ಅವರ ಕೈಯಲ್ಲಿ ಒಂದು ನೆನಪಿನ ಕಾಣಿಕೆಯನ್ನು ಸ್ವೀಕರಿಸುವಂತ ಭಾಗವಹಿಸುವಂತಹ 15 ತಂಡಗಳ ಪೈಕಿ ಸಿಕ್ಕಿದ್ದು ಮುಳಿಹಿತ್ತು ತಂಡಕ್ಕೆ. ಅದಕ್ಕಾಗಿ ಅದರ ಪ್ರಮುಖರಿಗೆ ವೇದಿಕೆಯಲ್ಲಿ ಶಾಲಿನ ಗೌರವದೊಂದಿಗೆ ನಾವು ತಮ್ಮನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಒಂಜೊಂಜೆ ಬಲೆ ಅಲ್ತಿರ್ದು ಸ್ಟಾರ್ಟ್ ಮಾಡ್ತಾರೆ ಬಲೆ 1 by 1 ಬಲೆ ಓಕೆ ಗ್ರೂಪ್ ಫೋಟೋ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್
ಮುಳಿಹಿತ್ಲು ಇಡೀ ತಂಡಗೆ ಮಾನಾದಿಗೆ ಸಲ್ಲಿಕೆ ಮಲ್ತಾಂಡು ನನ್ನ ಒಂದು ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆನ ತಂಡದ ಮುಖ್ಯಸ್ಥರೇ ಕೊರೊಂದುಲರು ಐತೊಟ್ಟಿಗೆ ತಮ್ಮ ಲಕ್ಷ್ಮಣ ಮೇರೆ ಬರೆತಿನ ಚಿತ್ತಿನ ಬೆಳ್ಳಿ ತೆರೆಯ ಸುವರ್ಣಯಾನ ಬನ್ಪನ ಚಿತ್ತಿನ ಪುಸ್ತಕನ ನೆಂಪುದ ಕಾಣಿಕೆ ಅದು ವೇದಿಕೆ ಹಸ್ತಾಂತರ ಮಲ್ಪನ ಚಿತ್ತಿನ ಹೊರತು ರಿಷಬ್ ಶೆಟ್ರಿನ ಅಮೃತ ಹಸ್ತ ಈ ತಂಡಗೆ ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆ ತುಳುನಾಡದ ಸಂಸ್ಕೃತಿನ ಒಂದು ಬೊರ್ಲದ ಸಿನಿಮಾದ ಹೊರಟು ದಿಗ್ದಿಗಂತಡು ಮಾತೆರ್ಲ ನಮ್ಮ ಕುಡ್ಲದಂಚಿ ನಮ್ಮ ತುಳುನಾಡದಂಚಿ ವಿಶ್ವಡತ್ತಿನ ಮಾತೆರ್ಲ ಕುಡ್ಲದಂಚಿ ಗಲ್ಕದು ನೆಲ್ಕದು ತೂಪಿಲಕ ಮಲ್ದಿನ ಎತ್ತಿನ ಒಂದು ಬೆರ್ಮೆದ ಅಣ್ಣೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ನಿಂತ ಈ ಕಾರ್ಯಕ್ರಮ ಉಪ್ಪುನಬೆ ನಂಗೆ ಮಾತೆರಿಗ್ಲ ಬೆರ್ಮೆ ಎಂದು ಪನ್ಪನ ಪಾತೆರದ ಒಟ್ಟಿಗೆ ಅರ್ನ ಕರೆದು ಮಾನದಿಗೆ ತನ್ನ ಚೆತ್ತಿನ ಮುಳಿಯಿತ್ತು ತಂಡಗೆ ಸೊಲ್ಮೇಲು ಅಭಿನಂದನೆಗಳು ಖಾಲಿ ಇದೇ ಹೇಳ್ದಕ್ಕೂ ಮಾತ್ರ ತಿರುಗಿತ್ತು ಇನ್ನತ್ತು ಈ ಊರು ಬಿಡ್ತು ಪೋಯಿನಕ್ಕಲು ಈ ಪಿರಾ ಊರುಗೂ ಬತ್ತದ ಅಕಲಕಲ ಕುಟುಂಬದ ವೇದಿಕೆ ಹಿಡಿದು ವಿರಮಿಸೋಡು ಮುಳಿಯಿತ್ತು ತಂಡದಕ್ಕಲು ವೇದಿಕೆ ಹಿಡಿದು ವಿರಮಿಸಲಿ ಅಂಚೆ ನಮ್ಮ ಗಣ್ಯರು ಮಾತೆರ್ಲ ಒಂದು ತೋಡು ಸ್ಟೇಜ್ ಇಡು ಮುಳಿಹಿತ್ಲು ತಂಡದ ಮಾತೆರ್ಲ ವೇದಿಕೆ ಹಿಡಿದು ವಿರಮಿಸೋಡು ಸೊಲ್ಮೇಲು ಅಂಚನೆ ಹೆಮ್ಮೇಳ ವಾದಕ್ಕೆ ನಮ್ಮೊಟ್ಟಿಗೊಳ್ಳೇರು ನಿಕ್ಲಿಗ್ಲ ಸೊಲ್ಮೇಲ ಧನ್ಯವಾದ ಇಲ್ಲದ ವೇಳಾಪಟ್ಟಿ ಇನ್ನೊಂದು ಮತ್ತೊಂದು ದೊಡ್ಡ ದಾಖಲೆ ಸೃಷ್ಟಿ ಆಗ್ತಾ ಇದೆ. ನನ್ನ ಒಂತ ದಿನ ಕೂಡ ಮಲ್ಲ ದಾಖಲೆ ಬರೆಯ ತಯಾರಾದುಲ್ಲೇರು ಐಕನಿಗೆಲ್ಲ ಮಾತಿನೆಲ್ಲ ಸಾಕಾರ ಉಂಡೊಂದಿಗೆ ಎನ್ನುವ ಅನೇಕೆಲ್ಲ ಜೋರ್ದ ಕೈ ತಾಟಿ ಬರೋಡು ಎರಡು ಮಾತು ಈ ವೇದಿಕೆಯಲ್ಲಿ ತಾವು ಆಡಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತೇವೆ. ಶಬಣ ಎಲ್ಲರಿಗೂ ನಮಸ್ಕಾರ. ದಸರಾದ ಶುಭಾಶಯಗಳು, ಪಿಲಿ ಪರ್ಬದ ಶುಭಾಶಯ. ಇದು ಯಾವ ಕಡೆ ತಿರುಗಿ ಮಾತಾಡೋದು ಅಂತ ಗೊತ್ತಾಗಲ್ಲ ಈಗ. ಥ್ಯಾಂಕ್ ಯು. ಕಳೆದ ವರ್ಷ ಇಷ್ಟೊತ್ತಿಗೆ ಕಾಂತಾರ ರಿಲೀಸ್ ಆಗಿ ನಮ್ಮ ಸಕ್ಸಸ್ ರೂಟನ್ನು ಕೂಡ ನಾವು ಶುರು ಮಾಡಿದ್ದು ಮಂಗಳೂರಿಂದ. ಇದೇ ದಸರಾ, ಇದೇ ಒಂದು ಪಿಲಿನಲಿಕೆ, ಪಿಲಿ ಪರ್ಬ, ಈ ಎಲ್ಲ ಕಾರ್ಯಕ್ರಮದ ಮುಖಾಂತರ. ಆವತ್ತು ಯಾರಿಗೂ ಗೊತ್ತೇ ಇರಲಿಲ್ಲ ನಮಗೆ, ಅಂದರೆ ನಾವು ಮಾಡಿದಂಥ ಒಂದು ಸಣ್ಣ ಅದನ್ನು ದೈವಕ್ಕೆ ಕೊಟ್ಟ ಸೇವೆ ಅಂತಲೇ ಅಂದ್ಕೊಳ್ತೀವಿ ಯಾವತ್ತು. ಅದು ಇಲ್ಲಿವರೆಗೆ ನಮ್ಮನ್ನು ಕರ್ಕೊಂಡು ಹೋಗುತ್ತೆ, ಅಥವಾ ನಮ್ಮ ಈ ಇಡೀ ಅವಿಭಾಜ್ಯ ದಕ್ಷಿಣ ಕನ್ನಡದ ಕಲ್ಚರನ್ನು, ನಮ್ಮ ಸಂಸ್ಕೃತಿಯನ್ನು ಹೇಳೋಕೆ ಹೊರಟಂಥ ಒಂದು ಪ್ರಯತ್ನ ಅದು ವಿಶ್ವದಾದ್ಯಂತ ಹೋಗುತ್ತೆ ಅನ್ನುವಂಥ ಕಲ್ಪನೆ ಖಂಡಿತವಾಗ್ಲೂ ನನಗೆ ಇರಲಿಲ್ಲ. ಅದಕ್ಕೆ ಯಾವತ್ತೂ ಹೇಳ್ತೀನಿ, ಆ ಸಿನಿಮಾನ ನಾವು ಮಾಡಿದ್ದಲ್ಲ, ಅದ್ರ ಪಾಡಿಗೆ ಅದು ಆಗಿದ್ದು. ಏನಾದರೂ ಮಾಡಿದ್ದಿದ್ರೆ, ಅಲ್ಲಿವರೆಗೆ ಹೋಗಿದ್ದಿದ್ರೆ ಖಂಡಿತವಾಗ್ಲೂ ಆ ದೇವರುಗಳ ಆಶೀರ್ವಾದದಿಂದ ಅಂತ ಅಂದ್ಕೊಳ್ತೀನಿ ನಾನು. ಯಾವುದೇ ಕೆಲಸ ಮಾಡಿದಾಗ ಅದು ಸಾರ್ಥಕತೆ ಯಾವಾಗ ಅನಿಸುತ್ತೆ, ನಮಗೆ ಖುಷಿ ಯಾವಾಗ ಆಗುತ್ತೆ ಅಂತಂತಂದರೆ, ನಾನು ಮೊನ್ನೆ US ಹೋದಾಗ ಅಲ್ಲಿನ ಒಬ್ಬರು ಸೆನೆಟ್ ಇದ್ದರು, ಅವರು ಹೇಳ್ತಾ ಇದ್ರಲ್ಲಿ ಅವರ ಊರಲ್ಲೂ ಕೂಡ ಇಂತಹ ಇಶ್ಯೂಸ್ಗಳಿದೆ, ನಮ್ಮಲ್ಲೂ ಕೂಡ ಇರುವಂಥ ವಿಚಾರಗಳನ್ನೇ ಹೇಳಿದ್ದೀರ ಅಂತ ಎಲ್ಲ ಹೇಳ್ತಾ ಇದ್ರು ನನಗೆ. ಕಾಂತಾರ ಯಾವುದೋ ನಮ್ಮ ಊರಿನ ಒಂದು ವಿಚಾರದ ಕತೆ ಅಂತ, ಪ್ರಪಂಚದಾದ್ಯಂತ ಇರುವಂತಹ ಒಂದು ನಂಬಿಕೆ ಕತೆ. ಜೊತೆಗೆ ಆ ಸಿನಿಮಾ ಎಲ್ಲುವರೆಗೆ ತೊಗೊಂಡು ಹೋಯ್ತು ಅಂತಂದರೆ, ಅಮೇರಿಕದ ಒಂದು ಜಾಗದಲ್ಲಿ ಪಂಜುರ್ಲಿ ದೈವದ ಮೊಗ ಇಟ್ಟಿದ್ದಾರೆ. ಸೊ ಅದು ನನಗೆ ತುಂಬ ಖುಷಿಯಾಗಿತ್ತು. ಸೊ ಅದಕ್ಕೆ ನಮ್ಮ ದೇವರುಗಳ ಮೇಲೆ ನಂಬಿಕೆ ಇರಬೇಕು, ನಾವು ಆರಾಧನೆ ಮಾಡಬೇಕು. ಆ ದೈವ ಆಶೀರ್ವಾದ ಮಾಡಿದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಅದಕ್ಕೆ ನಾನೇ ಎಕ್ಸಾಂಪಲ್ ಅಂತ ಹೇಳ್ತೀನಿ. ಸೊ ಹಾಗಾಗಿ ಇಲ್ಲಿವರೆಗೆ ಕರ್ಕೊಂಡು ಹೋಗಿದೆ. ಜೊತೆಗೆ ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಮತ್ತೆ ಇನ್ನಷ್ಟು ಒಳ್ಳೊಳ್ಳೆ ಸಿನಿಮಾಗಳನ್ನು ಮಾಡುವಂಥ ಪ್ರಯತ್ನ, ಕೆಲಸಗಳನ್ನು ಮಾಡ್ತಾನೆ ಹೋಗ್ತೀವಿ. ಮತ್ತೆ ನಿಮಗೆ ಸಿಗ್ತಾನೆ ಹೋಗ್ತೀವಿ. ಆಮೇಲೆ ಇಲ್ಲಿ ಅವ್ರು ಹೇಳಿದ್ರು, ನೀವೊಂದು 2 ಸ್ಟೆಪ್ ಹಾಕಬೇಕಂತ. ನನಗೆ ದೇವರ ಹುಲಿ ವೇಷ ಕುಣಿಲಿಕ್ಕೆ ಬರೋದಿಲ್ಲ ನನಗೆ. ಅದಕ್ಕೆ ಅರ್ಜುನ್ ಇದ್ದಾರೆ, ನಮ್ಮ ತುಳುನಾಡ ಚಕ್ರವರ್ತಿ. ಸೊ ಅರ್ಜುನ್ ಚೆನ್ನಾಗಿ ಕುಣಿತಾರೆ, ನನ್ನ ಬದಲಿಗೆ ಸೇರಿಸಿ ಅವರು ಇವತ್ತು ಕುಣಿತಾರೆ. ಆಯ್ತಾ? ಥ್ಯಾಂಕ್ ಯು ಸೋ ಮಚ್. ಎಲ್ರಿಗೂ ಒಳ್ಳೇದಾಗಲಿ, ಆಲ್ ದಿ ಬೆಸ್ಟ್. ಹಲೋ. ಹಾಗೆ ರಿಷಬ್ ಶೆಟ್ರೆ, ಮಂಗಳೂರಿಗೆ ಬಂದಿದ್ದೀರಿ. ಮಂಗಳೂರಿನ ಎಲ್ಲ ಜನತೆ ಹತ್ರ ಕುಡ್ಲದ ಜನಕಡ ಕೇನ್ನಂಚಿನ ವಿಶೇಷವೈನಂಚಿನ ಎನ್ನ ಪ್ರಾರ್ಥನೆ ನಮ್ಮ ಮಿತ್ತ ಮೋಕೆದಿದ್ದು ತುಳುನಾಡದ ಈ ಸಂಸ್ಕೃತಿ ಮಿತ್ತ ಮೋಕೆದಿದ್ದು ಈ ಒಂಜಿ ಪಿಲಿ ಪರ್ಬದ ಕಾರ್ಯಕ್ರಮಕ್ಕೆ ಎನ್ನ ಆತ್ಮೀಯ ಮಿತ್ರರಂಚಿನ ರಿಷಬ್ ಶೆಟ್ಟಿ ಬೈದರೆ ಕುಡಲಾರೆಗೆ ಜೋರ್ದಾರ್ ತಾಟಿ ಬಿಟ್ಟದು ಎಂಕುಲು ಧನ್ಯವಾದ ಪನಕ ಅರೆಗೆ ಎಂಕಲ್ನ ಒಂಜಿ ಪಾತ್ರೆಡಿ ಅನ್ ಪನೊಂದಂಡ ನನ್ನ ಬರ್ಪುನ ಡಿಸೆಂಬರ್ ಕಾಂತಾರದ ಲೆಕ್ಕನೆ
ನನೊಂಜಿ ಬಾರಿ ಬಹಳ ಯಶಸ್ವಿ ಆಯ್ನಂಚಿನ ಸಿನಿಮಾ ಕೊಡುಗೆ ಕೊರ್ರೆಲ್ಲರು ಅರೆಗೆ ನಮ್ಮ ತುಳುನಾಡದ ಶಕ್ತಿ ಅರೆಗೆ ನಮ್ಮ ಸಂಪೂರ್ಣವಾದ ಸಹಕಾರ ಕೊರಕ ಅಂದು ಯಾನು ನಿಕ್ಲಡಕ್ಕೇನೊಂದಿಲ್ಲ ಎಂಗ್ಲ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ನಿಮಗೆ ನನ್ನ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳು. ಇಂಥ ಅದ್ಭುತ ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿದ್ದಕ್ಕೆ ನಾನು ಕರೆದಿದ್ದಕ್ಕೆ ವೇದವಾಸಿ ಕಾಮತ್ರ ನಿಮಗೆ ನಾನು ಥ್ಯಾಂಕ್ಸ್ ಹೇಳಬೇಕು. ಆ್ಯಂಡ್ ಅದ್ರ ಜೊತೆಗೆ ಸೇರ್ಕೊಂಡಂಥ ಇಡೀ ತಂಡ ಎಲ್ಲ ಹಿರಿಯರಿದ್ದಾರಲ್ಲಿ. ಸೊ ಟಿ ವಿಗಳಲ್ಲೆಲ್ಲ ನೋಡ್ತಾ ಇರ್ತೀನಿ ನಾನು ನಿಮ್ಮೆಲ್ಲರ ಮಾತುಗಳನ್ನು, ಇದ್ರ ಬಗ್ಗೆ ಸಂಬಂಧಪಟ್ಟಿರುವಂಥ ವಿಚಾರಗಳ ಬಗ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಹುಲಿವೇಶದ ತಂಡದವರಿಗೆ ನನ್ನ ಅಭಿನಂದನೆ. ಯಾರೋ ಒಬ್ರು ಗೆಲ್ಬೋದು, ಇಬ್ರು ಗೆಲ್ಬೋದು, ಆದರೆ ಪಾರ್ಟಿಸಿಪೇಟ್ ಮಾಡಿರುವಂಥ ಪ್ರತಿಯೊಬ್ಬರಿಗೂ ಈ ಕಾರ್ಯಕ್ರಮದ ಯಶಸ್ಸು ಸಲ್ಲಬೇಕು. ಹಾಗಾಗಿ ನಿಮ್ಮೆಲ್ಲರಿಗೂ ಕಂಗ್ರಾಟ್ಸ್ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಥ್ಯಾಂಕ್ ಯು. ಧನ್ಯವಾದಗಳು ರಿಷಬ್ ಶೆಟ್ಟಿ ಅವರಿಗೆ. ಒಂದು ಸಣ್ಣ ಕೆಲಸವನ್ನ ನಾವು ಮಾಡಿದ್ರೆ ಬಹಳ ಅದು ನಾವು ಕೊಟ್ಟಂತಹ ದೊಡ್ಡ ಅಭಿಮಾನ ಆಗಿರ್ಬೋದು ಇವರ ಮೇಲೆ. ಎಲ್ಲರೂ ಒಂದು ಸ್ವಲ್ಪ ಎದ್ದು ನಿಂತು ಚಪ್ಪಾಳೆನ ತಟ್ಟೋಣ. ಯಾಕಂತ ಹೇಳಿದ್ರೆ ನಾವೆಲ್ಲರೂ ಕೂಡ ಈ ಯಶಸ್ಸಿನ ಖುಷಿಯನ್ನ ಹಂಚ್ಕೊಂಡಿದ್ದೀವಿ. ಆ ಯಶಸ್ಸಿಗೆ ಕಾರಣ ಇವರು ನೀಡಿದಂತಹ ನಿರ್ಧಾರ. ಹಾಗಾಗಿ ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಇವರು ನಮ್ಮ ಮೇಲೆ ಇಟ್ಟಿರೋ ಪ್ರೀತಿಗಾಗಿ ಮೊದಲು, ಅದಾದ ನಂತರ ಕಾಂತಾರದಂತಹ ಕೊಡುಗೆಗಾಗಿ ವೇದಿಕೆಗೆ ನಮ್ಮ ತಂಡವನ್ನ ನಾನು ಸ್ವಾಗತಿಸ್ತಾ ಇದ್ದೀನಿ. ದಯವಿಟ್ಟು ನಮ್ಮ ಸದಸ್ಯರು ವೇದಿಕೆಗೆ ಆಗಮಿಸಬೇಕು. ಕೌಂಟ್ ಕೊರ್ಪೆ ಐತೊಟ್ಟಿಗೆ ತಾಟಿ ಬಟ್ಲೆ ರೆಡಿ 1 2 3 ಮಾತಾಡೊಂಜಿ ಜೋರಾಯಿನ ಚಿತ್ತನ ಕೈತಾಟಿ ನಮ್ಮ ಮೌಕ್ಯದ ರಿಷಬ್ ಶೆಟ್ರಿಗೆ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಸಲ್ಲಿಕೆ ಮಾಡ್ತಾರೆ. ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಸದಸ್ಯರು ಉದಯ ಪೂಜಾರಿ ಬೆಳ್ಳಲ್ಬಾಗ್ ದಯಮಂತದ ವೇದಿಕೆಗೆ ಬರಡು, ಶ್ರೀಯುತ ನರೇಶ್ ಶೆಣಾಯ್ ವೇದಿಕೆಗೆ ಬರಡು, ಜಗದೀಶ್ ಕದ್ರಿ ದಯಮಂತದ ವೇದಿಕೆಗೆ ಬರಡು, ಕಿರಣ್ ಶೆಣಾಯ್ ವೇದಿಕೆಗೆ ಬರಡು, ಸತೀಶ್ ದಯಮಂತದ ವೇದಿಕೆಗೆ ಬರಡು, ಅಶ್ವಿತ್ ಕೊಟ್ಟಾರೆ ದಯಮಂತದ ವೇದಿಕೆಗೆ ಬರಡು, ಶಾನ್ ಕೋಡಿಕೆರೆ ವೇದಿಕೆಗೆ ಬರಡು, ಲಲಿತ್ ಮೆಂಡನ್ ವೇದಿಕೆಗೆ ಬರಡು, ನರೇಶ್ ಪ್ರಭು ವೇದಿಕೆಗೆ ಬರಡು ವಿನಂತಿನ ಮಂತಂದುಲ್ಲ, ಸೂರಜ್ ಕಾಮತರ ವೇದಿಕೆಗೆ ಈ ಪೊರ್ತುಡು ಬರಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ ನೆತ್ತ ಮಲ್ಲ ತಂಡ ಉಂಡು ಆಂಡ ಅವಿನದು ದುಂಬು ಕೊನಪುನಂಚಿನ ಒಂದು ಸದಸ್ಯರನ್ನು ವೇದಿಕೆಯಲ್ಲಿ ಎತ್ತಂದುಲ್ಲ. ಪ್ರತಿ ಸಲಿಲ ಅಂಚನೆ ಐತೊಟ್ಟಿಗೆ ವೇದಿಕೆ ಅರ್ಜುನ್ ಕಾಪಿಗಾಡ್ರು ಪಿಲಿನಲ್ಲಿ ಪೂರಿಂದ ಪಂಡೇರು ಅರ್ನೊಟ್ಟಿಗೆ ರಿಷಬ್ ಅಣ್ಣ ನೀವು ಕೂಡ ಒಂದು 2 ಸ್ಟೆಪ್ ಆದ್ರೂ ಹಾಕ್ಲೇಬೇಕು. ಅದರೊಂದಿಗೆ ಅರ್ಜುನ್ ಕಾಪಿಗಾಡನ್ನ ನನ್ನ ತುಂಬು ಡಿಸೆಂಬರ್ದ 1ನೇ ತಾರೀಕು ದಾನಿ ರಾಪಟ ಪನ್ಪನ ಚಿತ್ರ ಬಿಡುಗಡೆ ಆವೆರಂಡು ಸನಿಲ್ ಗುರು ಮುಖ್ಯ ಮೂವಿ ಕೆಡುಲೇರು ಅರ್ನೊಟ್ಟಿಗೆ ದೇವದಾಸ್ ಕಾಪಿಗಾಡ್ ಆಯ್ತಾ ಒಟ್ಟಿಗೆ ಈ ವೇದಿಕೆ ಕೊರ್ಪುನಂಚಿ ನಾವು ಖಾಲಿ ಒಂಜಿ ಸ್ಮರಣಿಕೆ ಅತ್ತು ಇಂದು ನನ್ನ ದುಂಬಗ್ಲ ನನಾತು ದಾಖಲೆಯ ಮೇಲೆ ಸೃಷ್ಟಿ ಮಲ್ಪಡುವುದು ಬಂದು ಇಡೀ ನಮ್ಮ ಕುಡ್ಲದ ಅತನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಒರಿಯನ ಇಲ್ಲಡುಪ್ಪುನಂಚಿನ ಅತನ ಅಕಲು ಊರು ಬುಡ್ದು ಪಿದೇವರು ಪೋಯರಂದಾಂಡ ಅಕಲ್ನ ದೇವರನ ಒಂಜಿ ಸ್ಟ್ಯಾಂಡರ್ಡ್ ಉಪ್ಪುನಂಚಿನ ಒಂಜಿ ಫೋಟೋ ಇತ್ತುನಂದಾಂಡ ಅವು ಕಟೀಲ್ ದಪ್ಪೆನ ಆ ದುರ್ಗಾ ಪರಮೇಶ್ವರನ ಆಯ್ತಾ ಬಂಗಾರದ ಕೋಟಿಂಗ್ ಇತ್ತಿನಂಚಿನ ಒಂಜಿ ಸ್ಮರಣಿಕೆ ನಮ್ಮ ರಿಷಬ್ ಶೆಟ್ರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಪ್ರತಿ ಒರಿಯೇ ತುಳುವಿನ ಪರವಾದ ಈ ವೇದಿಕೆ ಗೊರೊಂದುಲ್ಲ ನಿಖಲ ಮಾತನ್ನೆಲ್ಲ ಜೋರದ ಕೈತಾಟಿ ಬರೋಣ ಅಂಚನೆ ಮಾತಾ ಶಕ್ತಿಲೆಲ್ಲ ಆಶೀರ್ವಾದ ಮೇಲೆ ನಮಗೆ ಉಂಡು ನಾ ದುಂಬಾಗ್ಲ ಉಪ್ಪಡ ನಮಗೆ ಏನೊಂದಿಲ್ಲ. ಹಾಗೆ ರಿಷಭಣ್ಣ ಹೇಳಿದ್ರು ಅವರು ಹುಲಿ ಕುಣಿಯೋದಿಲ್ಲ ಅಂತ, ಆದ್ರೆ ಇಷ್ಟು ನಮ್ಮ ಹುಲಿಗಳು ಸೇರಿದ ಮೇಲೆ ನೀವು ಕುಣಿದೇ ಇದ್ರೆ ನಮಗೊಂದು ಬೇಜಾರ್. ಆದ್ರೆ ಅವರು ಅದಕ್ಕೆ ತಯಾರಿಯನ್ನ ಮಾಡ್ಕೊಂಡು ಬಂದಿದ್ದಾರೆ. ಅವರು ಕುಣಿಯದಿದ್ರು ಕೂಡ ನಮ್ಮ ತುಳುನಾಡಿನ ಹುಲಿ ಅರ್ಜುನ್ ಕಾಪಿಕಾಡಿ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಇರ್ತಾರೆ. ಅರೆಗ್ಲರ ಜೋರ್ದ ತಾಟಿ ಬರಡು ದಾಗಿಂದ ಬನ್ನಾಗ ಬಾರಿ ಒಂಜಿ ವರ್ಷದಿಂಚಿ ತುಳು ಸಿನಿಮಾದ ವಿಭಿನ್ನ ಪ್ರಯೋಗನು ಅವು ಖಾಲಿ ಕುಡ್ಲಗ ಮಾತ್ರ ಸೀಮಿತ ಅದು ಪಂದೆ ಇನಿಕ್ ಮಸ್ಕತ್ ಬ್ಯಾರಿನ್ ದುಬೈ ಮುಲ್ಪ ಮಾತ ಕಡೆಟ್ಲ ತುಳುತ್ತ ಒಂಜಿ ಬಾವುಟ ರಾವೊಂದುಂಡು ರಾಪಟ ಆಯರಂಡು. ಸೊ ಐಕೋಸ್ಕರ ಕಾತಂದುಲ್ಲ ಕಾಪಿಕಾಡ್ರ ಈ ವೇದಿಕೆ ಹೊಸತ್ತತ್ತು ಬಲೆ ದುಂಬಲೆ ಸನಿಲ್ ಗುರು ಸನಿಲ್ ಸರ್ ಇರ್ಲ ಬಲೆ ಸನಿಲ್ ಗುರುಲ ಅಂಚನೆ ವೇದಾಂತ್ ಬಾರಿ ಅಂತ ಫಿಲಿನಲ್ಲಿ ವೇದಾಂತ ಗುರ ಜೋರ್ದ ತಾಟಿ ಬರಡು.
ಎಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅರ್ಜುನ್ ಕಾಪಿಗಾರ್ ದಯಮಂತದ ವೇದಿಕೆದ ನಡುಕು ಬರೋಡು ಐತ ಒಟ್ಟಿಗೆ ಸನಿಲ್ ಗುರು ದಯಮಂತದ ಎಡೆಗೆ ಬರೋಡು ಏಕಲ್ಲ ಸ್ಮರಣಿಕೆನ ಶಾಸಕರ ನಿಕುಲು ಪಡೆಯೊಂದು ವಿನಂತಿ ಮಂತಂದುಲ್ಲ ಐತ ಒಟ್ಟಿಗೆ ತುಳು ಸಿನಿಮಾ ದುಪ್ಪಡು ಅಥವಾ ಕನ್ನಡ ಸಿನಿಮಾ ದುಪ್ಪಡು ಸಿನಿಮಾ ರಂಗಗ ನಿಕುಲು ಕೊರ್ತಿನಂಚಿನ ಅನನ್ಯವಾಯನಂಚಿನ ಒಂಜಿ ಸಾಧನೆಗೋಸ್ಕರ ನಿಖಿಲ್ ಕೊರ್ತಿನಂಚಿನ ಒಂಜಿ ಕೊಡುಗೆಗೋಸ್ಕರ ಈ ಪೊರ್ತುಡು ನಿಖಿಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ರಾಪಟ ಡಿಸೆಂಬರ್ 1ನೇ ತಾರೀಕು ದಾನಿ ಬಿಡುಗಡೆ ಒಂದೊಂದು ರಾಪಟ ಸಿನಿಮಾ ಅರ್ಜುನ್ ಕಾಪಿಕಾಡ್ ಮೇರ್ನ ನಿರ್ದೇಶನ ದೇವದಾಸ್ ಕಾಪಿಕಾಡ್ ಅಂಚನೆ ನಮ್ಮ ಮಾತ ಹಾಸ ದಿಗ್ಗಜ ಕಲಾವಿದರ ಅಭಿನಯ ಮಲ್ತೊಂದು ಚಿತ್ತಿನ ಸಿನಿಮಾ ಡಿಸೆಂಬರ್ 1ಕ್ಕೆ ಬಿಡುಗಡೆ ಒಂದನ್ನು ಮಾತೆಲ್ಲ ಪ್ರೋತ್ಸಾಹ ಮಲ್ಪನೆ ಪಂಪಿನ ಪಾತ್ರದೊಟ್ಟಿಗೆ ವೇದಿಕೆ ಹಿಡಿದು ಬುಡ್ದುಕೊರೊಂದುಲ್ಲ ಅಭಿನಂದನೆಲು ಸೊಲ್ಮೇಲು. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ನಮ್ಮ ಹೆಮ್ಮೆ ರಿಷಬ್ ಶೆಟ್ಟಿ ಅವರಿಗೆ ಬರಲಿ ಅಂತ ಕೇಳ್ಕೊಳ್ತಾ ಅರ್ಜುನ್ ಕಾಪಿಕಾಡ್ ಅವ್ರಿಗೂ ಕೂಡ ಧನ್ಯವಾದಗಳು. ಅದರ ಜೊತೆಗೆ ಸನಿಲ್ ಗುರು ಅವ್ರಿಗೂ ಕೂಡ ಧನ್ಯವಾದಗಳು. ಈ ಒಂಜಿ ಪೊರ್ಲದ ಕೊಡ್ತುಡು ಈ ಕೂಟದ ಅಕೇರಿದ ಕೆಲವೊಂದು ವೇದಿಕೆಗೆ ಅಂತ ಫಾರೆಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಆಗಿದೆ. ಐತ ಒಟ್ಟಿಗೆ ತುಂಬಾಗೆ ಬರ್ಪುನಂಚಿಂತಿನ ಪಿಲಿಕುಲು ಪಣ ಇಂದು ಪಿಲಿ ಪರ್ಬಡ್ ಸುಮಾರು ಪಿಲಿಕುಲು ಈ ವೇದಿಕೆ ಉಪ್ಪು ಅಂಚಿಡ್ದು ಮಿತ್ತದ ಮಾರ್ಗಿಲ್ಡ್ ಕುಡುಂಜಾತು ಪಿಲಿಕುಲು ತಿರ್ತುಡು ನಮ್ಮ ವಾಲಂಟಿಯರ್ ನಕಲು ಒಂಜಾತು ಪಿಲಿಕುಲು ಆಂಡ ಒಂಜಿ ಸಿಂಹ ಪಿಲಿ ಪರ್ಬದ ವೇದಿಕೆಗೆ ಬರ್ರಂಡು ಓ ಸಿಂಹ ಅಂದೇರಾಣ್ಲ ಗೆಸ್ ಮಲ್ತಿರಂದ ಅಕ್ಲೆ ಒಂಜಿ ಇನಾಮುಂಡು. ಒಂದು ಸಿಂಹ ಈ ವೇದಿಕೆಗೆ ಬರ್ಲಿಕ್ಕಿದೆ, ಅದು ಯಾವುದು ಅಂತ ನೀವು ಗೆಸ್ ಮಾಡಿದ್ರೆ ನಿಮಗೊಂದು ಬಹುಮಾನ ಇದೆ. ಇನ್ನು ಬರುವಂತಹ ಮುಂದಿನ ತಂಡಗಳ ಪ್ರದರ್ಶನವನ್ನ ನೋಡೋದಕ್ಕೆ, ತುಳುನಾಡಿನ ಹೆಮ್ಮೆಯ ಈ ಹುಲಿ ವೇಷದ ಒಂದು ಗತ್ತನ್ನ ನೋಡೋದಕ್ಕೆ ವೇದಿಕೆಗೆ ಇನ್ನು ಕೆಲವು ಕ್ಷಣಗಳಲ್ಲಿ ಕನ್ನಡ ಸಿನಿಮಾ ರಂಗದ ಸಿಂಹ ವಸಿಷ್ಠ ಸಿಂಹ ಅವರು ಆಗಮಿಸಲಿಕ್ಕಿದ್ದಾರೆ. ಅದರ ಜೊತೆಗೆ ಬರೀ ಅವರು ಒಬ್ಬರೇ ಬರ್ತಾ ಇಲ್ಲ, ಈಗ ಅವರು ಜಂಟಿಯಾಗಿ ತಿರುಗ್ತಾ ಇದ್ದಾರೆ. ಹರಿಪ್ರಿಯ ಅವರು ಕೂಡ ಈ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಹಾಗಾಗಿ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಅವ್ರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ಳೋಣ. ಅದಕ್ಕಿಂತ ಮುಂಚೆ ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡಗ್ಲ ನಿಖಲ ಮಾತೇನೆಲ್ಲ ಜೋರ್ದ ಕೈತಾಟಿ ಬರೋಡು, ನಿಖಲ ಮಾತೇನೆಲ್ಲ ಜೋರ್ದ ಅಭಿನಂದನೆಲ್ಲ ಬರೋಡು. ಅಕ್ಲೇನು ಬಾರಿ ಗರ್ದಿನ ನಮ್ಮ ವೇದಿಕೆಗೆ ಎದುಕು ನೋಡು. ದುಂಬಾಗೆ ಮೂಜಿ ತಂಡಲು ಈ ವೇದಿಕೆಗೆ ಬರಲ್ಲ. ಯಂಗ್ ಬಾಯ್ಸ್ ಮಳಿಹಿತ್ಲು ಮಂಗಳಾದೇವಿ ಹುಲಿ, ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಅಂಚನೆ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್. ಈ ಮೂಜಿಲ ಗತ್ತದ ಪಿಲಿಕುಲು ಈ ವೇದಿಕೆಗೆ ಬರಲ್ಲ. ಆಯ್ತಾ ಒಟ್ಟಿಗೆ ವಸಿಷ್ಠ ಸಿಂಹ ಅಂಚನೆ ಹರಿಪ್ರಿಯ ಈ ವೇದಿಕೆ ಉಪ್ಪೇರು ಆಂಡ ಕಡೆಕ್ಲ ಇನಾಮುನಿ ಏರು ಪತ್ತೊಂದು ಪೋಪೇರು ಇತಿಹಾಸದ ಪುಟೋಟು ಏರ್ ಅಕಲ್ನ ಪುದರನ್ನು ಬರೆಪೇರು. ಈ ವೇದಿಕೆ ಗೆಂದಿನಂಚಿನ ಒಂಜಿ ಪುಗರ್ತದಾದೊಂಡ ಅವೇನು ಪಡೆಯೊಂದು ಏರು ಮಸ್ತ್ ಖುಷಿಟಿ ಈ ವೇದಿಕೆ ಮುಲ್ತುಡ್ದು ಪಿರವ ಪೋಪೇರು ಪಂಪನೆ ತೂಯರೆ ಒಂತ ಪೊರ್ತು ಬಾಕಿ ಉಪ್ಪುನು ಅಂಚಾದ ಬೈದಿನ ಮಾತ ಕಲಾಭಿಮಾನಿ ಇಲ್ಲ. ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಉಪ್ಪಡು ನಿಖಲ್ನ ಸಹಕಾರ ಇಂಕಲ್ನ ತಂಡದೊಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದೊಟ್ಟಿಗೆ ಇಂಚೆನೆ ಅಕೇರಿ ಮುಟ್ಟ ಉಪ್ಪಡು ನಿಖಲ ವಿನಂತಿ ಮಂತಂದಿಲ್ಲ. ದುಂಬಾಗ ಬರ್ಪುನಂಚಿನ ತಂಡ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಲಿ. ಹಲೋ ಒಂದು ನಿಮಿಷ ಸ್ಟಾರ್ಟ್ ಮಾಡ್ಕೊಡ್ಸಿ. ಒಂದು ನಿಮಿಷ ಸ್ಟೇಜ್ ಕ್ಲೀನ್ ಆತಚ್ಚಿ. ಮಾನ್ಯ ಸಂಸದರಾದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ನಮ್ಮ ಈ ಭಾಗದ ಮೋಕಿದ ಶಾಸಕರ ನಾಯಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮುಖಲ್ನ ಮುತಾಲಿಕೆಡು ಆಯ್ತ ಒಟ್ಟಿಗೆ ತುಳುನಾಡದ ಅವೇತೋ ಹಿರಿಯ ಕಲಾವಿದರ ನಕಲು, ಹಿರಿಯ ಸಾಹಿತ್ಯ ನಕಲು, ಹಿರಿಯ ಪಿಲಿ ಕ್ಷೇತ್ರದ ಸಾಧನ ಮಂತಿನಂಚಿನ ದಿಗ್ಗಜರ ನಕಲಿನೊಟ್ಟಿಗೆ ಕುಡ್ಲದ ಪುಗರ್ತೆದ ತಂಡಲನ ಒಂಜಿ ಸಹಯೋಗದೊಟ್ಟಿಗೆ ಈ ಪೊರ್ಲುದ ಕಾರ್ಯಕ್ರಮ ನಡೆತೊಂದುಂಡು. ಆಂಡ ಐಟ್ ವಿಶೇಷವಾಗಿ ನಾವು ನಿಕುಲು ಕೊರ್ತಿನಂಚಿನ ಮೋಕೆ ನಿಕುಲು ಸೇರ್ದಿನಂಚಿನ ಜನಸಂಖ್ಯೆ ಅಂಚನೆ ನಿಕುಲು ಬುಟ್ಟುನಂಚಿನ ತಾಟಿ ಅಂಚಾದ ನಿಖಿಲೆಗೆ ಈ ಪೊರ್ತುಡು ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡ ನಿಖಲ ಮಾತರ್ನೆಲ್ಲ ಜೋರ್ದ ಕೈತಾದಿದೊಟ್ಟಿಗೆ ಎದುಕೊನುಗ ಯಂಗ್ ಬಾಯ್ಸ್ ಮುಳಿಯಿತ್ಲು ಮಂಗಳಾದೇವಿ ಹುಲಿ.
ಅಕೇರಿದ 2 ನಿಮಿಷ ಬಾಕಿ ಬರುತ್ತದೆ. ಅಕೇರಿದ 2 ನಿಮಿಷ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ನನದುಂಬಗು ಪರ್ಬದ ಪಿಲಿ ಜಪ್ಪೋಡು ಪರ್ಬದ ಪಿಲಿ. ಪರ್ಬದ ಪಿಲಿ ರೆಡಿಯಾ? ರೆಡಿ ಆತೆ? ರೆಡಿ ಆತಾ? ರೆಡಿಯಾ? ರೆಡಿ 1 2 3 ಸ್ಟಾರ್ಟ್. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ಬರೀ ಬರ್ಲದ ನಲಿಕೆಯನ್ನು ವೇದಿಕೆ ಕಂತೇರು
ಅಂಚಾದ ಇಡೀ ತಂಡ ಗೊಂಜಿ ಗೌರವದ ರಡ್ಡು ಕೈ ಒಟ್ಟು ಮಲ್ತ ಕೊರ್ಪನ ಜೋರಾಯಿನ ಕೈ ತಾಟಿದ ಗೌರವನೀಯ ಆಚರಣೆ ಮಲ್ತಂದಲ್ಲ. ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ತಂಡದ ಮುಖ್ಯಸ್ಥರು, ಟೀಮ್ ದ ಮುಖ್ಯಸ್ಥರು, ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ಯಂಗ್ ಬಾಯ್ಸ್ ಮುಳುಹಿತ್ಲು ತಂಡದ ಬಾರಿ ಬರ್ಲದ ಪ್ರದರ್ಶನ ವೇದಿಕೆಯಲ್ಲಿ ಕೊಡ್ತಾರೆ. ಅಂಚಾದ ಮೊಕಲ್ನ ಪ್ರದರ್ಶನ ಎಂಚಾತನ ಪನ್ಪನಿನ ತೂಂಕುದು ತುಲಿತದು ತೀರ್ಪುನು ಗುರುಪುನ ಅಂಚತಿನ ತೀರ್ಪುಗಾರರ ಬಾಯಿಡಿಕೆಯನ್ನು ಅಂಚತಿನ ಪಡ್ತು ಸುರುಕಾದು ಕದ್ರಿ ನವನೀತ್ ಅಣ್ಣೆ ದಾದ ಪನ್ಪೇರು. YBM ಯಂಗ್ ಬಾಯ್ಸ್ ಮುಳುಹಿತ್ಲು ಮಂಗಳಾದೇವಿ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಒಂಜಿ 50 ಸಲ ಹೊರ ಜೋರಾದ ತಾಟಿ ಬೊಟ್ಲೆ ದೋರಾದ ತಾಟಿ ಬೊಟ್ಲೆ ಎಂದು ಬೇತೆ ಬೇತೆ ಸಂದರ್ಭಡ್ ಬಂತೇರು. ಆಣ ನಿತೇಶ್ ಪನಂದೇನೆ ನಿಕೆಲ್ನ ಅಕೇರಿದ ಆ ಸ್ಲೋ ಮೋಷನ್ ಐನ್ ಮಂಡೆ ಪಿಲಿಕುಲು ನಲ್ಪುನಾಗ ಇಡೀ ಸಭೆನೆ ಏರ್ಲ ಪನಂದೆ ತಾಟಿ ಹಾಕಿಯರು ತಾಟಿ ಬೊಟ್ಟಿಯರು. ಅಂಚಾದ ಅವು ಎಂಚಾತನೆಂದು ಎಂಕುಲು ತೀರ್ಪುಗಾರರು ಪನೊಡುಂದಿಜ್ಜಿ ಪೇಟಪಾಡ್ ದಿನ ಹಿಮ್ಮೇಳ ತಂಡ ನಿಕುಲು ಕಲಕ್ ಬನ್ನಗನೆ ಇಡೀ ಸಭೆತ ಗಮನ ಹೊರ ಹಿಮ್ಮೇಳದ ಕೆಲ್ನಂಚಿ ಪೋಂಡು ಐಡ್ದು ಬೊಕ್ಕ ನಿಕುಲು ತುಂಬೊಂದು ಬೈದಿನ ಲಟ್ಟೆ ಆ ಲಟ್ಟೆಗಳ ನಿಕುಲು ಗಮನ ಕೊಡ್ತಾರೆ. ಐಕ್ ಪಿಲಿತ ಕುಂಟು ಬಾಡ್ದಾರ ಒಂದು ಲಟ್ಟೆ ಉಂಡೈಟೆ ಬರೀಟವ್ರ ಹೊರ ದೆರ್ತೋಜಲೆ ಅವರ ತುಲೆ ಆ ಲಟ್ಟೆಲ ಐಟ್ಲ ಒಂಜಿ ಕ್ರಿಯಾಶೀಲತೆ ನಕಲು ತೋಜಾದಿರ್ ಲಟ್ಟೆದ ಅರುಕು ಸುತ್ತು ಬನ್ನಗ ತೋಜೊಂದಿತ್ತಿನಲ್ಲಿ ಲಟ್ಟೆದ ಅರು ಹಲ್ ನವನೀತ್ ಅಣ್ಣ ಒಂಜಿ ಪಾತ್ರ ಪನೊಂದುಲ್ಲೇರಿ ಇರ್ನ ಗಮನ ಕಂಡ್ರೆ ಪಂಡೇರಿ ತಂಡದ ಮುಖ್ಯಸ್ಥರು ದುಂಬುದ ಲಟ್ಟ ಅಂಚೆತ್ತಿನಿಗೆ ಬಲ್ಲದ ಇತ್ತೆ ಏರ್ಲವೇನು ಮಲ್ತೊಂದು ಉಜ್ಜರಿಗೆ ದುಂಬುದ ಒಂಜಿ ಶೈಲಿನ ಪಿರ ನೆನಪು ಮಲ್ಪನ ಪ್ರಯತ್ನ ಅಂದ್ ಪಂಡೇರಿ ಅಲೆ ಲಟ್ಟೆ ಬೊಕ್ಕ ಪಿಲಿ ಪಂಡಿಸಾತಿಗೆ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆ ಒಂಜಿ 6-7 ಗಂಟೆ ರಂಗ್ ಗುಂತುದು ನಿದ್ರೆ ಮಲ್ಪರೆಜ್ಜಿ ಜಪ್ಪರೆಜ್ಜಿ ಮನದಾನಿ ಪಿಲಿ ಜಪ್ಪುಂಡು ಅಪಗ ಲಿಂಬೆ ಪುಳಿ ಈ ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭದ ಐತ ಮಹತ್ವ ಏತಂದು ನಂಗೆ ಗೊತ್ತುಂಡು. ಆ ಲಿಂಬೆ ಪುಳಿ ಬೊಕ್ಕ ಪಿಲಿ ಪಿಲಿ ಹುಲಿ ಮತ್ತು ಹುಳಿ ಲಿಂಬೆ ಹುಳಿ ನೆಕ್ಕುಪ್ಪು ನಂಚಿನ ಒಂಜಿ ಸಂಬಂಧ ಪಿಲಿತ ಮಾತಾ ಪಿಲಿತ ಬಾಯಿಡು ಲಿಂಬೆದ ಪುಳಿ ಇತ್ತು ನೆಕ್ಕಲು ಬನ್ನಾಗ ಅವು ದುಂಬುದ ಸಂಪ್ರದಾಯಬದ್ಧವಾಯಿನ ಒವ್ವೇ ಒಂಜಿ ಪಿಲಿ ಕಲಾವಿದೆ ಆ ಲಿಂಬೆ ಪುಳಿತ ಮಹತ್ವವನ್ನು ತೆರೆಯೊಂದು ಉಪ್ಪುವೆ. ಆ ಲಿಂಬೆ ಪುಳಿ ಎಲ್ಲೇ ಹೊಟ್ಟೆ ಮಲ್ತದೆ ಐತ ರಸನ ಒಂತೊಂತೆನೆ ನಕ್ಕನಾಗ ಅವು ಕೊರೊಂದುಪ್ಪು ನಂಚಿನ ಒಂಜಿ ಶಕ್ತಿ ಮೂಂಕುಡು ಉಸಿರಾಟ ಮಲ್ಪರೆ ಬಾಯಿಡಿತ್ತಿನಂಚಿನ ಲಿಂಬೆ ಪುಳಿ ಎಂಚ ಸಹಾಯಕ ಆದುಪ್ಪುಂಡು ಪನ್ಪಿನೇನು ಆ ಪಿಲಿನಲಿಕೆದ ಕಲಾವಿದರು ನಿಕುಲು ತಿಳಿದುಪ್ಪುವರು ನಿಕುಲು ಬನ್ನಗನೆ ಬಾಯಿಡು ಲಿಂಬೆ ಪುಳಿ ದೀತಿನ ಪೊರ್ಲಾಂಡ್ ಹಿಮ್ಮೇಳದಕ್ಕಲು ಎಕ್ಕಸಕ್ಕಲ್ಲ ಬಾರಿ ಪೊರ್ಲುಡು ಬಾರಿ ಸೇರ್ ಸಿನಿಮಾ ಗೀತೆಲು ಬಜ್ಜಿ ಎಕ್ಕಸಕ್ಕ ಮಾತ್ರ ಅತ್ತು ದಾಸರ ಕೀರ್ತನೆಲ್ಲ ಇತ್ತಂಡು ಆಧುನಿಕ ಸಿನಿಮಾದಲ್ಲ ಇತ್ತಿನ ಮಾತ ಅವೇನು ಸೇರಾದ ನುಡಿಸಾಯರ್ ನಿಕುಲು ಅಪ್ಪೆ ಪಿಲಿ ಐತ ಮಂಡೆ ಐತ ಬಣ್ಣ ಬಾರಿ ಪೊರ್ಲು ಮಾಲೆ ಪಾಡ್ದಿನ ಅಪ್ಪೆ ಪಿಲಿ ಮಾತ್ರ ಇತ್ತೆ ತೋಜ್ಜಿ ಮಾಲೆ ಬಣ್ಣಗ ಅಪ್ಪೆ ಪಿಲಿಗೆ ಮಾಲೆ ಎತ್ತಂಡು ಜಂಡೆ ಒಂಜೇ ಲೆಕ್ಕದ ಜಂಡೆ ಅತ್ತೆ ಬಣ್ಣ ಬಣ್ಣದ ಜಂಡೆಲೇನು ಪತ್ತೊಂದು ಬೈದಾರೆ ಐಟ್ಲ ಈತ ತಂಡ ನಿಕೆಲ್ನ 13 ತಂಡ ಸಿನಿಮಾಡು ನಮ್ಮ ಸ್ಲೋ ಮೋಷನ್ ತೂಪ ಅಂಡ್ ಪಿಲಿಕುಲ್ಲ ಸ್ಲೋ ಮೋಷನ್ ನಲಿಪುವ ಪಂಡದು ನಿಕಲು ತೋಜಾದ ಕೊರಿಯರ್ ಐಡ್ದು ಬೊಕ್ಕ ವೇದವ್ಯಾಸ ಕಾಮತೆರ್ನ ನಮ್ಮ ಪಿಲಿ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮತೆರ್ನ 15 ತಂಡಡ್ ಅರ್ನ ಪಿಲಿ ಓವು ಆ ಪಿಲಿ ಪಾಡ್ದಿನ ಪುದರ್ಲ 2023 ಅವ್ರ ಐಸರೆ ಉಂಡು ಅಂಚಾದ ಐಕ್ ತಂಡದಕ್ಕಲು ಗಮನ ಕೊರೋಡು ನಿಕುಲು ಗಮನ ಕೊಡ್ತಾರೆ. ಆ ಒರಿ ನಲ್ಪುನಾಗ ಒರಿ ದಿನ 14 ಕಲಾವಿದರ್ಲ ಐಕ್ ಕೊರೊಂದಿತ್ತಿನಂಚಿನ ಒಂಜಿ ತಾಂಗ್ ಅವಲ ಬಾರಿ ಪೊರ್ಲಾತಂಡು
ಸಮಯ ಪ್ರಜ್ಞೆಯನ್ನು ದೀವೊಂದು ಸಮಯ ಮುಗಿನಗ ಆ ಮುಕ್ತಾಯದ ಕ್ರಮಲ ಪೊರ್ಲಾಂಡ್ YBM ಮಂಗಳಾದೇವಿ ಸೂಪರ್. ಸೋಲ್ಮೇಲು ತಂಡಗೆ ನವನಿತರಣ ಬಾರಿ ಪೊರ್ಲದ ಒಂಜಿ ಪ್ರತಿಕ್ರಿಯೆ ನಿಕುಲ್ ಮಾತಾಡ್ಲ ತುಯ್ಯಾರೆ ನನದು ಮಗು ನಮ್ಮ ಕುಡೋರಿ ತೀರ್ಪುಗಾರರು ಹಿರಿಯರು KK ಪೇಜಾವರ್ ಅರ್ನ ಅಭಿಪ್ರಾಯನ ಕೇಳು ಅನ್ಸುತ್ತೇನ ಪೊರ್ತು ಬಾರಿ ಪುರ್ಲುದ ಪಿಲಿಕುಲು ಬಾರಾಟದೊಟ್ಟಿಗೆ ಮೆರವಣಿಗೆ ಬರ್ತಾರೆ. ಲಟ್ಟೆನು ಸಾಂಪ್ರದಾಯಿಕವಾದ ಕಂತಾರೆ. ಬಾರಾಟ ನಿಜವಾದ ಒಂದು ಸಾಂಪ್ರದಾಯಿಕ ಅತ್ತೆ. ಅವು ಲಟ್ಟಿನ ಬಗ್ಗದ ರೌಂಡ್ ಮಲ್ತದ ಬಾರಾಟ ಮಲ್ಪುಂಡು ನೆನಪು ಪಾಡೆ ನದ್ದೆ ಪಾಡೆ ದುಂಬುಗು ನಿಕ್ಲಿಗೆ ಅವು ಬೋರ್ಡ್ ಹಾಕೊಂಡು ಅವ ನಮ್ಮ ತಾಲಿ ಮುಡ್ಗೊಪ್ಪು ಲಟ್ಟುಂಡತೆ ಆಯ್ತು ಉದ್ದದ ಕೋಲುನು ಅವೇನು ಬೆಂಡ್ ಮಲ್ತದೆ ಸರ್ಕಲ್ ಮಲ್ತದೆ ಐಕ್ ತಲೆಕೆ ತಿಕ್ಕದೆ ಐಟು ಲಟ್ಟು ಮಲ್ಪುಂಡು ನಾನೊಂದಾದಂದು ಕೇಂಡ ತಲೆಕೆ ದಾಯಿಗೆ ತಿಕ್ಕೋರಂದು ಕೇಂಡ ಈ ಬಂಧಿಸದ ಬಿಸತ್ಯ ಅವಾರ್ಡ್ ಮಾಡ ಅವಾರ್ಡ್ ಅತ್ತಂದಂಡ ತಾಲೀಮ್ದ ಅವೇ ಪರಿಕರಣ ಆ ತಲೆಕೆ ತಿಕ್ಕಾರೆ ಅವು ಇತ್ತದಾತಂದು ಬಂಡ ಇತ್ತ ಪೂರಾ ಬಾರಾಟಲ್ಲ ಬರೋ ಬೆತೆ ಫ್ಯಾಷನೇಬಲ್ ಅದು ಬೈತಂಡು ನಿಜವಾದ ಮೂಲ ಒಂದು ಬತ್ತಿ ಲೆಕ್ಕನೆ ಅವುಲ ಬತ್ತಂಡು ಆಯ್ಕೊಂಜಿ ಅರ್ಥ ಬರ್ಪುಂಡು ಒಂದು ಯಾನಿತ್ತ ಪನಿಯಾರ ಇಷ್ಟಪಡ್ಪೆ ಒಂಜಿ ರಡ್ನೆತ್ತಾದ ಜಂಡೆ ಉಂಡತೆ ಜಂಡೆ ನವನಿ ಶೆಟ್ರು ವೆರೈಟಿ ಬಂಡೇರು ಐಟೊಂಜಿ ಬೊಲ್ದು ಬೊಕ್ಕ ಕೇಸರಿದ ಒಂಜಿ ಜಂಡೆ ಉಂಡು ನಿಜವಾದ ಜಂಡೆ ಆತ್ಮಲ್ಲ ಇತ್ತರ ಮಾತ್ರ ಆತ್ಮಲ್ಲ ಜೀವಗೂ ಪೊರ್ಲಾಪಿನ್ ವೆರೈಟಿ ಎಲ್ಲೇ ಮಲ್ತಿ ಸಾತಿಗೇನೆ ಜೋಕುಲ ಗೊಬ್ಬರ ಮಲ್ತಿಲ್ಲ ಕಾಪುಂಡು ಜೋಕುಲಿಗೆ ನಮ್ಮ ಗೊಬ್ಬರ ತೆತ್ಕೊರ್ಲಕ್ಕ ಅಂಚೆ ನಡೆದವರ ಆ ಜಂಡದ ಸೈಜುಲು ಉಂಡತೆ ಆ ಒಂಜಿ ಕೇಸರಿ ಬೊಕ್ಕ ಬೊಲ್ತದ ಒಂಜಿ ತೋಚಿಪಲ್ಲೆ ಅಲ್ಪ ಅವು ಆ ಸೈಜು ಬತ್ತನಂದ ಐಕೊಂಜಿ ಮಲ್ಲ ಅರ್ಥ ಬರ್ಪುಂಡು ಬನ್ಪ್ಯಾನ್ ಅಲ್ಲಿ ಆತ ಮಲ್ಲ ಜಂಡೆನ ಹೆಚ್ಚಾದ ದುಂಬುಗಲ ಸೊಂದುತ್ತೇರು ಆತ ಅಭ್ಯಾಸ ಅಂಡ ಮಾತ್ರ ಆ ಮಲ್ಲ ಜಂಡೆನ ಬೀಜಾರ ಸಾಧ್ಯ ಆಪುಂಡು ನನ್ನೊಂದು ಅದಂದು ಕೇಂಡ ರಂಗು ಸೋಕಾತನು ಪೊರ್ಲಾತನು ಬಕ್ಕ ನಿಕಲ್ನ ಟ್ರಂಪಿಡ್ದಕಲ್ನ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ಅದು ಸುರು ಮಲ್ತಾರೆ ಅವು ದೋಣಿ ಸಾಗದನ್ನು ದುಂಬು ಪೋತುನು ಅಂಚನೆ ತಾಸೆ ದೋಲ್ದಕ್ಕಲು ಭಾರಿ ಪೊರ್ಲಿಡು ಮಲ್ತಾರೆ ಬಕ್ಕ ಒಂದು ಸರ್ಕಲ್ ಕ್ಲೋಸಿಂಗ್ ಉಂಡತೆ ಸರ್ಕಲ್ ಹಾಕಿದ ಗೊಬ್ಬರತ ಆ ಸರ್ಕಲ್ ಹಾಕಿದ ಗೊಬ್ಬನಾಗ ಆ ಕ್ರಾಸ್ ಮಲ್ಪನ ಈ ತೋರ್ತಿ ಏರ್ಲ ಮಲ್ತಿಜೇರು ಸರ್ಕಲ್ಡ್ ಕ್ರಾಸಿಂಗ್ ಉಂಡತೆ ಸರ್ಕಲ್ ಮಾತ್ರ ಗೊಬ್ಬರು ಐಟ್ ಕ್ರಾಸಿಂಗ್ ಅವು 4 ಜನ 5 ಜನ ಅಂತ ಬೊಕ್ಕೊಂಜಿ ವಿಶೇಷ ಅಂದ ಕೇಂಡ ರಡ್ಡೆಡ್ದು ಪತ್ತದ 7 ಮುಟ್ಟದ ಪೌಲ ಪಾಡ್ತಾರೆ 7 ಮುಟ್ಟದ ಪೌಲನ್ ಪಾಡ್ತಾರೆ ಅವು ಮಸ್ತ್ ಖುಷಿ ಆಯ್ತು ನೆಂಕ್ರಿ ಪಂಡ ಆ 7 ಮುಟ್ಟೆ ಹೆಚ್ಚಾದ ಪಾಡುಜೇರು ಐನು ಆಜೆಟ್ಟು ಉಂತವ್ರು ನಿಖಲು ಒಂಜಿ ಜಂಪ್ ಮಲ್ತಾರೆ ಕುಡೊಂಜಿ ಐಟ್ ನಾನೊಂಜಿ ಬಾರಿ ಪೊರ್ಲದ ಪಂಡ ನನಗೆ ಖುಷಿ ಆಯ್ನ ಕೇಂಡ ಆ ಮಂಡೆ ಪೀಲಿ ದೇವಿನ ಆ ಎದುರು ಕುಲ್ಲ ಒಂದು ಬತ್ತಿಲ್ಲ ಕೊಂಜಿ ದೇಕಿ ಮಾತ ಮಂಡ್ಯ ದೀವ ಒಂದು ಅಲ್ಪ ದೇವಿನ ಪತ್ತೊಂಬ ಅಂದ ಐನು ಪಿಲಿಕಲು ಆಮೇಟಿ ಮೇಟತ್ತ ಐದು ಪಕ್ಕ ದೇವಿದ ಸ್ವರೂಪದ ಬಾಲ ಇತ್ತನು ಐಟು ವಿಶೇಷ ಅಂದ ಕೇಂಡ ಪಿರವ್ರದ್ದು ಒಂಜಿ ಬೀಜ ಹೊಂದುತ್ತಾರೆ ಅವು ನಿಜವಲ್ಲ ತಾಲೀಮದ ಬಾಣ ಐಟು ನಿಜವಲ್ಲ ದಾದ ಬೋಡೊಂದು ಕೇಂಡ ಮೂಜಿ ಗುಂಡು ಓಡೈಟು ಗುಂಡು ಅವಡು ಮೂಜ ಓಡೈಟು ಆ ಮೂಜಿ ಗುಂಡು ನೀರು ಬೀಜಾವೆ ಆಯ್ ನಿಜವಲ್ಲ ಬಿರ್ಸೆಂದು ಲೆಕ್ಕ ಅಂಚಿತ್ ಲೆಕ್ಕನ ಮಸ್ತ್ ವಿಚಾರ ನಿಗುಲ ಇದ ಗಮನದಿದ ಒಬ್ಬ ನಮ್ಮ ತಾಲೀಮದ ಬಾಣನ್ ಸಮೇತ ಐತಾರೆ ಕಾಣದಾರೆ ಒಟ್ಟು ಪನ್ಪುನಂದ ಈ ಇಡೀ ಹೋಲ್ ಟೀಮ್ ಅವೇನು ಬಾರಿ ಪೊರ್ಲುದ ಒಂಜಿ ದೇಕಿನ ಕೊಡ್ತಾರೆ ಅಂತ ಪಂಡ್ರೆ ಇಷ್ಟಪಡೆ ಬೊಕ್ಕ ಪರ್ಬದ ಪಿಲಿ ಅವಾರ್ಡ್ ಅತ್ತಲ ಕಪ್ಪು ಪಿಲಿ ಅವಾರ್ಡ್ ಅಕಲ್ನ ಸಾಮರ್ಥ್ಯ ಪೊರ್ಲುಡು ತೋಜಾದ್ ಕೊಡ್ತೇವೆ ಮಾಸ್ಟರ್ ನಮ್ಮ ಕಿನ್ನಿ ಪಿಲಿ ಈ ವೇದಿಕೆಗೆ ನಂಕೊಂಜಿ ದೇವರ ಸ್ವರೂಪ ಆದ ದೇವಿ ಲೆಕ್ಕ ತೋಜುಂಡು ಅಕಲ್ನ ಇಡೀ ಒಂಜಿ ಚಿಂತನದ ಪ್ರಕಾರ ಅಕಲು ಅಯ್ಯಪ್ಪ ಸ್ವಾಮಿನಿ ವೇದಿಕೆಗೆ ಮತ್ತೊಂದು ಬೈದಿದ್ದಾರೆ ಅರ್ಣ ಅನುಗ್ರಹ ಈ ತಂಡದ ಮಿತ್ತು ಉಂಡು ಅನುರಾಗ್ ದಾದೆ ಗೊತ್ತುಂಡೆ ಆ ಈತೆಲ್ಲ ಬಾಲೆ ಆತ ನಲಿಪುನ ಆ ಪೌಲಲ ಉಂಡತಿ ಆನೆ ಅಕಡೊಂಜಿ ಟೀಮ್ ಪಂತಾನೆ ಪೌಲಲ ಐತಲ ಶೋಲ್ಡರ್ ಮಿತ್ತು ಓಪುಡವು ನಲಿಪುನಾಗ ಅವು ತುಯ್ಯಾನ್ ಕರೆಕ್ಟ್ ಅಬ್ಸರ್ವ್ ಮಲ್ದಾನ್ ಬಾರಿ ಸೋಕದ ಅಬ್ಸರ್ವ್ ಮಲ್ದಾನ್ ಆತ ಸೋಕಡವ್ ನಲಿಪುಡವು ಬಾರಿ ಪೊರ್ಲಾತನ್ ಹೊರ ಜೋರ್ದ ತಾಟಿ ಬರಡಿ ಕಿನ್ನಿ ಪಿಲಿ ದುಂಬು ಪೋದು ಬಾರಿ ಮಲ್ಲ ಪಿಲಿ ಆಪುಂಡು ವಿಹಾನ್ ಕಿನ್ನಿ ಪಿಲಿ ವಿಹಾನಿಗೊಂಜಿ ತಾಟಿ ಸೂಪರ್ ಯಾವ ಮಗ ಸೋಲ್ಮೇಲು ಥ್ಯಾಂಕ್ ಯು ವಿಹಾನಿಗೆ ತಾಟಿ ಬರಡು ಕುಡುರ ಜೋರ್ದ ಸೋಲ್ಮೇಲು
KK ಪೇಜಾವರ್ ಮೇರೆಗೆ ಅಂಚನೆ ನನಂಜಿ ತೀರ್ಪುಗಾರ ನಮ್ಮೊಟ್ಟಿಗೆ ಪುನರ್ ವೆಂಕಟೇಶ್ ಭಟ್ರು ಈರ್ನ ಅಭಿಪ್ರಾಯ ಕೇನೋ ನಂಚೆತ್ತಿನ ಕೊಡ್ತು. ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಹುಲಿ ಯಂಗ್ ಬಾಯ್ಸ್ ಇಂದ ಪಂಡ ಅವೇ ಪನ್ಪುಂಡು ಬೇಜಾರು ಏಪಲ್ಲ ಪನ್ಪೇರು ಜಕ್ಕಡ್ ಜಾವಣೇರು ಎಂದು ತುಳುಟು 10 ಜನ ಜಕ್ಕಡ್ ಜಾವಣೇರು ಲೇರು ಇತೊರ್ತು ಬೈದಿನ ತಂಡೋಲೇಡು ಜಕ್ಕಡ್ ಜಾವಣೇರು ಬಂಡ ದಂಡ ನಿಗಲ ತಂಡೋಡು ಮಸ್ತ್ ಜನ ಒಲ್ಲೇರು ಜಾವಣೇರು ಬಂಡ ಇಂಚಪ್ಪೋಡು ಒಂಜೇ ಲೆಕ್ಕದ ಒಂಜಿ ಬೊಕ್ಕ ಒಂಜಿ ಬೇಲೆನ ಆವಾಡು ಒಂಜಿ ವಿಷಯನ ಆವಾಡು ಎಡ್ಡೆತ್ತಿನೇನು ಎಡ್ಡೆ ಉಂಡು ಒಂದು ಪಂಡಂದಾಂಡ ಒಂಜಿ ಮನುಷ್ಯಗೆ ಸ್ಫೂರ್ತಿ ಏತು ಬರ್ಪುಂಡು ಪಂಡತಿತ್ತ ಒಂಜಿ ಬಾಲೆಗೆ ಪಂಡಿನೇಟು ಬಾಲೆ ಏತು ಪೊರ್ಲುಡು ಒಂಜಿ ನಲ್ತುಂಡಾಯ್ಕೆ ಒಂಜಿ ಏತು ಪೊರ್ಲ ನನ್ನ ಮಿತ್ತಾಯ ಬಾರಿ ಮಲ್ಲ ಒಂಜಿ ಸ್ಟಾರ್ ಪಿಲಿ ಆಪೆ ಖಂಡಿತ ಮರಿ ಪಿಲಿತ ಎಂಟ್ರಿಯೇ ಸೂಪರ್ ಇತ್ತಂಡು ಜಂಡ ಮೆರವಣಿಗೆದ ಪೂರ ಪಂಡೇರು ಅವಿ ಆನ್ ಪಂಡ್ ಪುಜಿ ಪೊರ್ಲು ಇತ್ತಂಡು ಮರಿ ಪಿಲಿತ ಎಂಟ್ರಿಯೇ ಬಾರಿ ಸೋಗುತ್ತಂಡು ನಟ ಗುಲ್ದಿನಾಕುಲು ಪೂರ ಸೂಟ್ ಬಾರಿ ತಾಟಿಪಟ್ಟಿಯನು ಬೊಕ್ಕ ವಾದ್ಯದಾಕುಲು ತ್ಯಾಸದಾಕುಲು ಬಾರಿ ಪೊರ್ಲುದ ಓಜಿ ಪದಕುಲೇನು ಪಾಡ್ದೇರು ಮದ್ಮಾಯನ ಹಾಕುಲೆ ಹಾಕಲು ಮಾತಿರಲ್ಲ ಬಾರಿ ಮದ್ಮಾಯನ ಹಾಕುಲೆ ಖಂಡಿತ ಇಟ್ಟು ರಡ್ಡು ಪಾತ್ರೆ ಗೆಜ್ಜಿ ಆ ಇನ್ವಾಲ್ವ್ಮೆಂಟ್ ഞാൻ ಕುಡಾರ ಪಂಡ ಪೇಕಾಡ್ದಲಕ್ಕನೆ ಆ ಇನ್ವಾಲ್ವ್ಮೆಂಟ್ ಐತ ಉಲಾಯ್ ಪೋಂಡ ಮಾತ್ರ ನಂಕಲ ಇತ್ತಿನಾಕಲೆಗಳ ಮಾತ್ರೆಗಳ ಐತ ಒಂಜಿ ಪ್ರಯೋಜನ ತಿಕ್ಕೊಂಡು ಬಂದ್ಬಿಟ್ಟು ಈ ತಂಡೋಡಿ ಅಂಕುಲ್ ನಿರೀಕ್ಷೆ ಮಲ್ದ ಭಾರಿ ಸೋಕುದ ಒಂಜಿ ಒಂದು ನನ ಒಂಜಿದಾದ ಬಂಡ ಆ ಕಡೇಟ್ ಅಯ್ಯಪ್ಪನ ಕುಲ್ಲಾದಿ ಇದು ಪಿಲಿ ಮೆದುರು ಬೈದಿನ ಐಕ್ ಹರಿವರಾಸನಂ ಪದ ಅವು ನಿಜವಾದ್ಲ ನಿಕಲ್ನ ಒಂಜಿ ಬಿರ್ಸಾತಿಗೆ ಅಂದೆ ಪನೊಲಿ ಭಾರಿ ಸೋಕುದ ಒಂಜಿ ಆ ಪುರ್ತರು ಭಾರಿ ಸೋಕಿತ್ತಂಡು ಅವೇನು ಚಿಂತನೆ ಮಲ್ತದ ನಿಕುಲು ಅವೇನು ಒಂದು ಮಲ್ತಾರೆ ಭಾರಿ ಸೋಕುದ ಒಂಜಿ ಎನರ್ಜಿ ಪೌಲ ಕುಣಿತ ನಾನೊಂಜಿ ದಾದ ಬಂಡನ ಪಿಲಿಟ್ ಪೌಲ ಮುಖ್ಯ ಆ ಪೌಲ ಬೇಜಾರು ಬಂಡ್ಲೆಕ್ಕನೆ ಸೂಪರ್ ಪೌಲ ಮಾತೇನ ಒಲ್ಪ